ರಾಜಕೀಯ ಬೆಳವಣಿಗೆ ಎಲ್ಲವನ್ನು ಕೂಡ ರಾಷ್ಟ್ರಕ್ಕೆ ಮೋದಿ ಅಗತ್ಯ ಇದೆ. ನಮಸ್ಕಾರ ವೀಕ್ಷಕರೇ, ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ತಾವು ನೋಡ್ತಾ ಇದ್ರೆ ಇವತ್ತಿನ ಕಾರ್ಯಕ್ರಮ ಎಲ್ರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಇಡೀ ವಿಶ್ವ, ಇಡೀ ದೇಶ ಆತಂಕದಲ್ಲಿದೆ, ಗಂಭೀರತೆಯಿಂದ ಇದೆ, ಭಯದಿಂದ ಇದೆ, ಗೊಂದಲದಿಂದ ಇದೆ. ಹಿಂದೇನಾಗುತ್ತೆ, ನಾಳೆನಾಗುತ್ತೆ, ಮುಂದೇನಾಗುತ್ತೆ ಅನ್ನುವಂತಹ ಭಯ, ವಾತಾವರಣ, ಗೊಂದಲ ಎಲ್ಲವೂ ಕೂಡ ಇದೆ. ಈ ನಡುವೆ ದೊಡ್ಡ ಮಟ್ಟದಲ್ಲಿ ನಮ್ಮ ಕರಾವಳಿ ಭಾಗದಲ್ಲೂ ಕೂಡ ಆತಂಕ ಇದೆ. ಆದ್ರೆ ಈ ಸಂದರ್ಭ ಕರಾವಳಿ ಭಾಗಕ್ಕೆ ಬಂದ್ರೆ, ಇಲ್ಲಿ ನಮ್ಮ ಕರಾವಳಿಗರ ಪ್ರಶ್ನೆಗೆ ಬಂದ್ರೆ, ನಾವು ಕೂಡ ಕಷ್ಟದಲ್ಲಿದ್ದೇವೆ. ಕೊರೋನಾ ಅನ್ನುವಂತಹ ಮಹಾಮಾರಿಯ ಅಟ್ಟಹಾಸದಿಂದ ದಿನದಿಂದ ದಿನಕ್ಕೆ ಮರಣ ಮೃದಂಗ ವಿಶ್ವದಾದ್ಯಂತ ಇದೆ, ದೇಶದಾದ್ಯಂತ ಇದೆ. ಕರಾವಳಿ ಭಾಗದಲ್ಲಿ ಲಾಕ್ಡೌನ್ ಆಗಿದೆ ಅಂತ ಬಂದಾಗ ಈಗ 3.0 ಲಾಕ್ಡೌನ್ ನಡೀತಾ ಇದೆ. ಸೋಮವಾರದಿಂದ ಡಿಸೈಡ್ ಆಗುತ್ತೆ 4ನೇ ಹಂತಕ್ಕೆ ಲಾಕ್ಡೌನ್ಗೆ ನಾವು ಅಣಿಯಾಗುತ್ತಾ ಇಲ್ವಾ ಅನ್ನುವಂತಹ ಪ್ರಶ್ನೆ ಒಂದ್ ಕಡೆ ಬರುತ್ತೆ. ಆದ್ರೆ ಇದೆಲ್ಲದರ ನಡುವೆ ದೊಡ್ಡ ಮಟ್ಟದ ಪ್ರಶ್ನೆ ಅಂತ ಹೇಳಿದ್ರೆ, ಕರಾವಳಿಗರು ಆತಂಕ, ಗೊಂದಲ, ಭಯ, ವಾತಾವರಣ ಅಂತ ಬಂದಾಗ ಹೇಳುವಂತಹ ಒಂದೇ ಒಂದು ಮಾತು, ಎಷ್ಟೇ ಕಷ್ಟ ಬರಲಿ ದೈವ ಕಾಪುಲೆ ಅನ್ನುವಂತಹ ಒಂದು ಮಾತನ್ನು ಹೇಳ್ತಾರೆ. ಅಂದ್ರೆ ನಮ್ಮ ಕರಾವಳಿ ಭಾಗದಲ್ಲಿ ದೈವ ದೇವರನ್ನ ಜನರು ಅತಿಯಾಗಿ ನಂಬ್ತಾರೆ. ಎಷ್ಟೇ ಕಷ್ಟ ಬರಲಿ, ಬೆಟ್ಟದಂತಹ ಕಷ್ಟ ಕಣ್ಣ ಮುಂದೆ ಇದ್ರೂ ಕೂಡ ದೈವ ದೇವರನ್ನು ನಾವು ಸ್ಮರಣೆ ಮಾಡಿದ್ರೆ ಆ ಕಷ್ಟ ಎಲ್ಲವೂ ಕೂಡ ಬಗೆಹರಿದು ಹೋಗುತ್ತೆ ಅನ್ನುವಂತಹ ನಂಬಿಕೆ. ಆದ್ರೆ ಈ ನಿಟ್ಟಿನಲ್ಲಿ ನಾವು ಇವತ್ತಿನ ಕಾರ್ಯಕ್ರಮ ಮಾಡ್ತಾ ಇದ್ದೇವೆ. ಒಂದು ಆಚಾರ, ವಿಚಾರ, ನಂಬಿಕೆ, ಧಾರ್ಮಿಕತೆ ಇವೆಲ್ಲದರ ನಡುವೆ ಕೊರೋನಾ ಅನ್ನುವಂತಹ ಮಹಾಮಾರಿಯ ಅಟ್ಟಹಾಸ ಏನಿದೆ, ಇದರ ವಿರುದ್ಧ ನಾವು ಹೋರಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಇವತ್ತಿನ ವಿಶೇಷ ಕಾರ್ಯಕ್ರಮ ದೈವ ಕಾಪುಲೆ. ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲಿಯಾನ್. ರಾಜಕೀಯ ಬೆಳವಣಿಗೆ ಎಲ್ಲವನ್ನು ಕೂಡ ರಾಷ್ಟ್ರಕ್ಕೆ ಮೋದಿ ಅಗತ್ಯ ಇದೆ. ಎಸ್, ದೈವ ಕಾಪುಲೆ ಅನ್ನುವಂತಹ ಹೆಸರು ತಾವು ನೋಡಿರ್ತೀರಾ. ಇಡೀ ತುಳುನಾಡು, ತುಳು ಭಾಗದಲ್ಲಿ, ಕರಾವಳಿ ಭಾಗದಲ್ಲಿ ಪ್ರತಿಯೊಂದು ಏನೇ ಕಷ್ಟ ಬರಲಿ ಒಂದು ಮನಸ್ಸಿನಲ್ಲಿ ಬರುವಂತಹ ಮಾತು ದೈವ ಕಾಪುಲೆ. ಅದು ಕಷ್ಟ ಬೆಟ್ಟದಷ್ಟು ಇದ್ರೂ ಕೂಡ ದೈವ ಕಾಪುಲೆ ಅನ್ನುವಂತಹ ಹೆಸರು ಕೇಳಿದ್ರೆ, ಆ ಒಂದು ಮಾತು ಹೇಳಿದ್ರೆ ನಮ್ಮ ಕಷ್ಟವೆಲ್ಲ ಪರಿಹಾರ ಆಗುತ್ತೆ ಅನ್ನುವಂತಹ ಒಂದು ನಂಬಿಕೆ. ಈ ನಮ್ಮ ತುಳುನಾಡಿನಲ್ಲಿ ದೈವ ದೇವರುಗಳನ್ನು ಅತಿಯಾಗಿ ನಂಬ್ತಾರೆ, ಪ್ರತಿಯೊಬ್ಬರು ಕೂಡ ನಂಬ್ತಾರೆ. ಆದ್ರೆ ಇಂತಹ ಸಂದರ್ಭಗಳಲ್ಲಿ, ಕೊರೋನಾ ಅನ್ನುವಂತಹ ಮಹಾಮಾರಿಯ ಸಂದರ್ಭಗಳಲ್ಲಿ ಏನ್ ಮಾಡಬೇಕು ಅನ್ನುವಂತಹ ಒಂದು ಗೊಂದಲ, ಭಯ, ಆತಂಕ ಎಲ್ಲವೂ ಕೂಡ ಇದೆ. ಅಂದ್ರೆ ದೇವಾಲಯಗಳು ಮುಚ್ಚಲ್ಪಟ್ಟಿದೆ. ದೈವ ದೇವರುಗಳಿಗೆ ಆಗುವಂತಹ ವರ್ಷವಧಿ ನೇಮೋತ್ಸವ, ಕೋಲ, ನಡಾವಳಿಗಳು, ಅಗಿಲು ಸೇವೆಗಳು ಇವೆಲ್ಲವೂ ಕೂಡ ನಡೀತಾ ಇಲ್ಲ. ಕಾರಣ ಲಾಕ್ಡೌನ್ ಆಗಿದೆ, ಎಲ್ಲವೂ ಕೂಡ ಮುಚ್ಚಿ ಹೋಗಿದೆ. ಗೊತ್ತಿರುವಂತಹ ವಿಚಾರ. ನಮ್ಮ ಕಣ್ಣ ಮುಂದೆ ಇರುವವರು ದೈವ ನರ್ತಕರು, ಅದೇ ರೀತಿ ವಾಲಗದವರು, ಅದೇ ರೀತಿ ದೀವಟಿಕೆಯವರು, ಅದೇ ರೀತಿ ದರ್ಶನ ಪಾತ್ರಿಗಳು ತುಂಬಾ ಕಷ್ಟದಲ್ಲಿದ್ದಾರೆ. ಸರ್ಕಾರದಿಂದ ಅವರಿಗೆ ಸಿಗಬೇಕಾಗಿರುವಂತಹ ಸೌಲಭ್ಯಗಳು ಸಿಗ್ತಾ ಇಲ್ಲ ಅನ್ನುವಂತಹ ಮಾತು ಒಂದ್ ಕಡೆ, ಅವರ ಕಷ್ಟ, ಅವರ ದುಡಿಮೆಯ ದುಡ್ಡು ಸಿಗ್ತಾ ಇಲ್ಲ ಅನ್ನುವಂತಹ ಕಷ್ಟ ಒಂದ್ ಕಡೆ ಆದ್ರೆ, ಅದನ್ನು ನಂಬುವಂತಹ ಜನರ ಕಷ್ಟವೂ ಕೂಡ ಇನ್ನೊಂದು ಕಡೆ ಇದೆ. ಅಂದ್ರೆ ವರ್ಷಂಪ್ರತಿ ನೇಮ, ಕೋಲ, ಭೂತಾರಾಧನೆ, ದೈವಾರಾಧನೆ ಎಲ್ಲವೂ ಕೂಡ ಆಗುತ್ತೆ. ಆದ್ರೆ ಲಾಕ್ಡೌನ್ ಇಂದ ಮಾರ್ಚ್, ಏಪ್ರಿಲ್, ಮೇ ತಿಂಗಳಲ್ಲಿ ಆಗ್ತಾ ಇರುವಂತಹ ಭೂತಾರಾಧನೆ, ನೇಮ, ಕೋಲ, ನಡಾವಳಿಗಳು ಆಗಿಲ್ಲ. ಈ ಸಂದರ್ಭ ಏನಾಗುತ್ತೆ ಅನ್ನುವಂತಹ ಭಯ ಕೂಡ ಕರಾವಳಿಗರಲ್ಲಿ ಇದೆ. ಅನೇಕ ಜನರು ಹೇಳ್ತಾ ಇದ್ರು, ವರ್ಷಂಪ್ರತಿ ನಮ್ಮ ನೆಲದಲ್ಲಿ, ದೈವದ ಕಾರಣಿಕ ಇರುವಂತಹ ನೆಲದಲ್ಲಿ, ದೈವದ ಸ್ಥಾನ ಇರುವಂತಹ ನೆಲದಲ್ಲಿ ವರ್ಷವಧಿ ನೇಮೋತ್ಸವಗಳು, ಕೋಲಗಳು ನಡೀತಾ ಇತ್ತು, ನಡಾವಳಿಗಳು ನಡೀತಾ ಇತ್ತು. ಆದ್ರೆ ಈ ಬಾರಿ ನಡೀಲಿಲ್ಲ. ಮುಂದೇನಾಗುತ್ತೋ ಅನ್ನುವಂತಹ ಭಯ ನಮ್ಗೆ ಇದೆ ಅನ್ನುವಂತಹ ನಿಟ್ಟಿನಲ್ಲಿ ಅನೇಕ ಜನರು ಹೇಳ್ತಾ ಇದ್ರು. ಸೊ ಅದಕ್ಕೋಸ್ಕರ ಇವತ್ತಿನ ಒಂದು ಕಾರ್ಯಕ್ರಮ ಚಿಂತನ, ಮಂಥನ, ಅದೇ ರೀತಿ ವಿಚಾರ ಏನಿದೆ, ಅದೇ ರೀತಿ ನಮ್ಮ ನಂಬಿಕೆ ಏನಿದೆ, ಈ ಆಧಾರದ ಮೇಲೆ ಇವತ್ತಿನ ಕಾರ್ಯಕ್ರಮ ನಾವು ಪ್ರಾರಂಭ ಮಾಡಬೇಕು. ಮೊದಲನೇದಾಗಿ ನಾನು ಆಗ್ಲೇ ಹೇಳಿದಾಗೆ, ಈಗ ತುಳುನಾಡಿನಲ್ಲಿ ದೈವಾರಾಧನೆಯ ನಮ್ಮ ದರ್ಶನ ಪಾತ್ರಿಗಳು, ದೈವ ನರ್ತಕರು ಕಷ್ಟದಲ್ಲಿದ್ದಾರೆ. ಇಡೀ ಜೀವನ ಕಷ್ಟದಲ್ಲಿದೆ, ಇಡೀ ಬದುಕು ಕಷ್ಟದಲ್ಲಿದೆ. ಮೊದಲನೇದಾಗಿ ಅವರ ಬಗ್ಗೆ ಬೆಳಕು ಚೆಲ್ಲುವಂತಹ ಕಾರ್ಯಕ್ರಮ ಆಗಬೇಕು. ಅವರ ಒಂದು ಸದ್ಯದ ಪರಿಸ್ಥಿತಿ ಯಾವ ರೀತಿ ಇದೆ ಅನ್ನುವಂಥದ್ದು ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಡು ಬನ್ನಿ. ಅವರೆಲ್ಲ ದೈವದ ಚಾಕರಿ ಮಾಡುವ ಜನ. ಸಾಮಾನ್ಯರಂತೆ ಕಂಡರೂ ಅಸಾಮಾನ್ಯವಾದುದನ್ನ ಸಿದ್ಧಿಸಿಕೊಂಡವರು. ಕರಾವಳಿ ಭಾಗದಲ್ಲಿ ದೈವ ನರ್ತಕರಿಗೆ ವಿಶೇಷ ಮನ್ನಣೆ ಇದೆ. ಮುಖಕ್ಕೆ ಬಣ್ಣ ಹಚ್ಚಿ ದೈವದ ದೀಪದ ಮುಂದೆ ನಿಂತು ಮುಡಿಗೆ ಎಣ್ಣೆ ಹಚ್ಚಿಕೊಂಡರೆ ಸಾಕು, ದೈವವೇ ಅವರ ಮೈಮೇಲೆ ಬಂದು ಆವೇಶ ತೋರುತ್ತೆ. ಜನರ ಸಂಕಷ್ಟ ಬಗೆಹರಿಸಲು ವೇಷ ಧರಿಸಿ ಕುಣಿದು ದೇವರನ್ನ ಖುಷಿಪಡಿಸುವ ದೈವ ನರ್ತಕರ ಗೆಜ್ಜೆಗಳು
ಸದ್ಯ ಸದ್ದು ನಿಲ್ಲಿಸಿವೆ. ಪಾರಿ ಹೇಳುವವರು ಮೌನವಾಗಿದ್ದಾರೆ. ನ್ಯಾಯ ತೀರ್ಮಾನ, ಕಲಹ ಇತ್ಯರ್ಥ, ಸಂಸಾರ ಸೌಭಾಗ್ಯಗಳನ್ನ ಮಾತಿನ ಅಭಯದ ಮೂಲಕವೇ ನೀಡಬಲ್ಲ ಈ ದೈವಾರಾಧಕರು ಈಗ ಮೌನವಾಗಿದ್ದಾರೆ. ಕೊರೋನಾ ಸಂಕಟ ದೇವರನ್ನೂ ಬಿಟ್ಟಿಲ್ಲ, ಇನ್ನು ದೇವರ ಚಾಕರಿ ಮಾಡುವವರನ್ನ ಬಿಟ್ಟಿದೆ ಹೇಳಿ. ಹಿಂದುಳಿದ ನಲ್ಕೆ ಪಂಬದ ಪರವ ಜನಾಂಗದಲ್ಲಿ ಹುಟ್ಟಿ ಬಡತನವನ್ನೇ ಜೀವನ ಮಾರ್ಗವೆಂಬಂತೆ ಅನುಭವಿಸುವ ದೈವ ನರ್ತಕರ ಬಾಳು ಈಗ ಅತಂತ್ರವಾಗಿದೆ. ಮಾರ್ಚ್, ಏಪ್ರಿಲ್, ಮೇ ತಿಂಗಳಲ್ಲಿ ಅತಿ ಹೆಚ್ಚು ದೈವದ ನೇಮೋತ್ಸವಗಳು ನಡೆಯುತ್ತೆ. ದೈವಾರಾಧನೆಯಲ್ಲಿ ಕುಣಿದು ಭಕ್ತರನ್ನ ಹರಸಿ ಜೀವನೋಪಾಯ ನಡೆಸುವ ದೈವ ನರ್ತಕರು ಈ 3 ತಿಂಗಳ ಸಂಪಾದನೆಯಲ್ಲೇ ವರ್ಷವಿಡೀ 2 ಹೊತ್ತು ಊಟ ಮಾಡಬೇಕು. ಲಾಕ್ಡೌನ್ ಆದ ನಂತರ ದೈವದ ಮನೆಯ ಬಾಗಿಲು ತೆರೆದಿಲ್ಲ. ಆರಾಧನೆಯೇ ಇಲ್ಲದ ಮೇಲೆ ಸಂಪಾದನೆ ಎಲ್ಲಿಂದ ಬಂದಿತು ಹೇಳಿ? ವೇದನೆಯ ದಿನಗಳನ್ನು ನಾವು ಭೂತಾರಾಧನೆ ಕ್ಷೇತ್ರವನ್ನು ಅನುಭವಿಸ್ತಾ ಇದ್ದೇವೆ. ಕಾರಣ ಏನಂತ ಹೇಳಿದರೆ, ನಾನು ಸುಮಾರು 21 ವರ್ಷಗಳಿಂದ ನಾನು ಈ ಭೂತಾರಾಧನೆ ಕ್ಷೇತ್ರದಲ್ಲಿ ಮುಖಕ್ಕೆ ಬಣ್ಣ ಹಾಕಿ ಸೇವೆಯನ್ನು ಮಾಡ್ತಾ ಇದ್ದೇನೆ. ಈ ಹಿಂದೆ ನಾನು ನನ್ನ ಹಿರಿಯರ ಕಾಲದಲ್ಲಾಗಲಿ ನನ್ನ ಕಾಲದ ಇಂತಹ ಪರಿಸ್ಥಿತಿಯನ್ನು ನಾನು ಯಾವತ್ತೂ ಕಂಡವನಲ್ಲ. ಆದರೆ ಈಗಿನ ಪರಿಸ್ಥಿತಿಯಲ್ಲಿ ನಮಗೆ ಏನು ಮಾಡುವುದು ಅನ್ನುವಂಥದ್ದು ಬಹಳ ನೊಂದುಕೊಂಡವರಾಗಿದ್ದೇವೆ ನಾವು. ಸುಮಾರು 30-40 ಕ್ಷೇತ್ರಗಳ ಸೇವೆಗಳು ಇವತ್ತಿನವರೆಗೆ ಎಲ್ಲ ನಿಂತು ಹೋಗಿದೆ. ಈ ಸಲ ಆಗುವಂಥದ್ದು ಯಾವುದು ಭರವಸೆ ನಮಗೆ ಕಾಣ್ತಾ ಇಲ್ಲ. ನಾವಂತಲ್ಲ, ನಮ್ಮೊಟ್ಟಿಗೆ ವಾದ್ಯದವರು, ಜೀಟಿಗೆಯವರು, ಪಾತ್ರಿಗಳು ಎಲ್ಲರೂ ನಮ್ಮ ಜೊತೆಗೆ ಕೆಲಸ ಮಾಡುವವರು. ಅದರಲ್ಲೂ ಈ ಜೀಟಿಗೆಯವರ ಪರಿಸ್ಥಿತಿಯನ್ನು ನಮಗೆ ಎಣಿಸುವಾಗ ಬಹಳ ನೋವಾಗ್ತದೆ. ಇನ್ನು ಮುಂದಕ್ಕೆ ಶಾಲೆಗಳು ಪ್ರಾರಂಭ ಆಗ್ತಾ ಉಂಟು, ಮನೆಯ ಜವಾಬ್ದಾರಿ ಉಂಟು, ಮಕ್ಕಳ ಜವಾಬ್ದಾರಿ ಉಂಟು. ಇದೆಲ್ಲ ಹೇಗೆ ಮುಂದಕ್ಕೆ ನಿಭಾಯಿಸುವುದು ಅನ್ನುವಂಥದ್ದು ನಮಗೆ ಭಾರಿ ಕಷ್ಟ ಸಾಧ್ಯದ ಜೀವನ ಆಗಿದೆ. ಆದರೆ ಸರ್ಕಾರದ ಒಂದು ಆದೇಶಕ್ಕೆ ನಾವು ತಲೆ ಬಾಗಲೇಬೇಕಾಗಿದೆ. ದೈವದ ಚಾಕರಿಯ ಕುಲಕಸುಬು ಬಿಟ್ರೆ ಇವರಿಗೆ ಬೇರೇನೂ ಉದ್ಯೋಗ ಗೊತ್ತಿಲ್ಲ. ಮುಖಕ್ಕೆ ಬಣ್ಣ, ಕಾಲಿಗೆ ಗಗ್ಗರ ಕಟ್ಟಿ ಕುಳಿತು ದೇವರನ್ನು ಭಕ್ತರನ್ನು ಖುಷಿಪಡಿಸುವ ಈ ಜನಪದ ಕಲಾವಿದರು ಈಗ ಮನೆಯಿಂದ ಹೊರಬರಲಾಗದೆ ಸಂಕಟದಲ್ಲಿದ್ದಾರೆ. ಸರ್ಕಾರದ ಯಾವ ಸೌಲಭ್ಯಗಳು ಇವರಿಗೆ ಸಿಗಲ್ಲ. ಇವರೇನು ಬಣ್ಣ ಹಚ್ಚಿ ಕುಣಿಯುವ ಕಲಾವಿದರಲ್ಲ. ಕಲಾವಿದನಿಗೆ ಸಿಗುವ ಸೌಲಭ್ಯಗಳು ಇವರಿಗೆ ಸಿಗಲ್ಲ. ಹಾಗಂತ ದೇವರ ಹೆಸರಲ್ಲಿ ಭಕ್ತರನ್ನ ದೋಚಿ ಹಣ ಕೂಡಿಟ್ಟವರೂ ಅಲ್ಲ. ಹಾಗಾಗಿ ಇವರ ಬದುಕೀಗ ಅತಂತ್ರವಾಗಿದೆ. ದೈವದ ಆಭರಣ ಸಿಂಗಾರಗಳನ್ನ ತೆಗೆದು ಧೂಳು ಕೊಡಬಿಟ್ಟು ಕೈ ಮುಗಿಯುವುದಷ್ಟೇ ಇವರ ದಿನಚರಿಯಾಗಿದೆ. ಇವರನ್ನ ಕುಣಿಸಿ ಖುಷಿಪಟ್ಟು ದೇವರೆಂದು ಕೈ ಮುಗಿದವರ್ಯಾರೂ ಸಹಾಯಕ್ಕೆ ಬರ್ತಾ ಇಲ್ಲ. ದಿನಕ್ಕೊಮ್ಮೆ ದುಡಿ ನುಡಿಸಿ ನೋವು ಮರೆಯುವುದೊಂದೇ ಉಳಿದ ದಾರಿಯಾಗಿದೆ. ಈ ಕಾಲ ನಮಗೆ ಏನೂ ಇಲ್ಲ. 1 ವರ್ಷಕ್ಕೆ ಒಂದು 50 ಕಾಲ ಆದರೂ ಆಗ್ತದೆ. ಇಷ್ಟರವರೆಗೆ 10-25 ಆದದ್ದಲ್ಲ, 10-20 ಆಯ್ತೇನೋ, ಇನ್ನೂ 25-30 ಕಾಲ ಉಳಿದಿದೆ. ಈ ಕಾಲ ಮಳೆಗಾಲದ ಗತಿ ಏನಂತ ಪರಮಾತ್ಮನಿಗೂ ದೈವಕ್ಕೂ ನಮಗೂ ಗೊತ್ತು. ಹಾಗಿರುವಾಗ ಎಂಥದಂತ ಗೊತ್ತಿಲ್ಲ. ನಾವು ದುಡಿಲಿಕ್ಕೆ ಆಗೋದಿಲ್ಲ, ವಯಸ್ಸಾಯಿತು. ಇನ್ನೂ 65 ವರ್ಷ ಹಿಡಿಯಿತು. ಇನ್ನು ದುಡಿಯೋದು ಕಷ್ಟ. ಹೆಂಡತಿ ಮತ್ತು ಮಗ ಒಬ್ಬ ಇರುವುದು. ಮಗನಿಗೆ 4 ಮಕ್ಕಳಿದ್ದೇವೆ. ಮಗ ಅವನಿಗೆ ಕಷ್ಟ, ಅವನ ಜೀವನ ಹೋಗಬೇಕು. ಹೀಗಿರುವಾಗ ಬಡತನದ ದಾರಿಯಲ್ಲಿರುವಾಗ ಎಂತ ಮಾಡೋದಂತ ನಮಗೆ ದಾರಿ ಸಿಕ್ಕುವುದಿಲ್ಲ. ಸ್ವಲ್ಪ ಆದರೂ ಸರ್ಕಾರದಲ್ಲಿ ನಮಗೆ ಸಹಾಯ ಮಾಡಿದರೆ ಒಳ್ಳೆಯದು ಮಾಡ್ಬೋದಂತ ನಮ್ಮ ಆಸೆ. ದೈವ ಚಾಕರಿ ಪುಣ್ಯದ ಕೆಲಸ. ತಾವು ಮಾಡಿದ ಪುಣ್ಯವೇ ನಮ್ಮನ್ನ ಕಾಪಾಡುತ್ತೆ ಅನ್ನುವ ನಂಬಿಕೆಯಲ್ಲಿ ಇವರು ದಿನ ಕಳೆಯುತ್ತಿದ್ದಾರೆ. 3 ತಿಂಗಳ ಲಾಕ್ಡೌನ್ ಇವರ 365 ದಿನಗಳ ಅನ್ನ ಕಿತ್ತರೂ ಇವರು ಮಾತ್ರ ಶಾಂತಚಿತ್ತರಾಗಿದ್ದಾರೆ. ಇವರ ಬದುಕಿಗೆ ಸರ್ಕಾರ ಆಧಾರವಾಗಿ ನಿಲ್ಲಬೇಕಾಗಿದೆ. ದೈವಾರಾಧನೆಯಾದಂತಹ ಜಾಗೃತ ಆರಾಧನಾ ಶಕ್ತಿ ಇಡೀ ವಿಶ್ವದಲ್ಲಿ ಬೇರೊಂದಿಲ್ಲ. ಅಂತಹ ಅದ್ಭುತವಾಗಿರುವಂತಹ ಒಂದು ಆರಾಧನೆ ಏನಿದೆ, ಇದು ನಮ್ಮ ತುಳುನಾಡು ಕರಾವಳಿ ಭಾಗದಲ್ಲಿದೆ. ಅದು ದೈವಾರಾಧನೆ ಅನ್ನುವಂಥದ್ದು ಎಲ್ಲರೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಆಗ್ಲೇ ನಾನು ಹೇಳಿದಾಗೆ ತುಳುನಾಡಿನ ಜನರಿಗೆ ಕಷ್ಟ ಬಂತು ಅಂತ ಬಂದಾಗ ನೆನಪಿಗೆ ಬರುವಂತದ್ದು ದೈವ ದೇವರುಗಳು. ದೈವ ಕಾಪುಲೆ ಪನ್ಪುನಂಚಿನ ಒಂಜಿ ಪಾತ್ರ ನಮ್ಮ ಕೈ ಮುಗಿದು ಕೇನ್ವ ದೈವ ಕಾಪುಲೆ
ಯಾ ನಮ್ಮನ ದೈವ ಕಾಪುಲೆ ಪನ್ಪುನಂಚಿನ ಒಂಜಿ ಪಾತ್ರ ನಮಕೇನುವ ಆಂಡ ಈ ಸಂದರ್ಭದ ಒಂಜಿ ಪ್ರಶ್ನೆ ಬರ್ಪುಂಡು ನಮ್ಮ ನಂಬುನಂಚಿನ ದೈವದ ಸಾನದ ಬಾಕಿಲ್ ಪಾಡ್ದಂಡು ನಮ್ಮ ನಂಬುನಂಚಿನ ದೈವ ದೇವರನ ದೇವಸ್ಥಾನದ ಬಾಕಿಲ್ ಪಾಡ್ದಂಡು ಇಂಚೊಪ್ಪುನಗ ನಮ್ಮ ಎಂಚ ಕೈ ಮುಗಿಯೋಡು ನಮ್ಮ ದೈವ ದೇವರಡೆ ಎಂಚ ನಟ ನೋಡು ನಮ್ಮ ನಟ್ಟಿನ ನಮಕೇನಂಚಿನ ಕೋರಿಕೆ ದೈವ ದೇವರಿಗೆ ಸಂದುಡ ಪನ್ಪುನಂಚಿನ ಪ್ರಶ್ನೆ ಒಂಜಿ ಕಡೆಟ್ ಬರ್ಪುಂಡು ಅವೇ ಅಂಚಂದ ಈ ಕೊರೋನಾ ಪನ್ಪುನಂಚಿನ ಮಹಾಮಾರಿ ಇಂಚಿನ ಏತ್ತೆ ಮಲ್ಲ ಮಲ್ಲ ಸೀಕ್ಲ ಬರಡು ಅಂಡ ನಮ್ಮ ದೈವಲು ನಮ್ಮ ಭೂತಾರಾಧನದ ಶಕ್ತಿದಾದ ಉಂಡು ಒಂದು ಮಾಯಡ್ ಅವೇನ ಮಾಜ ಉಂಡು ಮಾಯಡ್ ಅವೇನ ಗುಣ ಮನ್ಪುಂಡು ಪನ್ಪುನಂಚಿನ ನಂಬೊಲಿಗೆಡ್ ನಮ್ಮ ತುಳುನಾಡುದ ಬದುಕು ದಿನಕ್ಕಲು ಆಂಡ ನಮ್ಮ ದೈವಾರಾಧನೆ ನಮ್ಮ ನಡಾವಳಿ ನಮ್ಮ ನಂಬುನಂಚಿನ ಭೂತ ಕೋಲ ಆರಾಧನೆ ಉಂತುದುಂಡು ಪನ್ನಗ ಓಲ ಉಂಚಲ ಪೋಡಿಗೆ ಆಪುಂಡು ಓಲ ನಮಕ್ ಎನ್ನೋಡ ಆಪುಂಡು ನನ್ನ ದುಂಬುಗು ದಾದ ವರ್ಷಂ ಪ್ರತಿ ಒಂಜಿ ಭೂಮಿಡ್ ವರ್ಷಂ ಪ್ರತಿ ಒಂಜಿ ನೆಲಟ್ ಕೋಲ ಆಪುಂಡು ದೈವಾರಾಧನೆ ಭೂತಾರಾಧನೆ ಆಪುಂಡು ಅಂಡ ಇತ್ತದ ಲಾಕ್ಡೌನ್ ದ ಪರಿಸ್ಥಿತಿ ಆ ಒಂದಿಜ್ಜಿ ಪನ್ನಗ ನನ್ನ ದಾದ ಆವು ಪನ್ಪುನಂಚಿನ ಒಂಜಿ ಪೋಡಿಗೆಲ ಉಂಡು ತುಳುನಾಡದ ಜನಕ್ಲೆಗ್ ಕರಾವಳಿದ ಜನಕ್ಲೆಗ್ ನೆತ್ತ ನೆಟ್ಟು ಪಾತಿರೋಡ್ ಆಪುಂಡು ಅವೇ ರೀತಿ ಇತ ಭೂತಾರಾಧನೆ ಆ ಒಂದಿಜ್ಜಿ ಪನ್ನಗ ಭೂತಾರಾಧನೆ ದೈವಾರಾಧನೆ ನಂಬಿನಕುಲು ಅವೇತೋ ಜನ ಉಲ್ಲೇರು ಅವೇನೇ ನಂಬುದು ಬದುಕುನಕಲು ಏತೋ ಜನ ಉಲ್ಲೇರು ಅಕಲ ಜೀವನ ಕಷ್ಟಡುಂಡು ಒಂದು ಮಾತಾ ವಿಷಯನ ನಮ್ಮ ಪಾತಿರೋಡ್ ಆಪುಂಡು ಚಿಂತನ ಮಂಥನ ಆಚಾರ ವಿಚಾರ ಧರ್ಮಾರಾಧನೆ ಭೂತಾರಾಧನೆ ದೈವಾರಾಧನೆ ಕೊರೋನಾ ಮಹಾಮಾರಿಯ ಸಂದರ್ಭದಲ್ಲಿ ನಾವು ಹೇಗಿದ್ದೇವೆ ಅನ್ನುವಂತಹ ವಿಚಾರದಲ್ಲಿ ಮಾತಾಡುವಂತಹ ಚಿಂತನ ಮಂಥನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡಬೇಕು. ನಮ್ಮ ಜೊತೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ಅದೇ ರೀತಿ ಜನಪದ ವಿದ್ವಾಂಸರು ದೈವನಾರ್ಥಕರು ಆಗಿರುವಂತಹ ದಯಾನಂದ್ ಕತ್ತಲ್ ಸರ್ ಅವರು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸರ್. ತಮಗೆ ನಮಸ್ತೆ. ದಯಾನಂದ್ ಕತ್ತಲ್ ಸರ್ ಅವರು ನಮ್ಮ ಜೊತೆ ಕಾರ್ಯಕ್ರಮದಲ್ಲಿ. ಅದೇ ರೀತಿ ಅನೇಕ ಪ್ರಶ್ನೆಗಳಿದೆ, ತಾವು ಕೂಡ ಕಾರ್ಯಕ್ರಮ ನೋಡ್ತಾ ಇದ್ರ, ತಮ್ಮಲ್ಲೂ ಕೂಡ ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ಅನ್ನೋದು ಇದ್ದೇ ಇದೆ. ದೈವಾರಾಧನೆ ಭೂತಾರಾಧನೆ ಇದಕ್ಕೆ ಸಂಬಂಧಪಟ್ಟಿರುವಂತಹ ಅನೇಕ ಪ್ರಶ್ನೆಗಳು ಆಗ್ಲೇ ನಾನು ಹೇಳಿದೆ, ಅನೇಕ ಕರೆಗಳು ಕೂಡ ಬರ್ತಾ ಇತ್ತು ನಮ್ಮ ಕಚೇರಿಗೂ ಕೂಡ. ಅನೇಕ ಜನರು ಹೇಳ್ತಾ ಇದ್ರು ನಾನು ಮಾತಾಡುವಾಗ್ಲೂ ಕೂಡ, ಅಂದ್ರೆ ವರ್ಷಂ ಪ್ರತಿ ಈ ನೆಲದಲ್ಲಿ ಭೂತಾರಾಧನೆ ದೈವಾರಾಧನೆ ನಡಾವಳಿಗಳು ನಡೀತಾ ಇತ್ತು. ಆದ್ರೆ ಈ ಬಾರಿ ಲಾಕ್ಡೌನ್ ಇಂದ ಆಗಿಲ್ಲ, ಮುಂದೇನು ಆಗುತ್ತೋ ಅನ್ನುವಂತಹ ಭಯದಲ್ಲಿ ನಾವೆಲ್ಲರೂ ಕೂಡ ಇದ್ದೇವೆ ಅನ್ನುವಂಥದ್ದು. ಇವೆಲ್ಲ ವಿಚಾರಗಳ ಬಗ್ಗೆ ಸವಿಸ್ತಾರವಾಗಿ ನಾವು ಮಾತಾಡಬೇಕು ಇವತ್ತಿನ ಒಂದು ಕಾರ್ಯಕ್ರಮದಲ್ಲಿ. ಒಂದು ಅರ್ಥಪೂರ್ಣವಾಗಿರುವಂತಹ ಆರೋಗ್ಯಕರವಾಗಿರುವಂತಹ ಚರ್ಚೆ ಆಗ್ಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮ ಜೊತೆ ಇದ್ದಾರೆ ದಯಾನಂದ್ ಕತ್ತಲ್ ಸರ್ ಅವರು. ಒನ್ಸ್ ಅಗೇನ್ ಸರ್ ಇದೀಗ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅನ್ನೊಂದು ಪ್ರಥಮವಾದ ಈ ಲೋಕಕ್ಕೆ ಬೈದಿನಂಚಿನ ಮಹಾಮಾರಿ ಕೊರೋನಾ ಪನ್ಪುನಂಚಿನ ಮಹಾಮಾರಿ ಈ ಒಂಜಿ ಸಂದರ್ಭ ಕತ್ತಲ್ ಸರ್ ಈ ಒಂಜಿ ಕೊರೋನಾ ಮಹಾಮಾರಿ ಪನ್ಪುನಂಚಿನ ಮಾತಿರ್ಲ ತೂತ ಇಂಕುಲ ಪ್ಯಾನಲ್ ಕೆಲವು ಡಿಸ್ಕಷನ್ ಮಾಲ್ದ ಮಸ್ತ್ ಜನ ಬೈದಿತ್ತಾರೆ. ಕತ್ತಲ್ ಸರ್ ಈ ಒಂಜಿ ಕೊರೋನಾ ಮಹಾಮಾರಿ ಪನ್ಪುನಂಚಿನ ವೈರಸ್ ಧಾರ್ಮಿಕ ನೆಲೆ ಕಟ್ಟಡ್ ಅಥವಾ ಇರ್ನ ಒಂಜಿ ಆಚಾರ ವಿಚಾರದ ನೆಲೆ ಕಟ್ಟಡ್ ಮಹಾಮಾರಿನ ಎಂಚ ತುಪ್ಪಾರ್ ಸರ್? ತುಳುನಾಡದ ದೈವದ ನುಡಿಕಟ್ಟು ಕರಣೊಂಜಿ ರಡ್ಡರೆ ವರ್ಷ ಪಿರಾಕೃದಿಂಚ ಯಾನೆನ್ನ ನುಡಿಕಟ್ಟಡೇ ಪನೊಂದು ಬರೋದಲ್ಲ ಭಾಷಣಡು. ಈ ನುಡಿಕಟ್ಟಡ ಅಜತ್ತಿನಂಚಿತ್ತಿನ ದೈವ ವಾಕ್ಯ ಉಂಟು, ಅವೇನೇನು ಪಂಡೊಂದು ಬರೋದಿಲ್ಲ. ಅಜತತ್ವೊಂದುಂಡು, ನಮ್ಮ ಆಚರಣೆ ಆರಾಧನೆ ಸರಿ ಸರಿ ಅಜತತ್ವೊಂದುಂಡು. ಅತ್ತುಂಡ ನಮ್ಮ ಬದುಕು ಅಜತತ್ವೊಂದುಂಡು, ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಅಜತತ್ವೊಂದುಂಡು. ಏಪ ದೈವ ದೇವರ್ ನಮ್ಮನ್ನು ಏಪ ಮುನಿಪೇರು ನಮ್ಮ ಏಜ ಬಂಜಿಗೆ ಪೂರ ಬೆಟ್ಟ ಬೂಡ್ದುಂಡು ಅತ ಆರಾಧನೆ ಉಂತುದುಂಡು. ಅತ್ತಂಡ ನಂಗೆ ಮಾತಿರಗಲ ಇನಿ ಪ್ರಕ್ಷುಬ್ಧ ಪರಿಸ್ಥಿತಿ ನಿರ್ಮಾಣ ಆತಂಡ ಬಾರಿ ಮಲ್ಲ ಗೆರಣ ಬತ್ತದಂಡು, ಗ್ರಹಣ ಬತ್ತ ಅಪಂಡ ಒಂದು ಆ ಪುಂಡು ಬಣ್ಬಿನಂಚಿತ್ತಿನ ಒಂಜಿ ಸೂಕ್ಷ್ಮ ನುಡಿಕಟ್ಟಲು ಇತ್ತಂಡ ದೈವಾರಾಧನೆ ಇತ್ತುಂಡು. ಅಡ್ಡಂದ ಗೆಲ್ಲು ನುರಿನಗ, ಗುಂಡು ಕಲ್ಲು ಪೊಡಿಯಾನಗ, ಪೆತ್ತ ಕಂಜಿ ಸಯ್ಯೊಂಗುಳ್ಯಾನಗ, ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರ್ನಗ, ಸತ್ಯೆತ್ತಿನ ಒತ್ತುದು ಬಾಯಿತ್ತಿನ ಬೆಳಗನಗ. ಈ ಐನು ತತ್ವಗು ನರಮನಿ ತಪ್ಪುನಗ ಗಟ್ಟುಡು ಸಿರಿಮುಡಿ ಸಮುದ್ರಡು ಸಿರಿಪಾದ ಆನತರೆಡ್ದು ಪೊಣ್ಣನೆರಿಕ್ ನಾಲ್ಕಾರ ನಡೆಡ್ದು ಎರಡಕಾರ ನರಮಾನೆ ವರಮುಟ್ಟೋ ಕಾಪು ದೀದ ಕಾಪು ನಂಚಿತ್ತನ ಸತ್ಯುಳು ಬಿರುಪಗರಿ ಪತ್ತುಬ ಸಿರಿಮುಡಿಟ ಅಲಗಾಪ ಲೋಕದ ಕಂಡು ಕಪಟದ ಕಳುಗೊಬ್ಬುದ ಬಿದೆಮುತ್ತಾವ. ಕಟ್ಟಗಡಿಕ ದೈವ ಪ್ರತಿ ನುಡಿಕಟ್ಟಡು ಜನಕ್ಲಿನ ಎಚ್ಚರಿಸವನು. ಸತ್ಯನೇ ಗತಿ ಧರ್ಮನೇ ಜಯ ಅಂದ ಪಂಚರಾತ್ರೆ ಕರ್ತೊಂದಿಪ್ಪುಲೆ ಏರಾಯಿನಕುಲು ಸತ್ಯನೇ ಗತಿ ಧರ್ಮನೇ ಜಯ ಅಂದ ಪಂಚರಾತ್ರೆ ಕರ್ತೊಂದಿಪ್ಪೇರ ಅಕುಲಿನ ನೆನಿತಿ ಕಾರ್ಯ ಶೀಘ್ರ ಮಲ್ಪಾವೆ ಜತ್ತಿ ಕಾರ್ಯ ಜಯಮಲ್ಪಾವೆ ಮೊಹಮ್ಮದ್ ಜಕ್ಕೆಳ್ಳು ಕುಳ್ಳಾವೆ ಅಮೃತದ ಸಿರಿಮೆರೆ ಕೊರುವೆ ಗೆಂಡದ ಬರ್ಸ ಬೂರ್ಣ ಅಲವುದ ಕೊಡೆ ಬತ್ತದ ಕಾತೊಣಬೆ ನುಡಿಕಟ್ಟು ಬಾರಿ ಪೊರ್ಲುಂಡು ಬೊಕ್ಕ ಕಟ್ಟಗಡೆ ಕುಡಬಣ್ಪುನಿ ಏರಾಯಿನಕುಲು ಪುಂಡುಗೊಂಜಿ ಪುಚ್ಚದ ಕುಡು ಚೆಂಡಾಟ ಗೊಬ್ಬಡು ಅಂಕ ಕಟ್ಟುಡು ಅಟಸಾಧ್ಯುಡು ಸ್ಥಳ ಬುಡೋಡು ಬಂಡಿ ಪರಪೊಡು
చెండును బుడుడు కండును దంటుడు పండు ఏరాయనకుల పునెపెర ఆకులేక బడుదాంతి పెట్టు బల్లుదాంతి కట్ట తర్వాత కన్నుగు తోజందినవు అలతిగి ఎక్క పన్పున సರಿ ಬಡುದಾಂತಿ ಪೆಟ್ಟು ಬಲ್ಲುದಾಂತಿ ಕಟ್ಟಬಾರದು ಕೋಡೆಗೆ ಎನ್ನ ಸತ್ಯ ನೆಗತದು ನಿನಿಲ ಸತ್ಯ ನೆಗಪುಂಡು ಸೂರ್ಯಚಂದ್ರಾದಿ ಕಾಲವರೆಂಬ ಸತ್ಯನೇ ಮೆರೆಪುಂಡು ಅಂತ ಪನ್ಪು ಸರಿ ನೋಡಿ ಗಟ್ ಅಪಗ ನಮ ಅಜತತ್ತಂಡ ಸಂಸ್ಕಾರ ಸಂಸ್ಕೃತಿ ಅಜತತ್ತಂಡ ಖಂಡಿತವಾದ ಸತ್ಯೋಳು ಕಣ್ಣುಗು ತೋಜಂದಿನಂಚೆತ್ತನ ರೀತಿಡ್ ನಂಕ್ ತಕ್ಕವಾಯಿನಂಚೆತ್ತಿನ ಶಾಸ್ತ್ಯ ಶಿಕ್ಷಣ ಒಂದು ಪೂರ ಕೊರ್ಪಿನ ಮುಖೇನ ನಮ್ಮನ್ನು ಬೊಟ್ಟುದು ಎಚ್ಚರಿಸಕೊಂಡು ಒಂದು ನುಡಿ ಕಟ್ಟಲು ಓಕೆ ಒಂದು ನುಡಿ ಕಟ್ಟಡು ಉಪ್ಪುನಂಚ ಇಂಚಿತ್ತಿನ ಅಸಂಖ್ಯ ನುಡಿ ಕಟ್ಟುಲುಲ್ಲ ಎಚ್ಚರಿಸವನಂಚೆತ್ತಿನ ಓಕೆ ಆಂಡ ಕೆಲವೊಂಜಿ ಸರ್ತಿ ದಾದಾಪುಂಡುಕೆ ಅನ್ನಗ ನಮ್ಮ ಬದುಕದ ನಡೆಕ್ಲೆಲ್ಲ ತುಲೆ ಒಂಜಿ ಕಡೆ ಬೊಂಡ ಇಪ್ಪುಂಡು ಒಂಜಿ ಕಡೆ ರುಂಡ ಇಪ್ಪುಂಡು ನಡುಟು ಕತ್ತಿ ಇಪ್ಪುಂಡು ಬುದ್ಧಿವಂತನ ಗೈಟ್ ತಿಕ್ಕಂಡ ಆಯೆ ಬೊಂಡನು ಗೆತ್ತದು ಬಾಜಲ್ ಪರಪೆ ಕತ್ತಿ ಅವ್ವೆ ಐಟ್ ರುಂಡ ಗೆತ್ತಂಡ ಕತ್ತಿಡು ಬೊಂಡ ಗೆತ್ತಿರಲ್ಲ ಪುಂಡು ರುಂಡ ಗೆತ್ತಿರಲ್ಲ ಏನೊಂದು ದಾಯಿ ಪಣೊಂದುಲ್ಲೆಕೆಂಡ ನಮ್ಮ ಸನಾತನ ಭಾರತದ ಸಂಸ್ಕೃತಿ ನಮ್ಮ ಪ್ರಾಚೀನವಾಯಿನಂಚಿತ್ತಿನ ಬದುಕದ ಪದ್ಧತಿ ಒಂದು ಹಿಂದೂ ಬಣ್ಪಿನ ಜೀವನ ಪದ್ಧತಿಯಿಂದ ಬಣ್ಬೇರಿ ಜೀವನ ಪದ್ಧತಿ ದುಂಬುದ ಕಾಲುಡು ನಮ್ಮ ತುಳುನಾಡದ ನುಡಿಕಟ್ಟುಡುಂಡು ಪಿದೈರ್ದು ಬತ್ತನಾಯಗ ಪಾತಾಳದ ಪಣ್ಣಿ ನೀರಿನ ಮಗತದ ಗಣತದ ಮರೈಗ ಮೈತದ ಜೋಡು ಚೊಂಬುಡು ನೀರು ದೆತ್ತು ಕಾರ್ದೆಕ್ ಕೊಡೈ ಕೈಕಾರು ಮೋನೆ ನೆಡ್ಡಿದು ಆಯ್ತ ಕಾರದ ಧೂಳು ಮೋನೆ ಧೂಳು ನೆಡ್ಡಿದು ಆಯೆ ಆತ ನಿರ್ಮಲಾಯರುಂಡು ಪಚ್ಚಡೆ ಬಡಿಡಾಯಿ ಮೋನೆ ಪೂರ ಗಟ್ಟಿದು ಐದೊಕ್ಕ ಬೊಗ್ಗು ನಿಲ್ಲದೊಳೆ ಇತ್ತೆ ಪಿದೈದ ಬುಟುಸಬಾರ್ದಿಲ್ಲದುಳೈ ಬೊಗ್ಗು ಬ ನಮ ಮುಟ್ಟಬಾರ್ದಿಲ್ಲದುಳೈ ಬೊಗ್ಗು ಬಾ ಓಲು ಓಲು ಓವು ಇಪ್ಪುಡ ಅವಧಿ ಪೂಜಾ ಪಣ್ಪುನಿ ಓಲು ತತ್ತದ ದಂಗುದ ಅಜ ತತ್ತೊಂದುಳ್ಳ ಒಂದು ಪೂರ ಮಸ್ತ್ ನಮಕ ಒಂದುಂಡು ಓಡೆ ಮುಟ್ಟಕೆಂಡ ದುಂಬುದ ಕಾಲುಡು ತಿನೊಡ್ಡದ್ದು ಬೆಂಚೊಪ್ಪುಡು ಒಂಜಿ ವ್ಯಕ್ತಿಡ ಪಾತೆರೊಡ್ಡು ಎಂಚೆಪ್ಪುಡು ಪಾತೆರ್ನಂಚೆತ್ತನ ರೀತಿ ಎಂಚನ ಕೆಲವು ದೈವದ ಕೊಡಿಯಟಿಟ್ಟೆಪ್ಪುಂಡು ಈ ಸೆರಂಗುಲಾದಿಪ್ಪು ದಾಯಿಗುಪ್ಪುನು ದಾಯಿಗೆಂಡ ಕಾಲಿ ಸೆರಂಗ್ ಬುಳ್ಳೆ ಬತ್ತೆರೆಂದತ್ತು ಮೋನೆ ವಚ್ಚರೆ ಅತ್ತಂಡ ಓಲ ನಮ್ಮ ಬಾಯಿಲು ರಟ್ಟಂದಿಲಕ ಬತ್ತೆರೆ ಚಾಲು ನಮಕ್ ಉತ್ತರಿಯ ಪುರ ಇಪ್ಪುನ ಐಕ್ ನಮ್ಮ ಒಂದಕ್ ತುಲಿ ಇಪ್ಪುಂಡು ಪೂರ ಅರ್ಥಂಡ ಆ ನೈರ್ಮಲ್ಯ ಆ ಪಾವಿತ್ರ್ಯತೆ ಆ ಸ್ವಚ್ಛತೆ ಪಾವಿತ್ರ್ಯತೆ ಗುಣದುಂತದಿಂದ ಸ್ವಚ್ಛತೆನ ಪಾವಿತ್ರ್ಯತೆ ಗುಣತಿನ ಐಕ್ ಪಾವಿತ್ರತೆ ಒಂದು ಇಂಚಿನ ಮಡಿಮನ್ಪು ಎಂದತ್ತು ಆ ಮದಿವಂತಿಗೆ ಬಂಡದ ಅವೇನು ನಮ್ಮ ನಗಣ್ಯ ಮಲ್ತಂದು ಭಯ ಇಂಚಿತ್ತಿನ ಪೂರ ಪರಿಸ್ಥಿತಿಲೆಡೆ ಕೆಲವೊಂಜಿ ಇತ್ತೆ ಬತ್ತನ ವಿದೇಶದ ಪುರಿಂದಾಂಡ್ಲ ಇಡೆ ಬತ್ತನ ಬತ್ತಿನ ವಿದೇಶದ ಕಣ್ಣುಗು ತೋಜಂದಿನ ಮಾರಿಂದಾಂಡ್ಲ ಪರಡುನು ಪ್ರಪಂಚಗು ಮಾರಿ ಒಂಜತ್ತೆ ಪರಡೊಂದು ಬತ್ತನ ಓಲು ತತ್ತಂಡು ಇನಿ ಮಾತೆರೆಗ್ಲಿ ರೀತಿ ಪರಡು ನಂಚಿತ್ತನ ಪರಿಸ್ಥಿತಿ ಆತಂಡ ಅಂಚಾದ ಇಂಚಿನ ಗ್ರಹಣ ಕಬ್ಬಿನ ಸುರುವ ಒಂಜಿ ಪ್ರಶ್ನೆ ಬರ್ಪುಂಡು ನೇರ್ದುಂಬು ಏತೋದುಂಬು ಬೈದುಂಡು ಅಂಚಿತ್ತಿನ ಮಾತ ಫ್ಲೂ ಅತೆ ಸ್ಪ್ಯಾನಿಷ್ ಫ್ಲೂ ಬತ್ತದ ಎನ್ಮನೋದು ಸರತ ಆ ಇಸವಿಡ ಬತ್ತೆ ನಾವು ಐಟ್ ಎತ್ತೋ ಲಕ್ಷ ಜನಕ್ಕುಲು ಪೋತೆರು ಅರ್ಥ ಅಂಡ ಪೋತೆರು ಅಪಗ ಬೊಸತ್ತು ಬರ್ಪುನತ್ ಮರ್ದು ನಾಡದಿನ ಬೊಕ್ಕ ಇತ್ತೆ ಏಳ್ ಸಾದಿಪ್ಪು ಅತ್ತಂಡ ನಂಗೆ ಬೆತೆ ಬೆತೆ ಪ್ಲೇಗ್ ಪೂರ ಬನ್ನಗ ಬೈದುಂಡು ಐಕ್ ಪೂರ ಆತ್ಮಸ್ಥೈರ್ಯ ಜಿಂಜವನ ವ್ಯವಸ್ಥೆ ದೈವಾರಾಧನೆ ನಡೀತಂಡು ಆತ್ಮಸ್ಥೈರ್ಯ ತುಯ್ಯರ ಉಂದಿಯಂಚಿನ ದೈವಡಂಚ ಪಂಡ ದೂರ ಪ್ರಶ್ನೆ ಉಂಟು ಬಾರಿ ಪೊರ್ಲು ಪಂಡರ್ ಸರ್ ಬರ್ಪೆ ಕತ್ತಲ್ ಸರ್ ಅಂಚನೆ ಮಸ್ತ್ ಕಾಲ್ ಬರೋದುಂಡು ಒಂಜಿ ಪ್ರಥಮಾಕಾರ ಸ್ವೀಕಾರ ಮಾಡ್ತದ ಪಾತೆರ್ಗ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ತಮ್ಮ ಹೆಸರು ಎಲ್ಲಿಂದ ಕರೆ ಮಾಡ್ತಾ ಇದ್ರಾ ಸರ್ ಜಯಂತ ಗುರುಪುರ ಜಯಂತ್ ಅವ್ರು ನಮಸ್ತೆ ಗುರುಪುರ ಜಯಂತ್ ಅವ್ರು ಪಾತಿರ್ಲೆ ಸರ್ ಸರ್ ಇತ್ತೆ ಈ ಮಂತ್ರಿ ತಂಡತ್ತೆ ಸರ್ ಕತ್ತಲ್ರ ಪಾತಿರ್ ನಾನು ಪಾತಿರ್ಲೆ ಮಂತ್ರಿ ದೇವತೆ ಎಂಟು ಪೂರ ನಮ್ಮುದ ಫೇಸ್ಬುಕ್ ಲೈವ್ ಕಟ್ ಆಗಿದೆ ಹಲೋ ಪನ್ಲೆ ಹಲೋ ಪಲ್ಲೆ ಸರ್ ಪಲ್ಲೆ ಏನೊಂದುಂಟು ಪಲ್ಲೆ ಮಂತ್ರಿ ದೇವತೆ ಪೂರ ನಮ್ಮುದ ಅಂದ ದಾದ ಒಂಜಿ ಮಂತ್ರಿ ದೇವತೆ ಸತ್ತಿ ಎಂಜನ್ ನಿಂಕ್ಲೆ ಗೊತ್ತಾಪುಜಿ
ಹಾ ಕತ್ತಲ್ ಸರ್ಗ ತುಪ್ಪು ಹಾ ಓಕೆ ಐತ ಬಗ್ಗೆ ಇರೆಗೆ ಪನೋಡು ಅತೆ ಅಂದ ಸರಿ ಸರಿ ಮಂತ್ರ ದೇವತೆ ಅಪ್ಪೆನ ಶಕ್ತಿದ ಬಗ್ಗೆ ಪನೋಡು ಪನ್ಪನಂಚಿನ ಪಾತೆರ ಕತ್ತಲ್ ಸರ್ಪ ನೋಡುತ್ತೆ ಓಕೆ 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 ಕತ್ತಲ್ ಸರ್ ಪನೋಡು ಒಂದತೆ ಎಸ್ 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 ಓಕೆ ಸರ್ ಓಕೆ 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 ಥ್ಯಾಂಕ್ ಯು ಎಸ್ ಸರ್ ಮಂತ್ರ ದೇವತೆ ನಂಬೊಂದುಲ್ಲೇರ್ ಅಪ್ಪೆನ್ ನಂಬೊಂದುಲ್ಲೇರ್ ನೆತ್ತ ಬಗ್ಗೆ ಒಂಜಿ ಶಕ್ತಿದ ಬಗ್ಗೆ ಪನೋಡು ಪನ್ಪನಂಚಿನ ಪಾತ್ರ ಪನೊಂದುಲ್ಲೇರ್ ಸರ್ ಯಾನು ಪಂಡ್ಪುಂಡ ಹ್ಮ್ ತುಳುನಾಡು ಸತ್ಯಾರಾಧನೆ ಹಾ ಅರ್ಥ ಅಂಡೆ ಯಾನು ಪ್ರತಿಯೊಂಜಿಲ ಮೂಲತವಾದ ಒಂಜಿ ದೈವಗಿಂಜ ಪುದರ ಬಂಡದಲ್ಲೇ ಪುನಃ ಕ್ರಮಚ್ಚು ಹಾ ఆయన ನಂಬಿಕೆದ ಮಿತ್ತುಂಡು ಹಾ ಬೊಕ್ಕ ಖಾಲಿ ಒಂಜಿ ದೈವದ ಬಗ್ಗೆ ಬಣೊಂದು ಬಂಡ ಇತ್ತ ನಮ್ಮ ಇಡೀ ನೆಟ್ಟು ಪೂರ ದೈವದ ಬಗ್ಗೆ ಬನೋಡಾಪುಂಡು ಇತ್ತ ನಮ್ಮ ಕಾರ್ಯಕ್ರಮದ ಉದ್ದೇಶದ ಆಯ್ತಾವ ಅತೆ ಅಪಗ ಕಾರಣಿಕ ಏರು ಆಯ ಶ್ರದ್ಧೆಡು ನಂಬುವೆ ವಾ ಸ್ವರೂಪಡು ತುಪೆ ಏಕಂ ಸತ್ವಿಪ್ರಾಹ ಬಹುದಾ ವದಂತಿ ವನ್ಲೆಕ್ಕ ಶಕ್ತಿ ಜಗತ್ತಿಡು ಒಂಜಿ ಆಯ ತೂಪನಂಚಿತ್ತನ ಸ್ವರೂಪ ಬೆತೆ ಬೆತೆಪ್ಪುಂಡು ಆ ಸ್ವರೂಪಡು ತೂಪೆ ಅರ್ಥ ಅಂಡೆ ಪ್ರತಿಯೊಂಜಿ ದೈವಗೂ ಐತ ಆರಾಧನದ ಪಿರವು ಅಕುಲು ಆ ರೀತಿ ನಂಬಿಕೆ ದೀಪೇರು ಐತ ಮಿತ್ತಿಪ್ಪುಂಡು ಬೊಕ್ಕ ಈ ನಂಬಿಕೆ ಅವು ನಂಗೆ ಪೂರಕಾದಿಪ್ಪಡು ಬದುಕು ಕಟ್ಟುನವಾದಿಪ್ಪು ಬದುಕಿಗೆ ಮಾರಕಾದಿಜ್ಜ ನಂಬಿಕೆಯ ಫಲ ತಪ್ಪಾಪುಜಿ ಸರಿ ಸರಿ ಅದು ವಾ ದೇವತೆನೇ ಆದಿಪ್ಪು ಅರ್ಥ ಅಂಡತೆ ಒವೇ ದೇವತೆನೇ ಆದಿಪ್ಪು ಆ ಪ್ರತಿ ಒಂಜಿ ತುಳುನಾಡದ ಶಕ್ತಿಲು ನಮ್ಮ ಓ ಆರಾಧನೆ ಮಲ್ತಂದು ಬತ್ತ ಐಕ ಮಾತೆಕ್ಕಲ ಕಾರಣಿಕೊಂಡು ಅರ್ಥ ಅಂಡೆ ಆ ಕಾರಣಿಕ ಎಂಚ ಕಾರಣಿಕ ಬಂಡ ಆ ಕಾರಣಿಕ ಎಕಡೆ ಬಣ್ಣಲ್ಕನೆ ಓವು ಸದ್ವಿನಿಯೋಗ ಆಪುಂಡು ಆ ರೀತಿ ಗಳಸಂಡ ಮಾತ್ರ ಐಟ ನಂಗೆ ಪ್ರಯೋಜನ ಆಪನೆ ಅತೆ ಅಂಚೆ ಕುಡಂಜಿ ಕಾಲ್ ಉಂಡು ಕಾಲ್ ಸ್ವೀಕಾರ ಮನ್ಪೆ ಹಲೋ ಸರ್ ನಮಸ್ತೆ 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 ಸರ್ ಇರ್ನ ಪುದರ್ ಒಲ್ಪಡ್ದ ಕಾಲ್ ಮಂತದುಲಾರ್ ರೋಹಿತ್ ಕನಕಪಟ್ಟದ್ದು ರೋಹಿತ್ ನಮಸ್ತೆ ರೋಹಿತ್ ಪಾತೆರ್ಲೆ ಕೊಂಚ ಪ್ರಶ್ನೆ ಕೇಂದ್ರ ದಯಾನಂದ ಕಥೆ ಅಲ್ಲಣ್ಣ ಅದು ಮುಲ್ಪ ವೈದ್ಯನತ ಅಂದುಂಡು ಎಂಕನ ಗರಡಿ ಉಂಡು ನಮ್ಮ ಇಲ್ಲಿ ಉಂಡು ಹಾ ಮಣಿತನದ ಗರಡಿ ಉಂಡು ಕೋಟಿ ಚಿನ್ನ ನೇಮ ಹಾಕೊಂಡು ವರ್ಷ ಹಾ ಅಲ್ಪ ವೈದ್ಯನತ ಪಾತ್ರೆ ಗಂಧಪುರಕ್ಕೆ ರೈಟ್ ಮಾಯವಂತರ ಕೊರೋನಾ ಪುರ ಮಾಮೂಲ ಚಿಕನ್ ಪುರ ಮಾರಿನ ಪುರ ನಾನು ಬರ್ತೀನ ಓಕೆ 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 ಗಂಧ ಪ್ರಸಾದ ದೆತ್ತೊಂದರ ನೆಂಚನ ದೈವ ದೇವರಡ ನಮ್ಮ ಕೈ ಮುಗಿಣ ಕೊರೋನಾ ಪನ್ಪನ ಮಹಾಮಾರಿನ ಮಾಯ ಮಲ್ಪರ ಆಪಣ ಪನ್ಪನಂಚಿನ ಪಾತ್ರ ಅತೆ ಮಸ್ತ್ ಜನ ತುಳುನಾಡದಾಗ್ಲೆ ಗುಪ್ಪುನಂಚಿನ ಒಂಜಿ ನಂಬೋಲಿಗೆದ ಬಗ್ಗೆ ಇರ್ ಪಾತೇರಿಯಾರ ಥ್ಯಾಂಕ್ ಯು ಸರ್ ಪಾತೇರ್ಗ ಎಸ್ ಸರ್ ದಾದಾ ಪನ್ಪರ್ ಸರ್ ಒಂದು ಏಕಡ್ ಪನ್ಲಕನೆ ಪನಗ ಕೊರೋನಾ ಪನ್ಪನ ಮಹಾಮಾರಿ ಬೈದನ ದಾದಾನ್ ಬೇತೆ ವಿಧಿ ಇಜ್ಜಿ ನಮ್ಮ ದಾದ ಮನ್ಪನ್ ಗೊತ್ತಾ ಒಂದಿಜ್ಜಿ ಒಂಜಿ ನಂಬಲಿಗೆ ದೈವ ದೇವರ ಪಣ ಮಾಯಡು ಬತ್ತಿನಂಚಿನ ಮಾತ ಅನಿಷ್ಟನ್ನು ದೂರ ಮಲ್ಪೇರು ಪನ್ಪನಂಚಿನ ಒಂಜಿ ಪಾತೇರ ಆರು ಬಂಡೇರತ್ತೆ ಅವಾರು ವಾ ಸ್ವರೂಪಡು ಕೇಂದ್ರ ಪನ್ಪನ ರಡ್ಡು ನಮ್ಮನೆಲ್ಲ ಕೇಂದ್ರ ಸರಿ ಒಂಜಿ ಅವನೊಂಜಿ ರೀತಿ ವಿದಂಡವಾದೋಡು ಕೇನಲ್ಲದೆ ಒಂಜಿ ಗಂಧೋಡು ಗುಣಾಪಿ ನಂದ ಅತ್ತಂಡ ಪರಿಪೂರ್ಣ ನಂಬುಲಿಗೆಡು ಪನ್ಪನಲ್ಲ ರೀತಿ ಸರಿ ಸರಿ ನಿಜವಾಗ್ಲ ಉಂಡ ಕೆಂಡ ಸಾಧ್ಯತೆ ಉಂಡು ಎಂಚ ಅಂದ ಕೆಂಡ ಇತ್ತೆ ಪನ್ಪನೆ ಹ್ಯುಮ್ಯಾನಿಟಿ ಬೆಳವಣಿಗೆ ಅವಡು ನಂಗೆ ಅತೆ ಎಂಚಿನ ಪನ್ಪನೆ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಅವಡು ಐತೊಟ್ಟಿಗೆ ಖಾಲಿ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಅಂಡೆ ಅವಡ ಆತ್ಮಸ್ಥೈರ್ಯ ಜಾಸ್ತಿ ಅವಡು ಕೆಲವು ಪೋರ್ತುದು ಸೈಪನಂಡು ಅಪಗ ಈ ಗಂಧ ಪನ್ಪಿನವು ದೈವಗೂ ಕೈ ಮುಗಿದುಕೊಂಡ ವೈದ್ಯನಾಥನ ಎಂಕ್ ವೈದ್ಯನಾಥಿ ಎಂಕಿ ಮಹಾಮಾರಿ ರಕ್ಷಣೆ ಮಲ್ಪನ ಈ ಆಯನ ಗಂಧದೆ ತೊಂದಾನಾಗ ಆಯಗ ಆತ್ಮಸ್ಥೈರ್ಯ ಜಾಸ್ತಿ ಹಾಕೊಂಡು ಐತೊಟ್ಟಿಗೆ ಸರಿಯಾಯಿ ನಂಜಿ ತನ್ನ ತರೆತ್ತಿನ ಗಂಧ ಅರ್ಥ ಅಂಡೆ ನಂಜಿನ ಗಿಡ ಪುನಃ ತಾಕತ್ತುಂಡಾಯ್ಕ ಅರ್ಥ ಅಂಡೆ ಆ ಗಂಧವು ತರೆತ್ತಿನ ಗಂಧ ಇತ್ತ ವಿಷಗಂಧ ನಂಜಿನ ಗಿಡ ಪುನಃ ತಾಕತ್ತುಂಡು ಐತೊಟ್ಟಿಗೆ ಕೆಲವು ಕಡೆ ಮಂಜೂಲು ಗೊರ್ಪೇರು ಇತ್ತೆ ಓಯಿನ ಕಲಸನ ಹೆಚ್ಚಾದ ಪೇರ್ದೊಟ್ಟಿಗೆ ಮಂಜೂರು ಬಾರದು ಬರ್ಪೇರು ಅತೆ ಪಣಪುನೆ ಅಂಚಾದ ಗಂಧೊಡು ಸೀಕು ವಿಡಪುನ ಕೇಂಡ ಮಿತ್ತು ಬಾಯಂಗದ ತುಂಡ ಗಂಜಿ ಬೈಪುಣ ಅಂದ ಪಣಪುನಂಚಿತ್ತಿನ ಪರಿಸ್ಥಿತಿ ದೆತನ್ನ ಕುಲಿಪ್ಪೇರ ಅಂಚತ್ ಗಂಧನು ದೆತನೋಡು ಸೋಷಿಯಲ್ ಡಿಸ್ಟೆನ್ಸ್ ದಿಡ್ಡೋನೋಡು ನಮ್ಮ ಜಾಗೃತೆಲ ಮಲ್ಪೋಡು ಅಪಗ ಮಾತ್ರ ದೈವಾನುಗ್ರಹ ಆತೆ ಎಸ್ ಎಸ್ ಕುಡಂಜಿ ಕಾಲ್ ಉಂಡು ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಸರ್ ಈಗ ನಾ ಪುದರ್ ಒಲ್ಪಡ್ದು ಕಾಲ್ ಬಂತು ಕಾಟಿ ಪಲ್ಲಾಡ್ದು ಪಾತೆರ್ಲೆ ಸರ್ ಪಾತೆರ್ಲೆ ದಯಾನಂದ ಸರ್ ನಮಸ್ಕಾರ ದುಷ್ಯಂತ ಅಣ್ಣ ಪನ್ಲೆ ಅಣ್ಣ ದಯಾನಂದ್ರ ನಮಸ್ತೆ ನಮಸ್ಕಾರ ದುಷ್ಯಂತ ಅಣ್ಣ ಪನ್ಲೆ ಹಲೋ ಸರ್ ಕೇನೊಂದುಂಡು ಪಾತೆರ್ಲೆ ಸರ್
ನಮ್ಮ ಬರ್ತಾನ ಕೈಗಾರಿಕೆ ಸತ್ಯ ಅಲ್ಲವು ಇತ್ತ ಪೂರ ಉಂಟೆ ಅವು ಪೂರ ಓಲಜ್ಜಿ ಕಾರೊಂಜಿ ಗುರುಪುರದಾರ ಪಂಡ ಇರುತ್ತೆ ಮಂತ್ರಿ ಶಕ್ತಿ ಇನ್ನೊಂದು ಪಂಡ ಇರ್ತಾರೆ ಅವ್ ಯಾನೊಂಜಿ ಇಲ್ಲದ ಇವನ್ ಮಂತ್ರಿ ನಮ್ಮನ ಯಾರು ಇಂಕ್ಲಿ ಇನ್ಮುಟ ನಮ್ಮ ನಂಬಲಿಕ್ಕೆ ಇತ್ತಂತ ನಮ್ಮ ನೇಪಲ ಫುಡ್ ಬಾಡ್ಜರ್ ಅಂದತ್ತೆ ಮಲ್ಲೆ ಅಂದತೆ ದೈವದ ಬಗ್ಗೆ ನಮ್ಮ ಮನಸ್ಸು ಇತ್ತನ ನಮ್ಮ ಸತ್ಯ ಓಳು ಬಿಡ್ಪುಜೆ ಹಲೋ ಪಾತ್ರಲೆ ಸರ್ ಪಲ್ಲೆ ಕೇನೊಂದು ಯಾನ ಪಂಡ ಆಗುತ್ತೆ ನಾರು ಆರ್ಲೊಂಜಿ ದೈವದ ಮಾಲ ಚಾಕಿರ್ತಾರೆ ದಯಾನಂದ ಕತ್ತಲ್ ಸರ್ ನಮ್ಮ ನಂಬಲಿಕೆ ಎప్పుడు ನಮ್ಮ ಹೋಯ್ತಾ ಇತ್ತೆ ಒಂಜಿ ನಮ್ಮ ದೈವದ ಒಂಜಿ ನಮ್ಮ ಕಟ್ಟಕ ನಮ್ಮ ಆ ಕೆಲಸ ಆಪುಣ ಧೈರ್ಯ ನಂಬಡು ನಂಗೆ ಆಪುಣ ಇಜ್ಜಲ್ಲ ನಂಬಿಕೆ ಅಲ್ಲಿ ದೈವದ ಬಗ್ಗೆ ನಮ್ಮ ಮಾಡ್ತದೆ ನಂಗೆ ಆಯ್ತಾ ಫಲ ತಿಕ್ಕೊಂಡು ಬಂದ ನಂಗೆ ನಂಬಲಿಕೆ ಬೋದು ಸರ್ ನಿಜವಾದ್ಲ ಸರ್ ಹಾ ಅವು ಬಂದ ಗೊತ್ತಾನೆ ಹೀರೋ ಹಿಂಗ್ ಮಸ್ತ್ ಫಲಿಸಿದಾರೆ ಇಂಕುಲು ಹೀರಣದು ಸುಮಾರು ಬಾರಿ ಖುಷಿ ಬಂಡ ಇಂಕುಲಂಜಿ ನಮ್ಮನಾಗ ಮನ್ನಡು ಇಂಕ್ಲು ಉನೇರ ಗತಿ ಇರ್ತಿದ್ವಿ ಅಂಚಾದಪ್ಪನ ಕಪ್ಪ ಇಂಕ್ಲಿಗೆ ಒಲ ಕಮ್ಮಿ ಅಲ್ಲಿದ್ದು ಬಣ್ಣ ನಂಗೆ ನಂಬಲಿಕೆ ಬೋಡು ನಮ್ಮ ಶಕ್ತಿ ಬೋಡು ಆಯ್ತಾ ನಂಬಿಕೆ ಒಟ್ಟಿಗೆ ನಮ್ಮ ಬದುಕದ ಪ್ರಯತ್ನ ಬೋಡು ನಂಗೆ ಮನಸ್ಸು ಆಜನ ಬಂಡ ಈಗಿನ ಗುರುಪುರದಾರ ಪಾತಿರಿ ಇರುತ್ತೆ ಎರಡು ಸರ್ ಆಯ್ತಾ ಶಕ್ತಿ ಪಂಡ ಅವು ಪೂರ ದೈವದ ನಮ್ಮ ಪಂಡ ಪಂಡ ದೈವದ ನಮ್ಮ ದೈವದ ಶಕ್ತಿ ನಮ್ಮ ಪನ್ಪುನತ್ತತೆ ಅವು ತೆರಿಯೋಡು ನಮ್ಮಕ್ಕ ಅನುಭವ ಬರೋಡು ಬರ್ಪುಂಡ್ಲ ದೈವ ಆರಾಧನೆ ಮಾಡ್ತಾರೆ ಯಾನು ಪಿದಾಯ ಬೋದು ಬರ್ತಾನೆ ಇತ್ತ ಕೊರೋನತೆ ಮೀದೆ ಉಲಾಯ ಹೋಗೋಣ ಆಂಡಲ್ಲ ಇಂಗುಲ್ ಪಿದಾಯ ಪೋಂಡಲ್ಲ ಉಲಾಯ ಚಾವಟ ದೈವ ಉಂಡು ಕೈಗಾರ ದೆಕ್ಕದು ನೀರ್ ಪನ್ಲಕ್ಕ ಆ ಕೈ ಒಂದು ಇತ್ತ ಕಟ್ಟುಂಡೆ ಇತ್ತ ಬತ್ತಿನ ಬೆಂಜಿ ಬಿನ್ನ ಒಂಚ ನೀರ್ ಕೊರ್ಪುಡು ಕೈಗಾರ ದೆಕ್ಕು ಅಕ್ಕಲ ಒಂಜಿ ಬೆಲ್ಲ ನೀರು ಇತ್ತ ಕಟ್ಟುಂಡೆ ಇತ್ತ ಕಟ್ಟು ಬೈದಂಡು ಕೊರೋನಾ ಬತ್ತಿನ ಇತ್ತ ಕಟ್ಟು ಬೈದನ್ ಬತ್ತಿನ ಅಕ್ಕಲು ಮಾತ ಕೈಗಾರ ದೆಕ್ಕದೆ ಇಲ್ಲದ ಉಲಾಯ ಪೋಡು ಮೀದೆ ಇಲ್ಲದ ಉಲಾಯ ಪೋಡು ಅತೆ ಆ ಶುದ್ಧ ಮುದ್ರಿಕೆ ಅಂದಿಟ್ಟು ನಡವಳಿಕೆ ಖಂಡಿತ ಬಾರಿ ಸುರುತ ಪ್ರಶ್ನೆಗೆ ಮೇರೆ ಲಾಯ್ಕದ ಉತ್ತರ ಕೊರಿಯರು ಯಾನವೇನು ಇಂಡೈರೆಕ್ಟ್ ಅದು ಕೊರಿಯ ಮೇರೆ ಸರಿಯಾದಿತ್ತದ ಪ್ರಸ್ತುತ ದಾಯಿಗೆಂಡ ಆರ್ಯ ಗೊರ್ಪುನ ಸರಿ ದಾಯಿಗೆಂಡ ಎನ್ನ ಒಂಜಿ ಚಿಂತನಾ ದೃಷ್ಟಿ ಬೇತೆಂಡು ದೈವಾರಾಧನೆ ಅವೇನು ಯಾನು ದಾದಕೆಂಡು ಯಾನವೇನು ಕಠಿಣವಾದಿ ಅನ್ನ ಬದುಕಿಡು ಪತ್ತೊಂದೆ ಯಾನು ಕುಟುಂಬದ ದೈವ ರಾಜ್ಯದ ದೈವ ಸೀಮೆ ದೈವ ಮಾಗಣ ದೈವ ಇಂಚ ಇಲ್ಲಿಲ್ಲ ದೈವ ನಂಬುನಂಚಿತ್ತನ ವ್ಯವಸ್ಥೆ ಪ್ರಾಕಟ್ಟಿಡಿಜ್ಜಾಂಡ್ ಐಡಬೇಕು ಇಲ್ಲಿಲ್ಲ ದೈವ ನಂಬುನಂಚಿತ್ತನ ವ್ಯವಸ್ಥೆ ಪ್ರಾಕಟ್ಟಿಡಿಜ್ಜಾಂಡ್ ಅಂಚಂದ ನಮ್ಮಿನಗಲ ತಪ್ಪು ಅಣ ವಿನತ್ ಅರ್ಥ ಅಂಡೆ ಕುಟುಂಬದವಳು ನಂಬುನ ಪರಿಸ್ಥಿತಿ ಅಂಚ ಇತ್ತದಾನೆ ಆತಂಡ ಇತ್ತಲ್ಲ ಒಂಜಿಲಕ್ಕೊಡು ಇತ್ತ ಇಲ್ಲಲು ಇತ್ತಂಡ ದೈವ ದೇವರ ನಮ್ಮ ಆರಾಧನೆ ಇತ್ತಂಡ ಆ ಪೋಡಿಗೆ ಕಾಣಲ ನಿರ್ಮಲ ಅದು ಬೋಪೇರು ಅತೆ ಏಜೆಂಡ ಸೀದಾ ಬೋಪೇರು ಇಂಚ ಬರೋ ಇಪ್ಪಡೆ ಬಂದ್ಬನೆ ಈ ವಿಚಾರದ ನೆಕ್ ನನ್ನ ಪರಿಹಾರದ ಚರ್ಚೆ ಬರ್ಪೆ ಸರ್ ಮಸ್ತ್ ಕಾರ್ಯ ಬರೋದುಂಡು ಅವ್ನು ಸ್ವೀಕಾರ ಮಲ್ಪೋಡ ಹಾಕೊಂಡು ಕೆಲವು ಪ್ರಶ್ನೆ ಪುರ ಉಂಡು ಹಲೋ ಸರ್ ನಮಸ್ತೆ ಹಲೋ ಮೇಡಮ್ ನಮಸ್ತೆ ಸರ್ ನಮಸ್ತೆ ನಾನು ಅಮಿತಾಪ ಅಂದ ದೇರ್ಲಕಟ್ಟೆ ನಮಸ್ತೆ ಅಮಿತಾದೆ ದೇರ್ಲಕಟ್ಟೆ ನಮಸ್ತೆ ಮೇಡಮ್ ನಮಸ್ತೆ ಪಾತ್ರಲೆ ಮೇಡಮ್ ಸರ್ ದಯಾನಂದ್ ಸರ್ ನಮಸ್ತೆ ನಮಸ್ಕಾರಮ್ಮ ಹಲೋ ನಮಸ್ತೆ ಸರ್ ಇತ್ತ ಒದಿ ಪಂಡೇರು ನಂಬಿಕೆ ಇತ್ತಿಂದ ಅವು ಖಂಡಿತವಾದ್ಲ ಇಂದ ಹಾಕೊಂಡ್ ಬಂದು ಅದಾದ ಗೊತ್ತುಂಡೆ ಇತ್ತ ಎಂಕಲು ಮುಲ್ಪ ತುಳುನಾಡು ಎಂಕಲು ದೈವ ನಂಬೋ ಸರ್ ಅಂಡ್ ದಾದ ಗೊತ್ತುಂಡೆ ಎಂಕಲಿಗೆ ಐತೆ ಎಂಕ 100% ಆದ್ ಯಾನ್ ಎಂಕ ಒಂಜಿ ಪ್ರಾಬ್ಲಮ್ ಇತ್ತು ಸರ್ ಯಾನ್ ಇತ್ತನ ಮರ್ದ್ ಪೂರಾ ಮಂತದ್ ಏತೋ ಆವಂದೆ ನಮ್ಮ ಲಾಸ್ಟ್ ಎಂಕಲ್ನ ದೇರ್ಲ ಕಡೆ ಪೆಲ್ಲತ್ತ ಇದಲ್ಪ ಬರ್ತದ ಇನ್ನು ಈರೇ ಎಂಕಲೇನ್ ಕಾಪೋಡು ಯಾನ್ ಈ ಮುಟ್ಟ ನನ್ನ ಮರ್ದ್ ಮನ್ಪುಜಿ ಪಂದ್ ಅಲ್ಪರ್ದ ಗಂಧ ಪ್ರಸಾದ ಕೊಂಡ್ಕೊಂತೀರ್ ಸರ್ ಐದು ಬಕೊಂಡದು ಸರ್ ಎಂಕ ಓ ಪ್ರಾಬ್ಲಮ್ಲ ಆ ಪ್ರಾಬ್ಲಮ್ ಅಲ್ಪಗೆ ಉಂಟುದು ಎನ್ನ ಇಂದೇತ ಪ್ರಕಾರ ಅವು ಕ್ಲಿಯರ್ ಆತನ್ ಸರ್ ಎಂಕಲ್ ನಂಬಿಕೆ ಇತ್ತೇನ ಎಂಕ್ಲೆಗ್ ಓ ನಂಬಿಕೆ ಓಲ ಮರ್ದ ಆತದ ಏತೋ ಮರ್ದ್ ಮಂತೇರ್ ಅಂಡ್ ಆ ಪ್ರಸಾದಡು ಎಂಚಿನ ಕ್ಲಿಯರ್ ಆತಂಡು ಅಂಚಿನ ಸಾವಿರ ಉದಾಹರಣೆ ಜಾತ್ರೆ ಅವು ಪೂರ ಸ್ಟಾರ್ಟ್ ಅಲ್ಲ ನೇಮಕೋಲ ಸ್ಟಾರ್ಟ್ 100% ಕ್ಲಿಯರ್ ಆವಪಂದು ಎನ್ನ ಅನಿಸಿಕೆ ಅತೆ ನಿಜವಾದ್ಲ ಅಮಿತಾ ಅಕ್ಕ ಬಾರಿ ಪೊರ್ಲು ಪಾತೇರಿಯರ ಒಂದುವೇ ಎನ್ನಲ ಮನಸ್ಥಿತಿ ಉಪ್ಪುನಂಚಿನ ನೇಮ ಕೋಲ ಅಗೇಲ್ ಸೇವೆ ಪುರ ಮಾತ ಉಂತುದುಂಡು ಒಲ ನೇಮ ಕೋಲ ನಡಾವಳಿ ಆವೊಂದಿತ್ತಂಡ ದೈವ ದೇವರನಿಕ ಪರಿಹಾರ ಕೊಡ್ತುವೇರ ಪನ್ಪುನಂಚಿನ ಒಂಜಿ ನಂಬಿಕೆ ಇತ್ತ ಇಂಗ್ಲು ಮಾತ ತುಳುನಾಡದಕ್ಕಲು ಅವೇ ನಂಬಿಕೆ ಅಮಿತಕ್ಕಲ ಪಾತೇರ್ನು ಥ್ಯಾಂಕ್ಸ್ ಅಮಿತಕ್ಕ ಓಕೆ ಥ್ಯಾಂಕ್ ಯು ಅಮಿತಕ್ಕ ಒಂಜಿ ಇತ್ತದ ನಮ್ಮ ತುಳುನಾಡದ ಶಕ್ತಿಲೇನ ಬಾರಿ ಪೊರ್ಲುದ ಒಂಜಿ ಶಕ್ತಿನ ಅರೆಗೆ ಅನುಭವ ಆಯ್ನ ಅಂಚಿನ ವಿಚಾರನ ಪಂಡೇರು ಸರ್ ಖಂಡಿತ ಅಂಚಿನ
ತುಳುನಾಡುದಾದ್ಯಂತ 1000 ಉದಾಹರಣೆ ತಿಕ್ಕೊಂಡು ಒಂಜಿರಡ್ಡ ಸಾವಿರ ಉದಾಹರಣೆ ತಿಕ್ಕೊಂಡು ಐಕೆ ದೈವದ ನುಡಿ ಕಟ್ಟುಪ್ಪುನು ನಂಬುಲೆ ನಂಬಾದು ಕೊರಪೆ ಸರಿ ನಂಬುಲೆ ನಂಬಾದು ಕೊರಪೆ ನಂಬಿಕೆ ದಾಂತಿನ ಈಗ ಅವು ಆಯನ ನಂಬಿಕೆ ಅವಳ ಆಯನ ನಂಬಿಕೆ ಯಾನು ಎಲ್ಲ ನಂಬುಜಿ ಬಣ್ಪ ನಾವು ಅವೆಲ್ಲ ಆಕ್ಷೇಪ ಮಲ್ಪೆರೆಚ್ಚಿ ಅವರವರ ಭಾವಕ್ಕೆ ಅವರವರ ಭಕುತಿಗೆ ಅರ್ಥಂಡೆ ಆಂಡ ತುಳುನಾಡದ ಆರಾಧನದ ಪಿರ ಉಡಿಪುನ ವೈಜ್ಞಾನಿಕ ಮಹತ್ವ ಶ್ರೇಷ್ಠ ಅವು ದೈಹಿಕ ಬೊಕ್ಕ ಮಾನಸಿಕ ಪಣ್ಪುನಂಚಿತ್ತನ ರಡ್ಡು ಸೀಕ್ಗ್ ಆದಿದ ತುಳುವೆ ನಾಡಿನಂಚಿತ್ತನ ಮರ್ದುದ ವ್ಯವಸ್ಥೆನ ದೈವಾರಾಧನೆ ಮಸ್ತ್ ಅನ್ ಉಪನ್ಯಾಸಡು ಪ್ರತಿಪಾದನೆ ಮಾಡ್ತದೆ ಸಾಕ್ಷ್ಯಾಧಾರ ಸಹಿತ ಅವೇನ ಮಂಡನೆ ಮಲ್ತದೆ ವಿಶ್ವದಾದ್ಯಂತ ದೈಹಿಕ ಬೊಕ್ಕ ಮಾನಸಿಕ ಸೀಕ್ಗ್ ಮೂಲತಃ ತುಳುವೆ ನಾಡು ಬತ್ತಿನಂಚಿತ್ತಿನ ಮರ್ದು ಮಾಯದ ವ್ಯವಸ್ಥೆನೆ ದೈವಾರಾಧನೆ ನೆತ್ತ ಬಗ್ಗೆ ಒಂಚೂರು ಸವಿಸ್ತಾರವಾದ ಬೋರ್ಡ್ ಹಾಕೊಂಡು ಸರ್ ಇತ್ತದ ಪರಿಸ್ಥಿತಿ ಇದೆ ಸಂದಿಗ್ಧ ಪರಿಸ್ಥಿತಿ ಇಡತ್ತೆ ಸರ್ ಬರ್ಕ ಕೊಡೊಂಜಿ ಕಾಲ್ ಉಂಡು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ಮೇಡಮ್ ನಮಸ್ತೆ ಜಯಂತಿ ದಾಮೋದರ್ ವಾಮಂಜುರದ ಜಯಂತಿ ಮೇಡಮ್ ನಮಸ್ತೆ ಪಾತಲ್ಲ ಮೇಡಮ್ ನಮಸ್ತೆ ಸರ್ ಎಂಕಲ್ನ ಕೊರೋನಾದ ಐದಿಟ್ಟು ಎಂಕಲ್ನ ಕುಟುಂಬದ ಭೂತವರನ್ನ ಆಯ್ತಾರ ಮಲ್ತದ ಸರ್ ಅತ್ತ ಸರ್ ನಾ ಆರೆ ಮುಟ್ಟಾನೆ ಆಪುನ ಎಂಕಲ್ನ ಕುಟುಂಬದ ಬಕ್ಕ ಎನ್ನಲ ಒಂಜಿ ಜೀವನದ ಒಂಜಿ ಅನುಭವನು ಪನ್ನೀರ ಸರ್ ಯಾನು ಮಂತ್ರದೇವತೆನ ಬಗ್ಗೆ ಉಂಡದೆ ಎಂಕಲ ಎನ್ನಲ ಒಂಜಿ 7 ವರ್ಷದ ಪ್ರಾಯಡುಂಡದೆ ಎಂಕೋರ ಬಾಯಿ ಬರಂದೆ ಬೂರ್ದಿತ್ತನು ಶಾಲೆಗೆ ಪೋಪಿನ ಕೊಡ್ತು ಮಾ ಪಾತೇರ್ದು ಸಡನ್ ಬಾಯಿ ಬರಂತು ಎಂಚಿನ ಪೂರ ಮಲ್ತದು ಎನ್ನ ಅಯ್ಯೇ ದಾದ ಕಚ್ಚಿ ಮಲ್ತು ಓಡಿ ಕೋಟೆಗಾರದ ಕೆಡ್ಲಾಯರ್ನಾಗೈತ ಲಾಸ್ಟ್ಗ್ ಅವು ಮಂತ್ರದೇವತೆ ಬೈದಿನ ಅವು ನಮ್ಮುಂಡ ನಿಕ್ಕ ಸರಿ ಹಾಕೊಂಡು ಒಂಡೇರು ಅವು ಎಂಕ್ ಮೇಯ್ಟ್ಲ ಬರ್ಕೊಂಡು ಸರ್ ಅಂಡ ಎಂಕಲೆಲ್ಲ ಡಾನಾಗ ಮಾತ್ರ ಬೇತೆ ಓಲ್ಲ ಬರ್ಪುಜಿ ಅಂಡ ಆ ಮಂತ್ರ ದೇವತೆನ ಕಲೆ ಉಂಡತೆ ಪೊಗಲ ಉಂಡು ನಮ್ಮ ನಂಬುದು ಅವನ್ ದೀಯಾಡ ನಮ್ಮಲ ಅಂಚನೆ ದಿವೋಡ ಅವನು ನಮ್ಮ ಅಂಚನೆದಿಂದ ನಮಕ ಆಯ್ತ ಶಕ್ತಿ ನಂಕ ದೊಜಪ್ಪ ಅವನು ನಮ್ಮ ಭಕ್ತಿ ಇತ್ತಂದ ಮಂತ್ರ ದೇವತೆನ ಮಿತ್ತು ಮಸ್ತ್ ಎಂಕಲ ಆಯ್ತ ಮಿತ್ತು ನಂಬಿಕೆ ಉಂಡು ಸರ್ ಓಕೆ ಮಂತ್ರ ದೇವತೆ ಅಪ್ಪೆ ಇರ್ನ ಬದುಕಡು ಬಾರಿ ಮಲ್ಲೊಂಜಿ ಚಮತ್ಕಾರ ಎನ್ನ ಬಂಡ ಎನ್ನ ಬದುಕಡು ಉಂಡದೆ ಎನ್ನ ಅಯ್ಯೆ ಬಂದಿರಿ ಇಂಕ ಬಾಲೆ ಬೋಡು ಯಾನ್ ಇಂಚಿನ ಮಲ್ತದಂಡಲ್ಲ ನೀನು ನಂಬುವೆ ನೀನು ಒಂಜಾರ 2 ತಿಂಗಳು ಉಂಡದೆ ಪಂಡ ನಮ್ಮಂದು ಬ್ಯಾರ್ಲಿನ ಪಲ್ಲಿಗೆ ಸನಲೆ ತೊಂಪೊತ್ತೀರಿ ಎಂಕ ಅಲ್ತು ಬಲ್ಲು ಕಟ್ಟದು ಸೂದೆ ಗುರುಪುರದ ಕಡಪನ ಎನ್ನ ಸೊಂಟೊಡಿಜ್ಜವು ಅಡೆ ಮುಟ್ಟದ ಅಂದು ಇತ್ತು ಅವು ಏಪಲ ಮಕ್ಕಳು ಆಯ್ತಾ ನಿತ್ತು ನಂಬಿಕೆ ಬೋಡ ಎನ್ನ ಕಂಡನೆಗ್ ಉಂಡದೆ ಯಾರು ಓವನ್ನ ನಂಬುಜೇರು ಎನ್ನ ಅಪ್ಪೇನ ಇಲ್ಲದ ದೈವದ ಮಿತ್ತು ಆ ಪಂಡಿಲೆಕ ಅವು ಆಯರ್ಲಾಪುನ್ ಅತೆ ಒಂದು ನಮ್ಮ ತುಳುನಾಡದ ಶಕ್ತಿ ಅಂದ ಇತ ಕತ್ತಲ್ ಸರ್ ಅವೇನೇ ಪಾತ್ರ ಒಂದಿತ್ತೆ ಇಂಚ ತುಳುನಾಡು ಅವೇತೋ ಉದಾಹರಣೆ ಉಂಡು ಚಮತ್ಕಾರದ ಥ್ಯಾಂಕ್ ಯು ನಿಜವಾದ ಅಮ್ಮ ಗೊತ್ತಾಪುಂಡು ನಂಬಿಕೆ ದಾಯಕೆಂಡ ಒವೆನ ಅಪ್ಪೆ ಅಂದು ಎನ್ನೇರ ಇತ್ತ ಕಟಿಲ್ದಪ್ಪೆ ಉಳ್ಳಾಲ್ತಿಂದ ನಂಬೇರೆ ಅತ್ತೆ ಪನಲಿ ಬೈಲ್ದ ಕಲ್ಲುಟ್ಟಿ ಅಪ್ಪೆ ಬೇತೆ ಬೇತೆ ರೀತಿ ನಂಬೇರೆ ಅವೇ ಶಕ್ತಿ ಒಂಜೆ ಅಪ್ಪೆ ಮಹಾಶಕ್ತಿ ಒಂಜೆ ಅರ್ಥ ಅಂಡೆ ಒಂಜಿ ಜಗತ್ತಿನ ಕಾಪುನ ಅದನ್ನು ಬೇತೆ ಬೇತೆ ಸ್ವರೂಪಡು ತೂಪನಮ್ಮ ಅವು ಶಕ್ತಿ ಒಂಜಿ ಕಾಪುಂಡೆ ಅವು ಆಯನ ಬದುಕುಗಳ ಒಂಜಿ ಎಂಜಿನ ಸಂಸ್ಕಾರನು ಕೊರ್ಪುಂಡು ಆಯ್ ಸನ್ನಡ ತಿಳಿತಂಡ ಖಂಡಿತ ಕಾಪುಂಡು ಆಯ್ ನಿಷ್ಕಲ್ಮಶ ಮನಸ್ಸಿಡು ಆಯ ಮಲ್ಪನಂಚೆತ್ತನ ಪ್ರಾರ್ಥನೆಗೆ ದೈವ ದೇವರು ಒಲಿವೇರು ಬಂಡದಾದ ಏಪಲ ಎಡ್ಡೆ ಕೆಲಸ ಮಲ್ತಾನೆ ಎಡ್ಡನೇ ಫಲ ಹಾಳು ಕೆಲಸ ಮಲ್ತಂಡ ಅಂಚನೆ ಕತ್ತಲ್ ಸರಿ ಪರೊಂದಿತ್ತರ ನಮ್ಮ ದೈಹಿಕ ಬೊಕ ಮಾನಸಿಕ ಆರೋಗ್ಯ ವೃದ್ಧಿ ಆವಡ ಅಥವಾ ದೈಹಿಕ ಅಥವಾ ಮಾನಸಿಕ ಸಂಬಂಧಪಟ್ಟ ಸಮಸ್ಯೆ ವಾಪುದರ್ದ ದೈವಲ ಇಜ್ಜಾಂಡ ಓಕೆ ಮಾಡ್ತಾಂಡೆ ಮೂಲತವಾದ ಬೆರ್ಮೇರು ಮತ್ತೆ ಬ್ರಹ್ಮ ನಾಗ ಬ್ರಹ್ಮ ಪೂರ ಆತನ ಮೂಲತವಾದ ಬೆರ್ಮೇರು ಒಂದೇನು ಆಳವಾದ ಅಧ್ಯಯನ ಮಲ್ಪೋಡು ಐಡ್ದೊಕ್ಕ ನಂಗೆ ಲಕ್ಕೇಸಿರಿ ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ದೈವದ ಪೂರ ಸ್ವರೂಪನೆ ಬದಲಾತನ ಐತ ಬಗ್ಗೆ ಪಾತೆರೆ ಬಂಡ ಗಂಟೆಗಟ್ಲೆ ಹೋದೆ ಆಂಡ ಒಂದು ನಾಗಾರಾಧನೆ ದೈವಾರಾಧನೆ ದಾಯವತ್ತಂಡಿಕೆ ಅಂಡ ಪ್ರಕೃತಿ ವರಿಪೇರೆ ಬತ್ತನೆ ಮನುಷ್ಯನ ವಾತ ಪಿತ್ತ ಕಫ ಸಹಿತವಾಯನಂಚಿತ್ತನ ನೂತ್ತ ಎನ್ಮ ವಿದತ ಸಿಕ್ಕಿಗೆ 1000 ಎನ್ಮ ವಿದೋರ್ದಲ ಮಿಕ್ಕಿನಂಚಿತ್ತಿನ ದೈಬೂರು ಬಳ್ಳಿ ಮರದ ಕೋಪೆಲಿ ತುಳುವನಟ ಪುಟದ ಅಂಚಿತ್ತಿನ ವೃಕ್ಷ ಸಂಕುಲನ ವರಿಪುನ ತೊಟ್ಟಿಗೆ ಈ ನೆಲತ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನೀರೆಲುಗಳ ಇನೇತ್ತಿನ ಈ ನೆಲ
ಒಂದು ಮೃದುವನ್ನ ಈ ನೆಲಟ್ಟು ರೈತನ ಮಿತ್ರ ನಂಚಿತ್ರ ನಕ್ಕೂರು ತಿಂದಿನ ಮನಸ್ಸು ಜೌಗಾಪುಂಡು ಜೌಗಾಯಿನ ಮಣ್ಣು ಉದಲ್ಗೆ ತೆನಸಾಪುನು ಉದಲ್ ಕಟ್ಟಿ ನಂಚಿತ್ತನ ಮಣ್ಣು ಪುಂಚಾಪುಣ ಪುಂಚೋಗ ಮರಿವತ್ತು ಸುಯಿಂತಂಡ ಮರಿ ಸುಯಿಂತಿನ ಮಣ್ಣು ಚರ್ಮ ಸಿಕ್ಕಗೆ ಮರ್ದಾಪುಂಡು ಮರ ಪರತ್ತಿನ ಮಣ್ಣು ಚರ್ಮ ಸಿಕ್ಕಗೆ ಮರ್ದಾಪುಂಡು ಅಂಚಾದು ಓಟೆ ವರೆ ಮುಟ್ಟ ಮರಿ ಸುಯಿಂಪುಂಡು ಅಡೆ ಮುಟ್ಟ ಕೊಟ್ಟವತ್ತು ಜಿಂದು ನಮ್ಮ ನುಡಿಕಟ್ಟು ಸರಿ ಸರಿ ಅಂಚಾಯನ್ ಹಿಡ್ದಾವ ಅವೇನೇ ನಂಬಿಕೆ ಆದದೆ ತೊಂಡೆ ಅಪಂಡ ಕರಿದು ಹೋಯಿನ ಶಕ್ತಿ ಒಂದು ದೈಹಿಕ ಸಿಕ್ಕ ಮಾಡ್ದಂಡ ಮಾನಸಿಕ ರೇಖಕ್ಕೆ ಹೆಂಗ್ ತಮ್ಮಲೆ ಅಪ್ಪೆ ತಮ್ಮಲೆ ಅದು ಕಾಪು ನಕಲು ಪೋಯರಂದ ಅಂಚಿತನ ಶಕ್ತಿ ಬೋಡು ಬಡದಾನಗ ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲದ ನಲಿಕೆ ಇಟ್ಟಿರಿ ಪಕ್ಕಿದ ಸೊರ ಒಂದಿನ ಅಜತ್ತದ ದೈವಾರಾಧನದ ಮುಖೇನ ಅವ್ಯಕ್ತ ಶಕ್ತಿನ ವ್ಯಕ್ತಿನ ಮುಖೇನ ಉಂಡಾದ ಆತ್ಮಸ್ಥೈರ್ಯ ಜಿಂಜಾವನ ಕೆಲಸ ಈ ನಿತ್ಯ ವಾ ಸೈಕಾಲಜಿಸ್ಟ್ ನಗ್ಲು ಮಲ್ತೊಂದುಳ್ಳ್ಯಾರ ಆನಿದ ಕಾಲುಡು ದೈವದ ಈ ನೆಟ್ಟು ಮಲ್ತೊಂದಿತ್ತೇರ್ ಬಾರಿ ಪುರ್ಲದ ವ್ಯಾಖ್ಯಾನ ಎಸ್ ದೈವಾರಾಧನೆ ಮಾನಸಿಕ ಬೊಕ ದೈಹಿಕ ಒಂಜಿ ಶಕ್ತಿ ನೆಂಚ ವೃದ್ಧಿ ಪನ್ಪುನಂಚಿನ ಪಾತ್ರ ಬಾರಿ ಪುರ್ಲು ಬಂಡೇರ್ ಕುಡಂಜಿ ಕಾಲರ್ ಉಳ್ಳೇರ್. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ಸರ್, ನಮಸ್ತೆ. ತಮ್ಮ ಹೆಸರು ಇನ್ನ ಪುದರ್ ಸರ್ ಒಲ್ಪಡ್ದ ಕಾಲ್ ಬಂದದಲ್ಲ ಸರ್ ಯಾನು ಪೃಥ್ವಿ ಬಂದ ರಂಜಾಳ ಗ್ರಾಮ ಕಾರ್ಕಳ ತಾಲೂಕು. ಓಕೆ, ಕಾರ್ಕಳದ ಪೃಥ್ವಿ ಪಾತಿರ್ಲೆ ಸರ್, ಪಾತಿರ್ಲೆ ಸರ್. ಎಂಕಿ ದಯಾನಂದ್ ಕತ್ತಲ್ ಸರ್ ಒಂಜೆ ಮಟ್ಟದ ಒಂಜಿ ಡೌಟ್ ಉಂಟು ಸಾಮಾನ್ಯವಾಗಿ ದಾಯಪಂಡ ಸರ್. ನಮಸ್ತೆ ಸರ್, ದಯಾನಂದ್ ಸರ್. ನಮಸ್ಕಾರ. ಹಲೋ, ಏನೊಂದುಂಟು ಸರ್? ಓಕೆ ಸರ್. ಎಂಕೊಂದು ಎಲ್ಲೇ ಡೌಟ್ ದಾಯಪಂಡ ಐತೆ ಕೊರೋನಾದ ಭೀತಿ ಬರ್ತದ ಗ್ರಾಮದ ದೈವ ದೇವರಿಗೆ ಪನ್ಪುನಂಚಿನ ಗ್ರಾಮದ ದೈವ ದೇವರಿಗೆ ನೇಮ ನಡವಳಿ ಆಪುನ ಪುರ ಉಂಟುದುಂಟು ಅಂಚಾದಿಪ್ಪುನಾಗ ನಮ್ಮ ಗ್ರಾಮದ ದೈವ ದೇವರಿಗೆ ಕೋಲ ಒಂದು ಪೂರ ಉಂಟು ದಿಪ್ಪುನಾಗ ನಮ್ಮನ ಕುಟುಂಬದ ದೈವ ದೇವರಿಗೆ ಮಲ್ಪೋಲ್ಯಾ ಪಂಡ ದಾಯಿ ಪಂಡ ಗ್ರಾಮದ ದೈವ ದೇವರಿಗೆ ಗುಂತಿ ಬೊಕ್ಕನೆ ನಮ್ಮ ಇಲ್ಲದ ದೈವ ದೇವರಿಗೆ ಎಂಚ ತಂಬಿಲನ ಸೇವೆ ಏನಿತ್ತನಲ್ಲ ಮಲ್ಪೋಲ್ಯಾ ಪನ್ಪುನ ಬಾರಿ ಬುರ್ಲದ ಪ್ರಶ್ನೆ ಅಂತ ನಿಜವಾದಲ್ಲ. ಎಡ್ಡೆ ಪ್ರಶ್ನೆಗೆ ಎಂಡರೆ ಇಂದೆ ಸುರು ವ್ಯಕ್ತಿ ಐದೊಕ್ಕ ಕುಟುಂಬ ಅದೇ ಐದೊಕ್ಕ ಗ್ರಾಮ ಐದೊಕ್ಕ ರಾಜ್ಯ ನಮ ಇಲ್ಲಲ ನಿಚ್ಚ ಉಣ್ಪನ ಐದೊಕ್ಕ ನಮ್ಮ ಕುಟುಂಬದ ದೈವಳಿಗೆ ಆರಾಧನೆ ಕುಟುಂಬ ಸೇರುವನ ಅಂಚಿನ ರಾಜ್ಯ ಇತ್ತೆ ರಾಜ್ಯದ ಉಂತುಜಿ ನಿಕುಲು ಎನ್ನು ನೆಂಚ ನಮ ಎನ್ನು ನೆಂಚ ನೇಮ ಉಂಟುಂಡು ನಡಾವಳಿ ಉಂಟುಂಡು ಅತ್ತು ಯಾನ ಮಾತ ತುಳುನಾಡದ ದೈವಾರಾಧ್ಯ ಕೆರಡ ವಿನಂತಿ ಮಲ್ಪುನು ಕಾಲಿ ನೇಮನೇ ಪೂರ್ಣತ್ತೆ. ಕೆಲವು ಸರ್ತಿ ನೇಮ ಅನಿವಾರ್ಯ ಸಂದರ್ಭದ ಗ್ರಹಣವತ್ತನ್ನ ಬಾಕಿ ಆಪಣ ಆ ಸಂದರ್ಭದ ಮಲ್ಪ ಗ್ರಹಣ ಆಯ್ಬೊಕ್ಕೋ ದೈವಳಿಗೆ ಧೂಪ ದೀಪ ದೈವಗು ಬೋಡಾಪಿನ ಹೋವು ಇನಿತ ಈ ಕಷ್ಟದ ಸಂದರ್ಭ ನಮ ಮಲ್ಪೊಡ ಅಡ್ಕದ ಪೂ ತೋಟದ ಬಾಲೆ ಕೂಚಿದ ನೀರು ಅರ್ಥಂಡೆ ಗಿಂಡದ ನೀರು ದೀಪನೆ ಕಾಡ ಪುರ್ಪುನ ದೀಪನಿ ತೋಟ ನೀರನ್ನು ತಲಿಪುನೆ ಅಂಡ್ ಈ ಕಾಲೋಡಿ ಇಡೀ ಲೋಕಗೂ ಮಹಾಮಾರಿ ಕೊರೋನಾ ಕಬ್ಬಿದ್ದಂಡ ಸತ್ಯೊಳೆ ರಾಜ್ಯದ ದೈವಾಡು ಸೀಮೆದ ದೈವಾಡು ಕುಟುಂಬದ ದೈವಾಡು ಮಗ ವಾ ದೈವಾಡಲ್ಲ ನಟ್ಟು ನೈಕ ಕರಿಪುನ ಎಂದಿಲ್ಲ ಒರಿ ಬೈರದಲ್ಲ ಅಡ್ಡಿಜ್ಜೆ ಸೋಷಿಯಲ್ ಡಿಸ್ಟೆನ್ಸ್ 10 ಜನ ಬೈರ ಅಡ್ಡಿಜ್ಜೆ ಸೋಷಿಯಲ್ ಡಿಸ್ಟೆನ್ಸ್ ಪೋವಡು ಹೋದು ನಟ್ಟು ಇಡೀ ಲೋಕಗೂ ಮಹಾಮಾರಿ ಕಬ್ಬಿದಂಡು ಈ ಮಹಾಮಾರಿ ಲೋಕಗೂ ಮುಕ್ತಿ ಕೊರ್ಲ ಈ ಕಾಲದ ಸೇವೆ ಬಾಕಿ ಆತಂಡು ನಿಕ್ ಭಕ್ತಿದ ಸೇವೆನ ಸಂದೈತ ಮಲ್ತಂದ್ರೆ ಅನುಗ್ರಹ ಕೊರ್ಲ ಖಂಡಿತ ಸತ್ಯುಳು ಒಲಿವೇರೆ ಅತೆ ಖಂಡಿತ ಸತ್ಯುಳ ಅನುಗ್ರಹ ತಿಕ್ಕೊಂಡು ದೈವದ ನುಡಿಕಟ್ಟೆವ್ವೆ ಎಂಕ ಭಕ್ತಿದ ಆವಾರ ಕಮ್ಮಿ ಮಲ್ತಡೆ ಅತೆ ಅತೆ ನೇಮ ಮನ್ಪುನು ಕಡಕದಾದ ಒಂಜಿಕೊಂಡೆ ಪೇರು ಕೊರ್ಪನಿ ಎಂದು పేరు కొన్నగల దైవం అనిపింది నీకు భక్తిద పేరుని కమ్మి అల్పడే ಸರ್ ಕುಡೊಂಜಿ ಒಂಜಿ ಈರೊಂಜಿ ಪನ್ನೆನ್ ಪಿರೊಂದ್ಸಲ ರಿಪೀಟ್ ಮಾಡ್ಪೊಡು ಪನಗ ಇತ್ತದ ಒಂಜಿ ಆಧುನಿಕ ಯುಗಡ್ ಈರೊಂಜಿ ಪನ್ನಂಚಿನ ಪಾತ್ರ ಪನ್ನ ದೈವನ ವಾರ್ ರೈತಿಡ್ ಶ್ರದ್ಧೆಡ್ ನಮ್ಮ ಆರಾಧನೆ ಮಾಡ್ಪಡ ಇರ್ಪಡ ತೋಡದ ನೀರ್ಲ ಆವಾಡ್ ಅತ ನಮ್ಮ ಎಸ್ ಅವನ್ಜಿ ಭಾರಿ ಸರಳ ಅಡ್ಕದ ಪೂ ತೋಟದ ಪಾಲೆ ದೈವದ ನೇಮ ನಡವಳೆ ಕೂಚಿದ ನೀರು ಪಂಡ ಕಾಡ ಪುರ್ಪ ತೋಡ ನೀರು ದುಂಬು ದಾಲೆಜ್ಜಂಡ್ ಇಲ್ಲದ ಒಯ್ಟ್ ನಂಕು ಉದಕ ತಿಕ್ಕೊಂಡು ಉಗ್ಗಿಯಲ್ದ ಇತ್ತ ಪೈಪ್ ದಲ ಆಪುಂಡು ಪಂಡ ಇಲ್ಲಲ್ಲ ಸರಿ ನಮ್ಮ ಕೂಚಿಡು ಪಂಡ ನಮ್ಮ ತತ್ವ ಜೀವ ತತ್ವ ಐಟು ಪುನು ಅರ್ಥ ಅಂಡೆ ದೈವನು ಒಂಜಿ ಮನೆ ಮಂಚೋಡು ದುಂಬು ಓಡೆ ಮುಟ್ಟ ಪಜ್ಜಿ ಮಾಡಲ್ಡು ಕೆಲವಗಡೆ ಮುಲಿತ ಕೊಡಿ ನಮ್ಮನೆ ಆಯನ ನಂಬಿಕೆ ಆ ಕಾರಡು ಅಂಚೆತ್ ಇತ್ತೆ ನಮ್ಮ ಬುಳೇನ ತಕ್ಕ ದೈವಗ ಮನೆ ಮಂಚೋತುಂಡು ಗುಡಿ ಪೂರ ಆತುಂಡು ನಮ್ಮ ಬುಳೇಲಕ್ಕ ಅವಲ ಬಿಡತ ನಮ್ಮ ಐಕ ದೈವಗು ಬೋಡಾಯಿನಿ ಹೋವು ಇರ್ನ ಬೊಳ್ಳಿ ಬಂಗಾರು ಪಣವು ಪದ್ದಿ ಬದುಕು ಭಾಗ್ಯ ಓವುಲತ್ ದುಂಬದ ಕಾಲಡು ಯಾನೊಂಜಿ ಕೆಲವು ವರ್ಷದ ಪಿರಾಕಡು ಬಂತೆ ದುಂಬದ ಕಾಲಡು ನಮ್ಮ ದೈವಳಿಗೆ ಪಾಲೆದ ಮುಗೆತ್ತಂಡು ನರಮಾನೆಗೆ ಬಂಗಾರದ ಮನಸ್ಸಿತ್ತಂಡು ಇತ್ತೆ ದೈವಳಿಗೆ ಬಂಗಾರದ ಮುಗಾತನ್ನು ನರಮಾನಿನ ಮನಸ್ಸೆ ಪಾಲೆದವಾತನ ಏಪನೆ ಬಂತೇನೆ ಸರಿ ಇಂಚ ನಮಕ್ ಬೋಡ ಇನ್ನು ದೈವಗು ಕಟ್ಟೆ ಕಡೆತ ನುಡಿಕಟ್ಟೆ ಉಂಡು ಪೂತಡೆ ಪೂತ ಎಸಳು
ಈತ ವರ್ಷ ಪೂಗೊರ್ತ ಸತ್ತೋಳೆ ಪೂತ ಎಸಳು ಈತ ವರ್ಷ ಬಂದು ಎಂಗ್ಲ ಹಿರಿಯಾಗ್ಲು ಪೂಗೊರಂತೀರಿ ಎಂಗ್ಲು ಮಕ್ಕಳ ಆಟಿಗೆ ನರಮನ್ರಿ ಪೂತ ಎಸಳು ಕೊರಪನಿ ಕಿಂಚಿತ್ ಮಾತ್ರ ಕೊರನಂಚಿತ್ತನ ಸೇವೆನ ಪರ್ವತೋರದವರ ಕೈಕೊನ್ಲೆ ಆಪುಂಡು ಓ ಏತೋ ಸಾಧ್ಯತೆ ಉಂಟು ಒಂಚೂರು ವಿಭಿನ್ನತೆ ಬತ್ತಂಡ ಆಲ ಸಾಧ್ಯತೆ ಅವಳು ಮೂಲ ಆಶಯ ಉಂಡು ಬಲ್ಲೆ ಮೂಲ ಆಶಯ ತಪ್ಪೆರೆ ಬಲ್ಲೆ ಅವಳು ಪ್ರಾರ್ಥನೆ ಮಲ್ಪುನಗಲ ಈರು ಬೊಡ್ಡ ಏತೆ ಯಾನು ಬೇಜಾರನ್ಲ ಮಲ್ಲಜ್ಜಿ ಜನಕ್ಲೆಗೆ ಏತೆ ಗೌಜಿದ ಆರಾಧನೆ ಮಲ್ಪುಲೆ ಮಲ್ತದು ಆಯಗ ಅಂಚಾತಂಡ ಆಯನ ದೆಪ್ಪು ಜನ ಇಮ್ಮೆಗೆ ಇಂಚಾತನ ಇಮ್ಮೆನ್ ದೆಪ್ಪು ಜನ ಅಲೆಗೆ ಮರಳು ಬತ್ತೋಡು ಇಮ್ಮೆಗೆ ಕಷ್ಟ ಬರಡು ಬನ್ಪಿನ ಪ್ರಾರ್ಥನೆ ಮಲ್ಪನೆ ಇರ್ತದೆ ಆ ದೈವದೆದುರು ನಮ್ಮ ಮಲ್ಪೊಡೆಯಿಂದ ಸಮಾಜ ಕಟ್ಟುನ ಪ್ರಾರ್ಥನೆ ನಟ್ಟೋಡು ತಾಡಿ ಇರುತ್ತ ಕೊಂಬು ಬಲ್ತಿಡ್ರಡ ತೊರ್ತಿ ಇರುತ್ತ ಕಾರು ಕಟ್ತಿಡ್ರ ಮೋನೆ ಪರಂಕಡ ಬೆರಿ ಪೂಜಿಲ ಬಾಮಿತದ ಬುದ್ಧಿ ಗಜ್ಜವನ್ಲ ಅತೆ ಎಂಚುನ ನುಡಿಗಟ್ಲುಂಡು ದೈವಳು ಕಾಪುನ ದೈವಳು ನೋಪುನ ದೈವಳತ್ತು ಐಕ್ಯ ಪಂತಿನ ಸತ್ಯಾರಾಧನೆ ಭೂತಾರಾಧನೆ ನಾನು ಒಪ್ಪು ಜೈಕ್ ಸತ್ಯಾರಾಧನೆ ಟ್ರುತ್ ವರ್ಷಿವ್ ಆಫ್ ತುಳುವಾಸ್ ದಟ್ ಇಸ್ ನಾಟ್ ಎ ಡೆವಿಲ್ ವರ್ಷಿವ್ ಆಫ್ ತುಳುವಾಸ್ ಸತ್ಯ ಯಾನ್ ನಂಬಿನ ಸತ್ಯ ನಮಡ ಸತ್ಯ ಉಂಡ ನಮ ಕೊರ್ನಂಚಿತ್ತನ ಒಂಜಿತುಂಡು ಕೇಪ್ಲ ಪುಯಾವ್ ಅತೆ ಇಜ್ಜ ಭಕ್ತಿದ ಬುರ್ಪಯಾವ್ ಈತೆ ನೆಂಡ ಬೇತದ ಆಲಜ್ಜಿ ಕೈ ಮುಗಿಲ್ಲ ನುಡಿಕಟ್ಟುಂಡು ಹರಿತ್ತಿನ ಗಂಧತ್ ಮನ್ನೇ ಗಂಧ ಪುರುಸಾದ ಮುಂದೆ ನಂಬುದ ಆತ್ಮಸ್ಥೈರ್ಯ ಜಿಂಜವನ ಆತೆ ಒಗದಾಯ ನಿಜವಲ್ಲ ಬಾರಿ ಪೊರ್ಲುದ ಪಾತ್ರ ಎಸ್ ದಯಾನಂದ ಕತ್ತಲ್ ಸರ್ ಅರುಂಟೆ ಪಾತ್ರೆ ಕಥೆನೆಲ್ಲ ಮುಂದುವರಿಸೋಡು ಕುಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಹಲೋ ಸರ್ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪಡ್ದ ಕಾಲ್ ಬಂತದಲ್ಲ ಕೋಟೆಕಾರ ಹಿಡ್ದ ಸರ್ ಇರ್ನ ಪುದರ್ ದಾಮೋದರ್ ಪಾತಿರ್ಲೆ ದಾಮೋದರ ಪಾತಿರ್ಲೆ ನಮಸ್ಕಾರ ಅಣ್ಣ ಪನ್ಲೆ ದಯಾನಂದಣ್ಣ ನಮಸ್ಕಾರ ಪನ್ಲೆಣ್ಣ ದಯಾನಂದಣ್ಣ ಪನ್ಲೆಣ್ಣ ದಾಮೋದರ್ ನಮ್ಮ ಜ್ಯೋತಿನಗರ ಬರಂತೆ ಪನ್ಲೆ ದಾಮೋದರಣ್ಣ ಇಂಜೋಲ್ಲರ್ ದಾಮೋದರಣ್ಣ ಪನ್ಲೆ ದಾಮೋದರ ಜ್ಯೋತಿನಗರ ಬರಂತೆ ಗೊತ್ತಾಂಡು ಪನ್ಲೆಣ್ಣ ಪಲ್ಲೆ ಸರ್ ಕೇನೊಂದುಂಟು ಪಲ್ಲೆ ಸರ್ ಪಾತಿರ್ಲೆ ಇಂಜಿನ ಬಂಡೆ ನಮ್ಮ ಐತ ಒಂದು ದಾದ ಬಂಡ ಒಂದು ಆಟಿ ಕರಿ ಬೊಕ್ಕ ನಮಕ್ ಬೂಟೋಮಂತ ರಾಪು ಜೊತೆ ಪಾತಿರ್ಲೆ ಸರ್ ಪಾತಿರ್ಲೆ ಪ್ರಶ್ನೆ ಕೇಳಲೆ ಪತ್ತನ ಜಾಯ್ ಬೊಕ್ಕ ಬೂಟೋ ಕರಿಪಲ ಗೆಜ್ಜತಿ ಈ ರೀತಿ ಕುಟುಂಬದ ತಂಬಿಲ ಕರಿಪೇರೆ ಪತ್ತನಾಜೆ ಕರಿಬೊಕ್ಕ ಆಪುಜಿ ಪನ್ಪುನಂಚಿತ್ತನ ನಂಬೋಳಿಕೆ ಐತೆ ನಮಕಿತ ಲಾಕ್ಡೌನ್ ಆತನತ್ತೆ ಐಕ್ದಾಲ ಪರಿಹಾರ ಉಂಡ ನಮ್ಮಡ ಖಂಡಿತ ಉಂಡಣ್ಣ ಖಂಡಿತ ಉಂಡು ಇತ್ತೆ ಇರ್ನ ಕುಟುಂಬದ ತಂಬಿಲೆ ತೆಂಕಲ್ ನಾವಲು ಕೋಡ ಮುರಣಿ ಸಂಕ್ರಾಂತಿ ಮನೆತನದ ದೈವದ ಬೇಲೆಲ್ಲ ಬಾಕಿ ಆತನತೆ ಐಕ್ದಾಲ ಪರಿಹಾರ ಉಂಡ ಅನ್ಕೇನ್ ಮನೆತನದ ಕುಟುಂಬದ ತೀರ್ ಬಣ್ಪನೆ ತಂಬಿಲ ಮನೆತನದತೆ ಹಲೋ ಕುಟುಂಬದ ತಂಬಿಲದ ಬಗ್ಗೆ ಪರೊಂದಿಲ್ಲ ರತೆ ಈರ್ ದಾದ ಮಲ್ಪೊಡುಕೆಂಟ ಪತ್ತನಾಜೇರ್ ದುಂಬ ಆವಡತೆ ಪತ್ತನಾಜೇರ್ ಬೊಕ್ಕ ಆಪುಜತೆ ಪತ್ತನಾಜೇರ್ ಬೊಕ್ಕ ಆಪುಜಿ ಪತ್ತನಾಜೇರ್ ದುಂಬೆ ನಿಖಿಲ್ ನಡೆ ಪೋಯರ ಅವಕಾಶ ಉಂಡಾ ಹಲೋ ಆ ಕುಟುಂಬದ ಇಲ್ಲಡೆ ಪೋಯರ ಅವಕಾಶ ಉಂಡಾ ನಿಖಿಲೆಗೆ ಕುಟುಂಬ ಪೋಯರ ಅವಕಾಶ ಉಂಡು ಮಾತೆಲ್ಲ ಬರೋಡತಿ ಕುಟುಂಬದ ಇಜ್ಜಿ ಇತ್ತೆ ಇರೆಗೆ ಅಂಜಿ ಎಲ್ಲೇ ಉದಾಹರಣೆ ಬಂದ್ಬ ಮುರಣಿ ಎನ್ನ ಕುಟುಂಬದ ದೈವದ ಪಣ್ಪೇನ್ ಇರೆಗೆ ಸರಿ ಥ್ಯಾಂಕ್ ಯು ಎಸ್ ಸರ್ ಅರೆಗೆ ಎಂಕಲ್ನ ಕುಟುಂಬದ ಲೆಕ್ಕದ ಒಂಜಿ 10 ಜನ ಓತ ನಾವು ಲೆಕ್ಕದ 10 ಜನ 4 ಕವರ್ 4 ಜನ ಇತ್ತಂಡ 4 ಕವರ್ 4 ಜನ ಓದ್ತೀನಿ 4 ಕವರ್ 4 ಜನ ಆಕಲ ಮಾತಿನ ಪ್ರತಿನಿಧಿ ಅದು ಓದ್ತಾನೆ ಸಂದುಂಡ ಸರ್ ಅಂಚ ಒಂದು ಇಡೀ ಮಾತ ಬರೋಡ ಆಪುಡು ಮಾತ ಕುಟುಂಬ ಸೇರೋಡು ಆ ಸೇರೋಡು ಆಯ್ನ ಸಂದರ್ಭ ಸೇರೊಂದಿಜ್ಜಾಂಡು ನಾಗಗಿ ದನವೈ ಬೇರೆ ಮಾತ ಸೇರು ಬೇರೆ ಒಂಜಿ ಅಜ್ಜಿಡ ಪೂರ ಗೋಣಿ ನಿಲಿಕೆ ಬೊಂಡ ಕಿಟ್ಲಿ ನಿಲಿಕೆ ಪೇರು ಕೊರ್ಪೇರು ಅನುಕೂಲ ಪುನಃ ಬರ್ಬುಜಿ ಇತ್ತೆ ಸೇರುಡು ಬಣ್ಣದತ್ತೆ ಅಪಗದೆ ಎತ್ತದಂಡಿಗೆ ಇತ್ತೆತ್ತುಜ ಅವಳು ಅವ್ವತ್ತಿಪ್ಪು ಆ ಬತ್ತಿನ ಅಪ್ಪೆ ಪಂಪಿನ ಉದ್ದೇಶದಾದ ಜಗತ್ತಿಗೆ ಮಹಾಮಾರಿ ಒಯ್ದಂಡು ಅಪ್ಪೆಡು ನಟ್ಟುನು ಕಷ್ಟ ಗೊತ್ತುಜ ಅವಳು ನಟ್ಟುನು ಇಡೀ ಎಂಕಲ್ನ ಇಡೀ ಕುಟುಂಬದ ಬರವಾದ ಎಂಕುಲು ಬೈದ ಎಂಕುಲು ಗಂಧ ಬುಳ್ಳೆ ಪ್ರಸಾದ ಕೊರ್ಪುನೆ ಅವನ ಅಕ್ಲಿ ಪಟ್ಟುನು ಮುಗಿಂಡು ಅವಳು ಮಲ್ಪುನ ಅಂಚಿತ್ತಿನ ದಾದ ಇರೆಗ ಅಂಗಡಿ ಹಿಡ್ದು ಕಣರೆ ಪೂಯಿಜ್ಜಿಂಡ ಕೇಪಲ ಪೂದಿಲೆ ಯಾವ ಕೇಪಲ ಪೋದಿಲೆ ಕಾಡ ಎಕಡೆ ಬಣ್ಣಲ್ ಕಡೆ ದೀಲೆ ಕೈ ಮುಗ್ಗಿಲೆ ಎಂಚಿನ ಮಲ್ಪುನ ಸಂದೈತ ಮಲ್ಪುಲೆ ನಡಪುಂಡ ಆ ಪೂಜಿ ಮನ್ಪಿನ ಓಲಜ್ಜಿ ಆಯ್ಜಿಂದಂಡ ಯಾನು ನೇಮಗಟ್ನ ಬುಡಿಯೆ
ಸರಿ ಅವ ಆಪುಜಿಂದಂಡ ಅವು ಸಾಧ್ಯ ನಿಜ ನೇಮಗಟ್ಟಿನ ಬುಡಿಯ ಅಂತ ದೈವದ ಅಡೆಮುಟ್ಟ ಬನ್ಪೆ ದಾಲಜ್ಜಿ ಅವು ನಮ್ಮಡ ಶಕ್ತಿ ಇತ್ತುಂಡ ಮಾತ್ರ ಅತೆ ನುಡಿಗಟ್ಟುಂಡು ಕೆತ್ತೆ ಇತ್ತುಂಡ ಮಾತ್ರ ಗೆತ್ತುನು ಕೆತ್ತೆ ಇಜ್ಜಿಂಡ ಗೆತ್ತನೆ ಅಂಚ ಅಪಗ ನಮ್ಮ ಕಾಲ ದೇಶ ಪರಿಸ್ಥಿತಿ ಒಂದೇನು ಹೊಂದುದ ಆರಾಧನೆಲ್ಲ ಉಂಟು ಅತೆ ಅತೆ ಅದ್ಭುತ ಸರ್ ಅದ್ಭುತ ಬರ್ಪೆ ಕುಡೊಂಜಿ ಕಾಲ್ ಉಂಡು. ಹಲೋ ಸರ್ ನಮಸ್ತೆ. ಸರ್ ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ಸರ್. ಇರ್ನ ಪುದರ್ ಒಲ್ಪರ್ದ ಕಾಲ್ ಬಂತದಲ್ಲ ಸರ್. ನಾನು ಉಳ್ಳಾಲ ಉಳ್ಳಾರ್ದು ಬರ್ತೆ. ಓಕೆ ಇರ್ನ ಪುದರ್ ಅಂತ ಕುರ್ಕಾರ್ಲು ಅಂತ ಗುರುಕಾರ್ಲೆ ನಮಸ್ಕಾರ. ಅಂತ ಕುರ್ಕಾರ್ ಉಳ್ಳಾಲ ಉಳ್ಳಾಲ್ದಿ ದೇವಸ್ಥಾನದ ನಾಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಉಳ್ಳಾಲ ಉಳಿಯ ಎಂಗ್ಲ ದೇವ್ ಮುಳ್ಳಿಯನ್ನೇ ಬಂಡ ಎಂಗ್ಲ ದೇವೇರ್ ಅಂಚಿತ್ತಿನ ಅಂಡ ಆ ಒಂಜಿ ಇನಿಕ್ಲಾರ್ನ ಇತ್ತ ಮುಳ್ಳಿಯನ್ನೆಲ್ಲ ಅಂಚೆನೆ ಬಾರಿ ಕಾರ್ಣಿಕದ ಕ್ಷೇತ್ರ ಒಂಜಿ ಅಂತ ಗುರುಕಾರ್ಲೆ ಒಂಜಿ ನಡೆನೆ ಒಂಜಿ ಕಾರ್ಣಿಕ ನಿಜವಾದ್ಲ ಅತ್ತೆ ಗುರುಕಾರ್ರೆ ಇನಿತ ಕಾಲಡಿ ಪಲ್ಲೆ ನಮಸ್ಕಾರ. ಪಲ್ಲೆ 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 ಸರ್ ಪಲ್ಲೆ ಸರ್ ಇನಿತ ಕಾಲಡಿ ಏನ್ ಇಂಚಿನ ಒಂಜಿ ಸೀಕು ಕತ್ತದು ಬೋಂಡು ಅಂಚಾದ ಉಪ್ಪುನಾಗ ನಮ್ಮ ಒಟ್ಟತ್ತೆ ಕೈ ಬೋಡ್ತಾರೆ ನಮಕ್ ನಮ್ಮನೆ ನಾಟುನತ್ತು ಇದು ಊರುಗೆ ನಟ್ಟದು ಈ ಒಂಜಿ ಸೀಕನು ರಕ್ತ ಮಾಡೋಡು ಬಂದದು ಎಂಗೇನ ಒಂಜಿ ಖಂಡಿತ ಖಂಡಿತ ಇರ್ನ ಟಿವಿದ ಒಂಜಿ ವಾಲ್ಯೂಮ್ ಸರಿ ಸರ್ ಸರಿ ಅಂದಂದು ಸರ್ ಕಾಲ್ ಕಟ್ಟಾಂಡ್ ದಯಮಾಲ್ತದ ಕಾಲ್ ಮಂತ್ ಮಾತಾಡಲ ಒಂಜಿ ವಿನಂತಿ ವಿನಮ್ರ ವಿನಂತಿ ಮಂತದಲ್ಲ ಕಾಲ್ ಮಂತದಲ್ಲ ಮಸ್ತ್ ಕಾಲ್ ಬರೋದುಂಡು ಎಕಡೆದಿಂಚ ಸ್ವೀಕಾರ ಮಲ್ಪ ಆಂಡ ಕಾಲ್ ಮಲ್ಪನಾಗ ದಯಮಾಲ್ತ ತಮ್ಮ ನಿಕ್ಲ ಟಿವಿ ವಾಲ್ಯೂಮ್ ಉಂಡದ ಅವನಿಂಜಿ ಮ್ಯೂಟ್ ಮಾಲ್ತದ ಕಾಲ್ ಮನ್ಪ್ಲೆ ಜನ ಪಾತಾರೆ ಮಸ್ತ್ ಕಷ್ಟ ಆಪಣ ಪರಂತ ಕೇನೊಂದಲ್ಲ ದಯಮಾಲ್ತ ಒಂಜಿ ವಿನಮ್ರ ವಿನಂತಿ ಮಂತದಲ್ಲ ಸಂಜಿನ ಕುಡಂಜಿ ಕಾಲರ್ ಉಲ್ಲೇರ. ಹಲೋ ಸರ್ ನಮಸ್ತೆ. ಸರ್ ನಮಸ್ತೆ. ನಮಸ್ತೆ ಸರ್ ನಮಸ್ತೆ. ಇರ್ನ ಪುದರ್ ಒಲ್ಪರ್ದ ಫೋನ್ ಮಂತದಲ್ಲ ಸರ್. ಬಂಟ್ವಾಳ ಸರ್. ಬಂಟ್ವಾಳ ಇರ್ನ ಪುದರ್ ಸರ್. ರವೀಂದ್ರ ರವಿ ಪಾತೆರ್ಲೆ ರವೀಣ ಸರ್ ಒಂದು ಕ್ವೆಶ್ಚನ್ ಪಲ್ಲೆನ ಹಲೋ ಸರ್ ದುಂಬು ನಮ್ಮ ಕೋಲಗಟ್ಟಿನಾಗ ದಾಸಿ ತೆಂಬರಿಡೆ ಅವಂತುನ ಕೋಲ ಅವು ಇತ್ತೆ ಚೆಂಡೆಗೆ ಹೋತು ನಮ್ಗೆ ಎತ್ ಸರಿ ಸರ್. ಎಡ್ಡೆ ಪ್ರಶ್ನೆ ಅಂಚಿತ್ತಿನ ಮಸ್ತ್ ಪರಿವರ್ತನೆ ಆತ ಮಸ್ತ್ ಪರಿವರ್ತನೆ ಆತಂಡು ತುಲೆ ಒಂಜಿ ಪಣಪನೆ ಬ್ಯಾಂಡ್ ಪಣಪನವು ನಮ್ಮ ದೇಶದ ಒತ್ತ ಸ್ಯಾಕ್ಸಫೋನ್ ಅತೆ ಪಾಶ್ಚಾತ್ಯ ಅವು ದಾದಾತಂಡು ನಮಕ್ ಉಪಯೋಗ ಮಾಡ್ತಂಬ ಆಯ್ತಾ. ಚೆಂಡೆ ಚರ್ಮವಾದ್ಯ ನಮ್ಮ ಚರ್ಮವಾದ್ಯ ಏನ ತಾಸ ವೈಬರ್ ಆತಂಡು ಅಲ್ಲ ಜನ ಮಸ್ತ್ ಬದಲಾವಣೆ ಮಸ್ತ್ ಆತಂಡು. ಇತ್ತೆ ಮುರನಿ ಪೊಳಲಿ ಚೆಂಡು ಆತಗ ವಜಿದ ಪೊಳಲಿ ಚೆಂಡು ಹಲೋ ಬುಕ್ಕೊಂಜಿ ಪ್ರಶ್ನೆ ಉಂಟು ಪಲ್ಲೆ ಪಲ್ಲೆ ಸರ್ ಗೊತ್ತಾನೆ ಸರ್. ಇತ್ತ ಪ್ರತಿಯೊಂದು ಕೋಲಗಳ ಒಂದು ಕೊಲಲ ಆವುಡೇನಾ ಇತ್ತೆ ಮಂತ್ರ ದೇವತೆನ ಕೋಲಾವಾಡು ಕಲ್ಲುಟಿನ ಕೋಲಾಡ ಈ ಕೊಲಲು ಬೋಡೇನಾ ಕೊಳಲು ಬೋಡೆನ ದೈವಗು ಯಾನಿರೆಗೊಂಜು ಎಲ್ಲಿ ಉದಾಹರಣೆ ಬೋಡೆನ ಕೇಂಡರತೆ ಪೊಳಲಿ ಜಾತ್ರೆಗೆ ಮುರನಿ ಬಾರಿ ಗೌಜಿ ಬ್ಯಾಂಡ್ ಉತ್ಸವಡು ಪುರ ಆವಂತುಂಡು ಮುರನಿ ಕಾಲಿ ಪಂಬದ ಸಮುದಾಯದರ್ನ ಒಂಜಿ ತೆಂಬರೆಡು ಕರಡೆಡು ಚೆಂಡೆ ಬಿಡುದು ನಾತಂಡು ಆಪುಂಡು ಚೆಂಡು ಬಾರ್ದಿನಿ ಕಾಲಿ ತೆಂಬರೆಡು ಆತಂಡು ಸರಿ ಆತೆಟ್ಟೆ ಒಂಜಿ ಕೊಂಬುಡು ಒಂಜಿ ತೆಂಬರೆಡು ಚೆಂಡು ಬಿಡುದುಂಡು. ಬಂದಾದ ಬೊಕ್ಕ ಬೊಕ್ಕ ಅನುಕೂಲತೆ ತಕ್ಕ ವ್ಯಕ್ತಿಯವೆಂದಾದ ಮನೋರಂಜನೆ ದೈವ ಮನೋರಂಜನೆ ಮನ್ಪೋಲಿ ಅಂಚ ಯಾಲ ತೂತಿನಂಚಿನ ದೈವಾರಾಧನೆ ಒಂದುಪ್ನಾಗ ನೇಮ ಒಂದುಪ್ನಾಗ ಇತ್ತೆ ಚಂಡೆ ಬೊಟ್ಟು ನಂಚಿನ ಉಂಡು ಒವೇ ವಿಷಯ ಮಲ್ತಣ್ಲ ಆಯ್ತ ಮೂಲ ಆಶಯಗೂ ಧಕ್ಕೆ ಇರಬಲ್ಲೆ ಮೂಲ ಆಶಯಗೂ ಧಕ್ಕೆ ಇರಬಲ್ಲೆ ಮಲ್ಪೋಲಿಯಾ ಪಂಚಿನ ಪ್ರಶ್ನೆ ಮಸ್ಜನತೆ ಕೇನೊಂದು ಚಂಡೆ ಬೊಟ್ಟು ನಂಚಿನ ಆ ಒಂದುಂಡು ದೈವಪುರ ಆ ಚಂಡೆಗೆ ತಕ್ಕ ನಲಿಪು ದಾದಾ ಪುಣ್ಕೆಂಡ ಮೂಲ ಯಾನು ಕುಳ್ಳೊಂದು ಒಂಜಿ ಜವಾಬ್ದಾರಿಯುತ ಸ್ಥಾನ ವ್ಯಕ್ತಿಯ ಫಂಡುಂಡ ಅಮ್ಮೆ ಸರಿ ಅಪ್ಪೆನ ಅಟ್ಟಿಲು ವಿದಯ ಬರುಂಡು ಸರಿ ಪಂಡಿಜಿಂಡ ಅಮ್ಮೆ ನಾಯ್ದ ಮಾಸ ತಿನ್ಪೆ ಸರಿ ಈ ಪರಿಸ್ಥಿತಿ ಅವನಿ ರೆಗಡ್ತಾಂಡ ಸರಿ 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 ಪಂಡ ಯಾನು ಜವಾಬ್ದಾರಿಯುತ ಸ್ಥಾನ ಸರಕಾರ ಅವೇ ಯಾನು ದುಂಬು ಪಾತೆರ್ನಾಗ ನೇರ ಉಪನ್ಯಾಸ ಕೊರ್ಬು ನೀತ ಕೆಲವು ಪ್ರಶ್ನೆಲೆಗ್ ಬಾಕಿ ಸಂದರ್ಭ ನಮಕ ಐಡ್ದಿಲ್ಲ ಉತ್ತರ ಕಡಕದ ಉತ್ತರ ಸರಿ ಆಂಡ ಇತ್ತೆ ನಮ್ಮ ಜವಾಬ್ದಾರಿಯುತ ಸ್ಥಾನಡುಲ್ಲ ಮಾತೇನಲ್ಲ ಕೇಂಡ ಒಂಜಕ್ಕೊಂಜಿ ಉತ್ತರ ಉಂಡು ಯಾನ ಕಡೆ ಬಂಡತ್ತೆ ಮೂಲತವಾದ ಆರಾಧನೆ ಇಂಚ ಬತ್ತಿನಿಗೆಂಡ ಓಲಿತ್ತುಂಡು ಸರಿ ತೆಂಬರೆಡ ಆತಂಡು ಇತ್ತೆ ತಾಸೆದೋಳ ಆತಜ ವಾದ್ಯ ಆತಜ ನನ್ನೊಂಜ ಆತಜ ಬೊಕ್ಕೊಂಜ ಆತಜ ಆತಂಡ ಆಂಡ ಐಟ್
ನನ್ನ ನಾಸಿಕ್ ಬ್ಯಾಂಡ್ ಬರ್ರೆ ಅಲ್ಲಿ ಅನ್ಪುನ ಪರಿಸ್ಥಿತಿ ಮುಟ್ಟ ಕೈ ಮುಗ್ಗಡ ಎಲ್ಲ ಬಂದ್ ಭಕ್ತಿಡಿ ನಾಸಿಕ್ ಬ್ಯಾಂಡ್ ಆಪೂಜಿ ಪನ್ಪುನೆ ಒಂಜಿ ಚರ್ಚೆ ಆತ ನಿಂಚಿನ ದೈವದನಕ್ಕೆ ಬಲಿಕ್ ಭಜನೆ ಬೋಡ ಅಂತ ಬೋಡ ಚರ್ಚೆ ಆತಂಡ ಚರ್ಚೆ ಅನಗ ಐಕ್ ಉತ್ತರವ್ವಿ ಎಂಚಗೆಂಡ ತೆಂಬರಡ ಒಂದಿನ ನಾದಸ್ವರ ವಾದ್ಯ ಬತ್ತುಂಡು ಸಾಕ್ಸಫೋನ್ ಬತ್ತುಂಡು ಬ್ಯಾಂಡ್ ಬತ್ತುಂಡು ಐಕ್ ಸೈಡ್ ಡ್ರಮ್ ಬತ್ತುಂಡು ಚೆಂಡೆ ಬತ್ತುಂಡು ಅಪ್ಪಗ ಭಜನೆ ಬೊಡ್ಚಿ ಬಂಡ ಅತೆ ಆಯ್ ದಾದ ಉಲಿಪ್ಪುನು ದೈವಗ ನರ್ತನ ಸೇವೆ ಆ ರೀತಿ ನರ್ತನ ಸೇವೆ ಮಲ್ತೆ ಆ ರೀತಿ ಬರ್ಪುಂಡು ಸರಿ ಸರಿ ಪಂಡ ಸರಿಯಾಕೆಂಡ ಸರಿಂದಲ ಏನು ಪನ್ಪುಜಿ ಪನ್ಪುಜಾರ್ ತಪ್ಪುಗೆಂಡ ತಪ್ಪುಂದಲ ಪನ್ಪುಜಿ ಹೇಗೆಂಡ ಅವರವರ ಭಾವಕ್ಕೆ ತಕ್ಕಂತೆ ಅವರವರ ಭಕ್ತಿಗೆ ಆಂಡ ಒಂಜಿ ಪಾತೆರೆ ಪಣ್ಪೆ ಹೇಗೆ ಬರೆದಿತ್ತು ಪ್ರಾಚೀನದಲ್ಲಿ ಹಾಗೆ ಇರಬೇಕು ಜೀವನದಲ್ಲಿ. ಅದ್ಭುತ ಅದ್ಭುತ ಸರ್. ಎಸ್ ಎಸ್ ಕುಡಂಜಿ ಕಾಲರ್ ಲೇರ. ಹಲೋ ಸರ್ ನಮಸ್ತೆ. ಐಕ ತುಳುಟು ನುಡಿಗಟ್ಟಿ ಪರತ್ತೇನು ನಿಗಿಪೆರವೆಲ್ಲಿ ಹೊಸತ್ತೇನು ತೋಡ್ರೆವೆಲ್ಲಿ ಅತೆ ಸರ್ ನಮಸ್ತೆ. ನಮಸ್ತೆ ನಮಸ್ತೆ ಸರ್. ಇರ್ನ ಪುದರ್ ಒಲ್ಪಡ್ದ ಕಾಲ್ ಮಾಡ್ತದಲ್ಲ ಸರ್. ತುಕ್ಕೊಟ್ಟು ಪಲ್ಲೆ ಸರ್ ಪಲ್ಲೆ ದಾದಿ ಬಂದ ಇತ್ತೇರಿ ಕಾಲ್ ಮಾಡ್ಕೊಂಡ್ರಿ ಚೆಂಡಿಡು ಕಾಲ್ ಆಪಣ ಒಂದಿನ ಅದೇ ಚೆಂಡಿಡು ಹಲೋ ಪಲ್ಲೆ ಸರ್ ಪಲ್ಲೆ ಪಾತೆರ್ಲೆ ಸರ್ ದಾದಿ ಬಂದ ಐತೆ ಕ್ವಶನ್ ಇತ್ತು ಎನ್ನಲುಂಡು ಕನ್ನ ಕ್ವಶನ್ ಒಂದಂಡ ಇತ್ತ ಪಂಜಿರ್ಲಿ ದೈವ ಬಕ್ಕ ಮಲಮಲ ಮಲ್ರೆ ಅಂಚೆ ಕೆಲವು ಮಲಮಲ ದೈವಲು ಬರಲ್ಲ ಅದೇ ಅಪ್ಪ ಮಲಮಲ ದೈವಲು ಪುನಗ ಈ ಫ್ಲೈವುಡ್ ದಾನಿ ಪಾಡ್ದು ನೇಮ ಮಲ್ಪುನ ಸರಿಯ ಫ್ಲೈವುಡ್ ಖಂಡಿತ ಕೆಲವು ಕಡೆ ಫ್ಲೈವುಡ್ ದಾನಿ ಉಂಡು ಎಂಕ್ಲು ಕೆಲವು ಕ್ಷೇತ್ರ ಫ್ಲೈವುಡ್ ದಾನಿ ಆ ಒಂದು ಕ್ಷೇತ್ರದಾಗ್ಲು ಬಂಪಿನ ಉಂಡು ಎಂಕುಲು ಪಾಲದಿತ್ತೆ ಪೆರಾರ ಕ್ಷೇತ್ರ ಸಾರತ್ತೆನ್ ಪಾಲದ ಅನಿಮಲ್ಪ ಎಂಕುಲು ಪಾಲದನೆ ಮನ್ಪು ಬಾ ಅಂಚಂದು ಕೆಲವು ಕ್ಷೇತ್ರ ಫ್ಲೈವುಡ್ ದನೆ ಅನಿಯಾವುಡು ಬಂಪಿನಕ್ಲು ಅಕ್ಕುಲೆ ಮಣ್ಪನ ಉಂಡು ಅರ್ಥ ಅಂಡೆ ಬೊಳ್ಳಿದ ಅನಿಮಲ್ಪುನ ಉಂಡು ಬಂಗಾರದ ನೀತಿ ಅರ್ಥ ಒಂದು ಪೂರಕ್ಕೆ ಎನ್ನಗ ಪ್ರಶ್ನೆಗೆ ಒಂಜಕ್ಕೊಂಜಿ ಉತ್ತರದ ಅಂತಿನ ಪ್ರಶ್ನೆ ಅತೆ ಉತ್ತರ ಕಷ್ಟ ಅಂತ ಕರೆ ಸರಿಯಾಯಿನ ಬಾತೆರ ಬಂಡೆ. ಸರಿ ಸರಿ ಸರ್. ಥ್ಯಾಂಕ್ ಯು ಸರ್. ಒಂದು ಪ್ರಶ್ನೆ ಇರ ಎಸ್ ಸರ್ ದಾಯಿ ಇಂಚ ಚೇಂಜ್ ಅವನ್ ಬರೋದುಂಡು ಆತರ ಪರಿವರ್ತನೆ ಅವನ್ ಬರೋದು ಒಂದು ಎಡ್ಡೆ ಪರಿವರ್ತನೆನ ಅತ ದಾದಾನ್ ಪಂಡ್ರೆ ಪೋಪರ್ ಕತ್ತಲ್ ಸರ್ ಯಾನ್ ಸತ್ಯ ಪಂಡ್ಪುಂಡ ಪರಿವರ್ತನೆ ತಪ್ಪುಂದು ಪಂಡ್ಪುಜಾರ್ ಅಂಡ ಯಾನ್ ಪಂಡ್ ನೀವು ಎಡ್ಡೆ ಅಂದು ಪಂಡ್ಪೆ ಎಡ್ಡೆ ಎಂಚಗಂಡ ಸರಳ ಉದಾಹರಣೆ ಕೊರ್ಪೆ ಈ ಕೊರೋನಾ ಪರಿಸ್ಥಿತಿಗೆ ಪೂರಕ ಆಪುಂಡು ಇಲ್ಲಲು ಮಣ್ಣದ ಕರ ಉಂಡು ದಿಕ್ಕೆಲುಂಡು ಕನಕುಂಡು ಅರಿ ಉಂಡು ತಾರೈ ಉಂಡು ಮುಂಚೆ ಉಂಡು ಪುಲಿ ಉಂಡು ಉಪ್ಪುಂಡು ಗಂಜಿದ ಕರಟ್ ಮಣ್ಣದ ಕರಟ್ ಸೋಕು ಬೈಪಾಯನಂಚಿತ್ತನ ಗಂಜಿಲ ಚಟ್ನಿಲ ಆರೋಗ್ಯ ಗೆಟ್ಟೆ ಬಡವು ನಿವಾರಣೆ ಬಿರಿಯಾನಿ ಐಟ್ಲ ಬಂಜಿ ಬಡವರಿ ಪುಂಡತ್ತೆ ಎಡ್ಡೆವು ಕೆಂಡ ಆರೋಗ್ಯವು ಗಂಜಿಲ ಚಟ್ನಿಲ ಕಮ್ಮಿಲ ಪನ ಉಳ್ಳ ಕಮ್ಮಿ ಆಪು ಅಂಚಂದ್ ಆಯ್ಗ ತಾಕತ್ತುಂಡ ತಿನ್ಪೆ ಮನ್ಪೆ ಯಾನ್ ತಿನ್ಪೆ ಮಾರ ನಿಕ್ಕದಾನೆ ಗೇಂಡ ಒಂದು ಸಮಸ್ಯೆ ಉಂಟು ಅರ್ಥ ಆಯ್ ಯಾನ್ ಪನ್ನ ಉದಾಹರಣೆ ಅರ್ಥ ಮಾಡ್ತಾನ ಆರೋಗ್ಯ ಗೋವು ಎಡ್ಡೆ ಅವೇನಾಯ ಆಲೋಚನೆ ಮಲ್ಪಡು ಸತ್ಯ ಬೊಕ್ಕ ಯಾನು ಸತ್ಯ ಬಂಡ್ಪುಂಡ ಕೀರ್ತನೀಯ ಭೂಷಣ ಪಾಲದನೀಯ ಭೂಷಣ ದೈವಗೂ ಪಣವು ಪದ್ದೆ ಬದುಕು ಭಾಗ್ಯ ಬಂಗಾರ ಒಂದು ಪೂರ ಓಲ ಭೂಷಣ ಹತ್ವಣ್ ಬಿನತ್ತ ಅವು ಅಗತ್ಯ ಇಜ್ಜಾತ್ ಅನಿವಾರ್ಯತೆ ಇಜ್ಜಿ ಅರ್ಥ ಅಂಡೆ ಅವೇ ಪನ್ಪುನೆ ಅಪ್ಪಾಗ ಕಲ್ವೇರು ಬರ್ರೆಲಜ್ಜಿ ದಾಲ ಆಯರಜ್ಜಿ ಬಂಗಾರದ ಮನಸ್ಸದ ಸೇವೆ ಕೊರಂಡ ಎಡ್ಡೆ ಬಂಗಾರದ ಅಣಿಡ್ಲ ಬಂಗಾರದ ಮನಸ್ಸದ ಸೇವೆ ಕೊರಂಡ ಎಡ್ಡೆ ಬಾರಿ ಪೊರ್ಲದ ಪಾತೆರ ಅಂಡ್ ಕುಡಂಜಿ ಕಾಲರ್ ಉಳ್ಳೇರು. ಹಲೋ ಸರ್ ನಮಸ್ತೆ. ಸರ್ ನಮಸ್ತೆ. ಸಂದೀಪ್ ಬುಳ್ಳೂರು. ಸಂದೀಪ್ ಅಣ್ಣ ನಮಸ್ಕಾರ. ನಮಸ್ತೆ ಅಣ್ಣ. ಅಣ್ಣ ಐತೆ ನಮ್ಮ ಯಕ್ಷಗಾನೋಡು ಪಟ್ಲ ಸತೀಶ್ ಶೆಟ್ರು ಒಂಜಿ ಅಕಾಡೆಮಿ ಮಲ್ತದ ಇತ್ತೆ ಕೊರೋನಾದ ಟೈಮ್ ಪೂರ ಮಸ್ತ್ ಹೆಲ್ಪ್ ಮಾಡ್ದೇರಿ. ಕೊರೋನಾದ ಟೈಮ್ ಮುಂದತ್ತು ಇಜಿಲ್ಲ ಕಲಾವಿದರಿಗೆ ಪೂರ ಬಾರಿ ಒಂಜಿ ಹೆಲ್ಪ್ ಮಾಡ್ಕೊಂಡ್ಲೇರಿ. ಅಂಚನೆ ದೈವಾರಾಧನೆ ಒಂಜಿ ಇರ್ನ ಮುತಾಲಿಕ ಒಂಜಿ ಅಕಾಡೆಮಿ ಅತ್ತು ಸಾರಿ ಒಂಜಿ ಫೌಂಡೇಶನ್ ಒಂಜಿ ಐಕ್ ಸಂಬಂಧಪಟ್ಟ ವಾದ್ಯದ ಕಲಾವಿದರಿಗೆ ಅತನ ಐಕ್ ಏತು ಚಾಕರಿ ವರ್ಗ ಉಂಡ ಐಕ್ ಒಂಜಿ ಹೆಲ್ಪ್ ಮಲ್ಪನ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆ ದಾಗಾಯ ಬಲ್ಲಿ ಅಂತ ಒಂಜಿ ಪ್ರಶ್ನೆ ಅನ್ನ ಈರ್ನ ಸ್ವರ ಬಣ್ಣಗೆ ಅನ್ನೋರ ಕುರ್ಸಿರೋದ ಲಕ್ಕದ ಕುಲ್ಲೆ ದಾಯಿಗೆಂಡ ಎತ್ತೆ ಬೋರ್ಡ್ ಆಯ್ನ ಈ ಪ್ರಶ್ನೆ ಅವು ಎನ್ನ ಫೌಂಡೇಶನ್ ಬೋರ್ಡ್ ಅನ್ಪಿನತ್ತೆ ದೈವಾರಾಧನೆ ಕ್ಷೇತ್ರ ಇತ್ತೆ ಅತಂತ್ರ ಸ್ಥಿತಿ ಆತ ನಿಜವಾತ್ಲ ಕಲಾವಿದರು ಸೋತುತ್ತೇರು ಬಂಜಿಗಿಜ್ಜೆ ಹೆಚ್ಚಿನ ಜನಕ್ಕೆ ಬಂಜಿಗಿಜ್ಜಿ ಅಕಲ್ನ ಕಷ್ಟಗೂ ಸ್ಪಂದಿಸವನ ಗತಿ ಇಜ್ಜಿ ಸರಕಾರಗೂ ಬೇತೆ ಬೇತೆ ರೀತಿಯ ಮನವಿ ಮಲ್ತಂಡ ನಾವು ಯಾನೆ
ಕೋಟದ ಶ್ರೀನಿವಾಸ್ ಪೂಜಾರಿಲ ಬಾತಿರದೆ, ನಳಿನ್ ಕುಮಾರ್ ಕಟೀಲ್ರ ಬಾತಿರದೆ, ಸಿಟಿ ರವಿಕುಳ್ಳ ಬಾತಿರದೆ ಪಾಪ ಸ್ಪಂದನ ಕೊರಂತುಳ್ಳೇರು ಆಂಡ ಒಂದು ಒವೇ ರೀತಿಡ್ ಭದ್ರತೆ ಇಜ್ಜಂಕ್ಲೆಗ್ ದಾಯ್ ಸರ್ ದಾಯ್ ಏನತ್ತ ಬಗ್ಗೆ ಈ ಬಗೆಟ್ ಬಾತಿರು ನಾನು ಎಕರ್ದಿಂಚ ಕಾಪುನು ಪ್ರಶ್ನೆಗೆ ಇತ್ತ ಅವೇನು ಕಾಪುನು ಇತ್ತ ಬೋಡೇನ ಎನ್ನ ಪ್ರಶ್ನೆ ಇತ್ತು ನಾ ಇತ್ತ ಬಗ್ಗೆ ಅಣ್ಣ ಜನಕುಲು ಏಪ ಆ ಪ್ರಶ್ನೆ ಎಂಕ್ಲ ಕುತೂಹಲ ಇತ್ತು ಸಂದೀಪಣ್ಣ ಎಡ್ಡೆ ಪ್ರಶ್ನೆಗೆ ಪಟ್ಲ ಫೌಂಡೇಶನ್ ಮಲ್ತಿನೆಟ್ಟು ಇನ್ನು ಯಕ್ಷಗಾನ ರಂಗಡ್ ಯುವ ಜನತೆ ಆಕರ್ಷಿತರಾಗಿ ಬಲಿಷ್ಠರಾಯಿರು ಯಕ್ಷಾಶ್ರಯ ಅಂಡ್ ಅವೇತೋ ಕಲಾವಿದರನ್ನ ಬದುಕು ನುಪ್ಪಣ್ಣ ಮರಣಿ ನೆತ್ತ ಲಾಕ್ಡೌನ್ ಸಂದರ್ಭ ಮಸ್ತ್ ಉಪಕಾರ ಆತ ಮಾತ್ರ ತಂದು ಯಕ್ಷಗಾನ ಕ್ಷೇತ್ರಡ್ಲ ಇತ ಕಟೀಲಾದಿಪು ಕೊಲ್ಲೂರಾದಿಪು ಮಲಮಲ್ಲ ಈ ಮೇಳಲು ಒಲ್ಲನ ಧರ್ಮಸ್ಥಳ ಆದಿಪು ಮೊಕ್ಕುಲ್ಲ ಮಸ್ತ್ ಯಕ್ಷಗಾನದ ಕಲಾವಿದರಿಗೆ ಆ ಬಗೆನ ಸಹಕಾರ ಕೊಡ್ತೇರೆ ಆಂಡ ಹವ್ಯಾಸ ಯಕ್ಷಗಾನ ಕಲಾವಿದರುಳ್ಳೇರು ಆಯ್ತಾ ಕಾಲಿ ಮುರಣೆ ಒಂಜಿ ಪತ್ತನಾಜ ಮುಟ್ಟಕೊರಂಡ ಅದನ್ನ ಮರಿಯಲದ ಕಷ್ಟ ಉಂಡು ಈ ಸಮಸ್ಯೆಗಾಗಲಿ ಸ್ಪಂದಿಸಿದ್ರೆ ಯಕ್ಷಗಾನ ಕಲಾವಿದರೆಲ್ಲ ಕಷ್ಟೊಡುಳ್ಳೇರು ಭಯಂಕರ ಕಷ್ಟ ಅಂಚೆನೆ ದೈವಾರಾಧನ ಕಲಾವಿದರ 5 ಕಷ್ಟೊಡುಳ್ಳೇರು ಯಕ್ಷಗಾನ ಕಲಾವಿದರಿಗೆ ಮೊಕಲ್ಪುರ ಕೊರಿಯರು ಅಂಡ ದೈವಾರಾಧನೆ ಕಲಾವಿದರನ್ನ ಬಗೆಟ್ ಆಕಲ್ನ ಕೊಡಿಯಟ್ಟು ಕುಲ್ಲದು ಸಂದಿಗೆ ಕೆಬಿಕೊರ್ದು ಅವೇನು ಪುಸ್ತಕ ಮಸ್ತಕರ್ದು ಪುಸ್ತಕ ಇಟ್ಟಿಸದು ಡಾಕ್ಟರೇಟ್ ಪಡೆಯನಕುಲಾದು ಬೆತೆ ಬೇತ ತುಂಡು ತುಂಡು ಬೂತೋಲೇನು ಬರೆಯನಕುಲಾದಿಪ್ಪು ಅತ್ತಂಡ ಏರ್ಲ ನೆತ್ತ ಬಗ್ಗೆ ಈ ಮೋನೆಗೆ ಬಣ್ಣ ಅಂಚಬಾಡುವ ಈ ಅನಿಕಟದ ಇಂಚನಲಿಪುವ ಈ ಚಂಡೆ ಬೊಟ್ಟುವ ಪನ್ಪಿನ ಇತ್ತ ಏರ್ಲವರಿ ಸರಕಾರ ಮನವಿ ಮಲ್ತಿಚೇರ್ ಏರ್ಲ ಇತ್ತಯಾನ ಅಕಾಡೆಮಿ ರಾಜಕಾರಣಿ ನೆತ್ತ ಬಗ್ಗೆ ಇತ್ತಯಾನ ಅಕಾಡೆಮಿ ಅಧ್ಯಕ್ಷ ಆದ ಪಾತಿರೊಂದಿಜ್ಜಿ ದೈವಾರಾಧನ ಕೊಡಿ ಎಡಿತ ಒಂಜಿ ಭಕ್ತಿ ಆದ ಅತ್ತನ ಸದಸ್ಯ ಆದ ಪಾತ್ರ ಒಂಜೇ ಒಂಜಿ ವ್ಯಕ್ತಿ ನೆತ್ತ ಬಗ್ಗೆ ಸ್ವರಲಕ್ಕದ ನಿಜವಾದ್ಲ ಸರ್ ಕಾರಣದಾದ ಗೆಂಡ ನೆಟ್ ಸಂಘಟಿತಾತ್ಮಕ ವ್ಯವಸ್ಥೆ ಅಜ್ಜಿ ಅಸಂಘಟಿತ ಕಾರ್ಮಿಕರನ್ನ ಪಟ್ಟಿಗೋನಕಂದ ಆಲೋಚನೆ ಮಲ್ಪುಗ ಆ ಕಾಂಟ್ರಾಕ್ಟ್ ನಗಲ ತ್ರೂಟ್ ಹಾಕಲ ಪಟ್ಟಿಗೆ ಸೇರೋಡು ಪ್ರಯತ್ನ ಬೈದನಮ್ಮ ಬಾಕಿ ಪೊರ್ತುಡು ಇತ್ತೆ ದಾದಾತಂಡು ಇತ್ತೆ ಅಕುಲು ಕೂಲಿ ಬೇಲೆ ನನಂಜಿ ಬೇಲೆ ಅಕಲ್ನ ಕಾಂಟ್ರಾಕ್ಟ್ ಪರ್ಮನೆಂಟ್ ಇತ್ತನ ಮಾತ್ರ ಅಕುಲು ದೆತ್ತೊಣ್ಣ ಸರಿ ಅಕುಲು ಐಟ್ಲ ವಂಚಿತರಾಯಿರು ಅಂಚಂದು ಸರಿ ಈರ್ಪನ್ನ ಸರಿ ಯಾಲ ಓತೋನ್ವೆ ದಾಲ ಬೆಳಕಿಗೆ ಬೈದ್ ಜಾಪ್ ಅನ್ಪಂಚ ಪಾತ್ರ ಅಂಡ ಇಂದೇನ್ ನಂಬುದಿನ ಅವೇತೋ ಮಿನಿಸ್ಟರ್ ನಕುಲು MLAಗಳು MP ನಕುಲು ನಮ್ಮ ಮೂಲ ಉಲ್ಲೇರ್ ಅಂದ್ರೆ ತೂತಿರ್ ದೈವಡ ಕೈ ಮುಗಿದ್ ದೈವ ಆರಾಧನೆ ಮಲ್ತಿನಕುಲು ಭೂತಾರಾಧನೆ ನಂಬುದಿನಕುಲು ಉಲ್ಲೇರ್ ಅಂಡ್ ಅಕ್ಲಿಕ್ ದಾನೆ ಕಣ್ಣಿಗೆ ಬತ್ತಿಜ ಕಣ್ಣಿಗೆ ಬೂರ್ದುಜ ದೈವಾರಾಧನೆ ದೈವನ ಆರಾಧನೆ ಮಲ್ಪು ಕಷ್ಟಡ್ ಉಲ್ಲೇರ್ ನಂಬುದಿನಕಲ ಬದುಕು ಕಷ್ಟಡ್ ಉಂಡು ಪಂದ ಅಕ್ಲೆ ಗೊತ್ತಾತಜ ಅಕುಲ್ಲ ಸರಕಾರಗೂ ಮನವಿ ಮಲ್ತಿರ್ ನಳಿನ ಪಾತಿರದೆ ನಳಿನ ಖಂಡಿತ ದಯಾನಂದನಕ್ಕೆ ಮನ್ಪುಗಂದು ಕತ್ತಲ್ ಸರ್ ಪಂತಿರು ಇತ ಈರ್ಲ ಸರ್ಕಾರದ ಮರ್ಗಿಲ್ಲ ಸರ್ಕಾರದ ಕಷ್ಟ ನಂಕ ಗೊತ್ತುಂಡು ರೆವೆನ್ಯೂ ಉಂಡು ಅಂಡ ಆರ್ ಪಂತೇರು ನೆಕ್ ಖಂಡಿತ ಒಂದು ಮನ್ಪುಗ ಕೋಟದ ಶ್ರೀನಿವಾಸ್ ಪೂಜಾರ್ಲ ಪಂತೇರು ನಮಕ್ ಸಿಟಿ ರವಿಗುಲ್ಲ ಪಂತೇರು ಕಲಾವಿದರ ಪಟ್ಟಿಗಳಿಸಿ ಪೂರ ಪಂತೇರು ಎಂಕುಲು ಓಡೆ ಮುಟ್ಟಕ್ಕೆ ಸಾಧಾರಣ ಈ ರಾತ್ರಿ ಪಗಲಿಂದ ಎನ್ನೆ ಕೆಲಸ ಮಲ್ತದೆ ಸಾಧಾರಣ ರಡ್ಡರ ಸಾವಿರ ಜನತ ಒಂದು ಬೈದ ರೈಟ್ 1,300 ಜನತ ಪಟ್ಟಿನ ಕಡಪುಡ್ದ ಅವನ 2 ಕೋಟಿ ಬಿಡುಗಡೆ ಆತಂದ್ರೆ ಪಾಡು ಬೇರೆ ಬಂಡ್ಪನ ನಂಬೋಳೆ ನೆಟ್ ಸರ್ಕಾರ ಕಡಪುಡ್ದ ನಮ್ಮ ಸರ್ಕಾರ ಕೊರ್ಪುಂಡು ಧೈರ್ಯ ಉಂಡು ಅಂಡ್ ಸರ್ಕಾರಗ ದಾನ ಆತಂಡಿಗೆಂಡ ಇತ್ತಲು ಯಕ್ಷಗಾನದಕ್ಕಲು ಪೋಯರು ಆತನ ಬೆತ್ತ ಬೆತ್ತ ರಂಗಕಲ ತಕ್ಕಲು ಪೋಯರು ನಮಕ್ ಆ ಸರ್ಕಾರದ ಮನವರಿಕೆ ಮುಕ್ಕಲು ಮಲ್ಪೋಡಾತಂಡು ಮಲ್ಪೆ ಬಂತೇರೆ ನೀನು ವೇದವ್ಯಾಸ ಕಾಮತ್ತೇರೆ ಬತ್ತಿತ್ತೇರೆ ನಾನೊಂಜಿ ಅಕಾಡೆಮಿ ಇರ್ತೇವೆ ಅಣ್ಣದ ಸತ್ಯ ಬಂಡ್ಪುನ ಅಕಾಡೆಮಿ 0 ಬ್ಯಾಲೆನ್ಸ್ ಸಾಧ್ಯತೆ ನೆಜ್ಜಿ ತುಳು ಅಕಾಡೆಮಿ 0 ಬ್ಯಾಲೆನ್ಸ್ ಆ ಸಂದರ್ಭಡು ದಾನಿಲ್ ನಕಲ್ನ ಕಡಂದಲ್ಲ ಸುರೇಶ್ ಬಂಡಾರ್ಲು ನಮ್ಮ ದಿವ್ಯರೂಪ ಕನ್ಸ್ಟ್ರಕ್ಷನ್ ಯಾದವ್ ಕೋಟಿ ಅನ್ರಿ ಅಂಚನೆ ಪ್ರೆಸ್ಟೋ ಪಿಕ್ಕಲ್ದಾರ್ ಅಂಚು ಕೆಲವು ಜನ ನಮಕ್ ಮಸ್ತ್ ಜನ ಕೊಡುಗೆ ದಾನಿಲ್ ಕೊರ್ನೆಟ್ ಒಂಜ 500 ಕಿಟ್ಟು ಮಲ್ತದು ಏನೇವೇನು ಎಲ್ಲ ಕಲಾವಿದರನ್ನ ಇಲ್ಲಡೆ ಎತ್ತವನ ವ್ಯವಸ್ಥೆ ಮಲ್ತದ ಅಜತ್ತದು ಅಂದ ಮಾತೆರೆಗಳ ಯಾರಂದು ಸಂದೀಪ್ ಅಣ್ಣ ಹಿಂಗೆ ಎಡ್ಡೆ ಬಾತೆರೆ ಬಂಡ ಕತ್ತಲ್ ಸರ್ ನಮಗೇನ ಫೌಂಡೇಶನ್ ಮಾಡ್ತಾರೆ ಯಾಂಪನ್ಪನೆ ಸತೀಶ್ ಅಣ್ಣೆ ಪಾಪ ಅರೆಗೊಂಜಿ ತಾಕತ್ತಿತ್ತಂಡು ಎನರ್ದವು ಸಾಧ್ಯತೆನೆ ಇಜ್ಜಿ ದಯಗೊಂಡು ಎಲ್ಲ ದಿನ ಫೌಂಡೇಶನ್ ಬುಳೆಪ ಒಂದು ಬಿಡು ಆಯ್ತಾ ಬೆರಿಯ ಬೋಡು ಒಂಜಿ ಫೌಂಡೇಶನ್ ಆವುಡು ದೈವರದನ ಆವುಡು ಎನರ್ದು ಪುದರ್ ಬೈನ ಮಸ್ತ್ ಜನ ಒಳ್ಳೆರು ಅಕಲ ಮುಖ್ಯನ ಒಂಜಿ ಫೌಂಡೇಶನ್ ಮಲ್ತದೆ ದೈವಾರಾಧನೆಗೆ ಒಂಜಿ ಬಲಿಷ್ಠತೆ ಬರೋಡು ಈ ಕಷ್ಟಗೂ ಸರ್ಕಾರ ಸ್ಪಂದಿಸೋಡು ಈ ಮುಖ್ಯ ನಾನು ಪನ್ಪುನೀತೆ ದೇರು ನೇಮ ಕೋಲ ತಂಬಿಲ ಮಲ್ಪವಂತೇರ ಅಕುಲು ದೈವಾರಾಧಕರನ್ನ ಕಷ್ಟ ಹೋಗಿತ್ತೆ ಆ ಓಡುಂದು ನಮ್ಮ ಕುಡ್ಲದ ಮುಖೇನ ಕೈ ಮುಗಿದು ಯಾನ ವಿನಂತಿ ನಿಜವಾದ್ಲ ಸರ್ ನಿಜವಾದ್ಲ ಕಷ್ಟಡುಲ್ಲೇರ ನಮ ನಂಬುದಿನ ಅಕುಲು ಅವೇ ರೀತಿ ನಮ್ಮ ನಂಬು ನಂಚಿನ ದೈವ ಅವೇ ರೀತಿ ಒಂಜಿ ಪಾತ್ರ ಉಂಡು ನಮ್ಮ
ದೈವಾರಾಧನೆ ಆರಾಧನೆ ಮಲ್ಪ ಅವೇ ರೀತಿ ಮಿನಿಸ್ಟರ್ ನಕಲ ಬಗ್ಗೆ MLA ನಕಲ ಬಗ್ಗೆ MP ನಕಲ ಬಗ್ಗೆ ಅಕಲ ಗಮನಕ್ಕೆ ಬೈದನ್ ಪನ್ಪಂಚಿನ ಪಾತ್ರ ಪನ್ನೊಂದುಲ್ಲರ ಅಂಜನ ಅಕುಲ್ಲ ಸರ್ಕಾರಗನೆತ್ತ ಬಗ್ಗೆ ಮನವಿ ಕೊಡ್ತೇರೆ ಪನ್ಪಂಚಿನ ಪಾತ್ರ ಎಸ್ ದೈವಾರಾಧನೆ ನರ್ತನ ಪಾತ್ರಿನ ಕುಲು ಏರುಲೇರ ನಮ್ಮ ದೈವ ಪಾತ್ರಿನ ಕುಲ್ ಪ್ರ ಏರ್ಪುಲ್ಲೇರ ಅಕುಲು ದೈವ ಪಾತ್ರಿನ ಕುಲು ಇತ್ತೆ ಆದುಪು ಅಂಡ ಇಂಚಿನ ಒಂಜಿ ನೇಮ ನಡಾವಳಿ ಪನ್ನಗ ಅಕ್ಲೇನೆ ನಮ್ಮ ದೈವ ಅಕ್ಲೇನೆ ನಮ್ಮ ದೇವರಾದ ಆರಾಧನೆ ಮನ್ಪ ಅಕುಲ್ ಕೊರ್ಪುನಂಚಿನ ನುಡಿ ಅಕುಲ್ ಕೊರ್ಪುನಂಚಿನ ಆಶೀರ್ವಾದ ಅವೇನೇ ನಂಬುದು ನಮ್ಮ ಬದುಕುಡು ಮುಂಜಿ ಭರವಸೆದ ಜೀವನ ಮಲ್ಪ ಆಂಡ ಇತ್ತದ ಕಾಲಘಟ್ಟಡ್ ಈ ಲಾಕ್ಡೌನ್ ದ ಕಾಲಘಟ್ಟಡ್ ಆ ದೈವ ನರ್ತಕಿಯರ್ ಆದುಪಡ್ ಅಥವಾ ವಾದ್ಯ ವಾಲಗದಕ್ಲು ಆದುಪಡ್ ದೀವಟಿಕೆ ದಕ್ಲು ಮಾತ ಬಾರಿ ಕಷ್ಟಡೋಲೇರ್ ಈ ಸಂದರ್ಭ ಕೇರ್ನು ಅಂಚಿನ ದಯಾನಂದ್ ಕತ್ತಲ್ ಸರ್ ಪಂಪನಂಚಿನ ಆತೆ ನಿಕುಲು ಈ ಸಲ ನಡಾವಳಿ ನೇಮ ಕೋಲ ದಾಲ ಆತ್ ಜಂದ್ ಅಣ ಮಾತ ನಮ್ಮ ತುಳುನಾಡದ ಜನಕ್ಕಳು ಮಾತ ಒಟ್ಟಾದ ಅಕಲ್ನ ಬಾಳಡು ಒಂಜಿ ಬೆಳಕು ಪನ್ಪನಂಚಿನ ಅಕ್ಲೆಗೆ ದಾಲ ಸಮಸ್ಯೆ ಆವಂದಿನಂಚಿನ ರೀತಿಡ್ ನಮ್ಮ ತೂವೋಡು ಅವು ನಮ್ಮ ಕರ್ತವ್ಯಲ ಅಂದು ಪನ್ಪನಂಚಿನ ಪಾತ್ರ ಈ ಸಂದರ್ಭಡ್ ಮಸ್ತ್ ಕಾಲ್ ಬರೋದುಂಡು ಕರೆ ಸ್ವೀಕಾರ ಮಲ್ಪಡು ಪಾತ್ರಡು ಆಯ್ಡು ದುಂಬು ಒಂಜಿ ಎಲ್ಲಿಯ ಬ್ರೇಕ್ ದಿತ್ತೊಂದು ಬೇಗ ಬರ್ಪ ಟೇಕ್ ಅ ಬ್ರೇಕ್. ರಾಜಕೀಯ ಬೆಳವಣಿಗೆ ಎಲ್ಲವನ್ನು ಕೂಡ ರಾಷ್ಟ್ರಕ್ಕೆ ಮೋದಿ ಅಗತ್ಯ ಇದೆ. ರಾಜಕೀಯ ಬೆಳವಣಿಗೆ ಎಲ್ಲವನ್ನು ಕೂಡ ರಾಷ್ಟ್ರಕ್ಕೆ ಮೋದಿ ಅಗತ್ಯ ಇದೆ. ವಿರಾಮದ ಬಳಿಕ ಇವತ್ತಿನ ಕಾಪುಲೆ ದೈವ ಪನ್ಪನಂಚಿನ ಒಂಜಿ ಸ್ಪೆಷಲ್ ಪ್ರೋಗ್ರಾಮ್ ಅಲ್ತಂದುಲ್ಲ ಇತ ಲಾಕ್ ಡೌನ್ ಉಡಲ್ಲ ಬಾರಿ ಕಷ್ಟ ಉಂಡು ದಾದ ಆವೊಂದುಂಡು ಪನ್ಪನಂಚಿನ ಗೊತ್ತುಜಿ ಅಪಗ ತುಳುನಾಡದಕ್ಲೆಗ್ ಕರಾವಳಿ ಇರ್ಗೆರ್ಗ್ ನಮಕ್ ತೋಜುನು ಪನ್ನಗ ನಮ ನಂಬುನಂಚಿನ ದೈವ
ఈ సందర్భంలో ನಮ್ಮ ಮಾತಿರ್ಲಕ್ಕಿಯನ್ನು ಕಾಪುಲೆ ದೈವ ಪನ್ಪುಣಂಚಿನ ಪಾತೆರ ಈ ಕೊರೋನಾ ಮಹಾಮಾರಿ ಪನ್ಪುಣಂಚಿನ ಮಾರಿದಾದೊಂಡು ಐನಾತ್ ಬೇಗ ನಮ್ಮ ದೇಶ ಬುಡ್ದು ನಮ್ಮ ಊರು ಬುಡ್ದು ನಮ್ಮ ವಿಶ್ವ ಬುಡ್ದು ಪೋಡು ಮಾತೆರ್ಲ ಎಡ್ಡೆ ಪೋಡ ಬಂದು ಇನ್ನಿತ ಒಂಜಿ ಕಾರ್ಯಕ್ರಮ ಎಸ್ ದಯಾನಂದ್ ಕತ್ತಲ್ ಸರ್ ಉಳ್ಳೇರು ಎಂಕಲೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ದೈವ ನರ್ತಕರು ಅದೇ ರೀತಿ ಜನಪದ ವಿದ್ವಾಂಸರು ಒನ್ಸ್ ಅಗೇನ್ ವೆಲ್ಕಮ್ ಸರ್ ಐರೆಗೆ ಅಂಚನೆ ಕುಡಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ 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 ಸರ್ ಇರ್ನ ಪುದರ್ ಒಲ್ಪರ್ದು ಕಾಲ್ ಮಂತದುಲ್ಲಾರ್ ಎನ್ನ ಪುದರ್ ಹರೀಶ್ ಪಂಡ್ ಒಲ್ಪರ್ದು ಕಾಲ್ ಮಂತದುಲ್ಲಾರ್ ಸರ್ ಯಾನೊಂಜಿ ತಲಪಾಡಿದ್ದು ಫೋನ್ ಮಾಡ್ತಲ್ಲ ತಲಪಾಡಿದ್ದು ಪಾತೆರ್ಲೆ ಸರ್ ಪಾತೆರ್ಲೆ ಇಂಕೊಂಜಿ ಕತ್ತಲ್ ಸರ್ ಒಂಜಿ ಪಾತೆರ್ ಎತ್ತು ಸರ್ ಅರಡೊಂಜಿ ಪ್ರಶ್ನೆ ಇತ್ತು ನನ್ನ ಪನ್ಲೆಣ್ಣ ನಮಸ್ತೆ ಸರ್ ಪನ್ಲೆಣ್ಣ ದಾಲೆ ಸರ್ ಎಕೊಂಜಿ ರವಿ ಪನ್ಪುನಾರ್ ಒಂಜಿ ತೊಕೊಡುದು ಫೋನ್ ಮಾಡ್ತಿತ್ತು ಅದೊಂದು ಎಡ್ಡೆ ಪ್ರಶ್ನೆ ಕೇಂದ್ರಿ ಇರಡ ಅಂಡ್ ಐಕೊಂಜಿ ಉತ್ತರದಾಲ ತಿಗಿಜ್ಜಿ ಓ ಪ್ರಶ್ನೆ ಸರ್ ರಾಜನ್ ದೇವಿಲಿಗೆ ಗೂಡು ದಾನಿ ಬಕ್ಕ ಪ್ಲೈವುಡ್ ದಾನಿ ಪಾಡ್ದ ನೇಮ ಹಾಪುಂಡು ನೆತ್ತ ಬಗ್ಗೆ ಇರ್ನ ಅಭಿಪ್ರಾಯ ಎಂಚ ಅಂದ್ ನೆತ್ತ ಬಗ್ಗೆ ಅಭಿಪ್ರಾಯ ಎಂಚ ನೀರ್ ಪನ್ನೊಂದುಲ್ಲ ರತೆ ಅನ್ನಂದು ತಾರು ಪನ್ನಕ್ ಎನ್ನ ನೇಮದ ಕ್ಷೇತ್ರುಡೆ ಒಂಜಿ ಕಡೆ ಫ್ಲೈವುಡ್ ದಾನಿ ಉಂಡು ಯಾನ್ ಐಕೆ ಬಂಡ ಎಂಗ್ಲ ಪೆರಡು ಪಾಲದಾನೆ ಉಂಡು ಊರುದ ಅಕ್ಕುಲು ಸೇರ್ದ ಅಕ್ಕುಲು ಅವೇನೇ ಮನ್ಪೋಡು ಬಂಡತಾನಕ ನಮ್ಮನ್ನು ಊರನ್ನು ವಿರೋಧಿಸದವರೆಗೆ ಮಂತಾರೆ ಅಪ್ಪುಜಿ ಐಕ್ಯದಾದ ಮಲ್ಮನೆಗೆ ಪೂರಕವಾದ ನಮ್ಮ ಪಾಂಬೋಡಿ ಕಟ್ಟದು ಆ ಪರಂಪರೆನ ಕನ ಒಂದುಳ್ಳ ಅರ್ಥ ಅಂಡೆ ಅಂಚಂತೂನಗ ಪ್ಲೈವುಡ್ ಬಂಪಿನ ಮರನೆ ಪ್ಲೈವುಡ್ ಬಂಪ ನಾವು ಮರ ಅರ್ಥ ಅಂಡೆ ಮರಟ್ಟು ಮಲ್ಪ ನಾವು ಅರ್ಥ ಅಂಡೆ ಐಕ ಗಂಪುರ ಪಾಡ್ವೇರು ಅಂಚಂದು ತೂಯರಂಡ ಅವು ತಪ್ಪು ಬಣ್ಣ ಬಳ್ಳಿದಲ ತಪ್ಪು ಹಾಪುಂಡು ಬಂಗಾರದಲ ತಪ್ಪು ಹಾಪುಂಡು ಅನಿಕಲು ಪೂರ ತೂಯರ ಬೋನಾಗ ನಿಜವಾದ ಆರು ಬಂಡ್ ಲೆಕ್ಕೊಡು ಪ್ಲೈವುಡ್ ದನಿ ಸರಿಯತ್ತು ದೈವಗೂ ಸರಿ ತಿರಿತನಿಯೇ ಸರಿ ಪಾಲದನಿಯೇ ಸರಿ ಬೂರ್ದನಿಯೇ ಸರಿ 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 ಸರ್ ಪಲ್ಲೆ ಪಲ್ಲೆ ನೀರು ಪಣ್ಣಲ್ಕನೆ ಊರ್ದಕ್ಕಲ್ ಪನ್ಲೆಕ್ಕನೆ ಚಂಡೇಡ್ ನಾಸಿಕ್ ಬ್ಯಾಂಡೆಡ್ ಮನ್ಪೊಲೆತ್ತೇನೆ ಮೌದ ಎಕಡೊಂದು ಯಾರು ಪಂಡೆ ಇರತ್ತೆ ಐಕ್ದ ಮೀರ್ ಪಂಡಿಜೀರ ಅಂಚೆನೆ ಪಂಡಿನತೆ ಅಣ್ಣ ಇತ್ತೆ ಊರ್ದಕ್ಕಲು ಮಲ್ಪುನಗ ಅವೇನು ಅವೇ ಊರ್ದಕ್ಕಲ್ನ ಆ ಕೆಲಸಗೋಸ್ಕರನೇ ಚೆಂಡೆಡ್ ಆಪುನೆ ಏತು ಕಡೆ ಚೆಂಡುಡು ನೇಮಾಪುಜಿ ಆಪುಂಡು ಆಪುಂಡು ಯಾನವೇ ಪಂಡುಪುನೆ ಆಪುಜಿಂದಿಜ್ಜಿ ಪ್ರತಿ ಕಡೆಲ್ಲ ಆಪುಂಡು ಓಕೆ ಓಕೆ ಸರಿ ಸರ್ ಸರಿ ಸರಿ ಥ್ಯಾಂಕ್ ಯು ತಾರಕೆನ್ನ ಕ್ವಶನ್ ಲವ್ವೇ ತಾದಕೆಂಡ ಪ್ಲೈವುಡ್ ದನಿಟ ಆಪುಂಡು ಆಪುಂಡು ಆತುಂಡು ನೇರ್ ದುಂಬುದಕ್ಲು ಕಟ್ಟದೇರು ಏರು ಮಲಮಲ್ಲ ಬುಧರ್ ಬೋಯಿನ ನೇಮ ಕಟ್ಟನಕುಲ್ಲ ನೇರ್ ದುಂಬುದಕ್ಲು ಕಟ್ಟದೇರು ಪ್ಲೈವುಡ್ ದನಿಟ್ ಮಲಮಲ್ಲ ಕಟ್ಟದೇರು ಬತ್ತನ ಪಗ ಅರ್ಥ ಅಂಡೆ ಅವೇನಿತ್ತೆ ಎಂಡ ಕೇಂಡ ಅವು ಸರಿಯ ಕೇಂಡ ಸರಿಯತ್ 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 ಯಾನ ಸತ್ಯನೇ ಅನ್ಪನೆ ಸರಿಯ ಕೇಂಡ ಸರಿಯತ್ ಅಂಚಂದು ಇಂಟರ್ಲಾಕ್ ಆತಂಡು ಕಾಂಕ್ರೀಟ್ ಆತಂಡು ಮಣ್ಣದನೆಲ್ಲ ಆಪುನು ಮಸ್ತ್ ಪರಿವರ್ತನೆ ಆತಂಡು ಅರ್ಥ ಅಂಡೆ ಈ ಪರಿವರ್ತನದ ಹೋಗದೊಟ್ಟಿಗೆ ಒಂದು ಪೋನಗ ಅವಳು ನಮ್ಮ ಮಾಜಿದು ಪೋಪ ಅಂದೊಂದು ನೆನಪುರ ವಿರೋಧಿಸನಗ ಮ್ಯಾಕ್ಸಿಮಮ್ ನಮ್ಮ ವಿರೋಧಿಸದ ಮ್ಯಾಕ್ಸಿಮಮ್ ಯಾನು ವಿರೋಧಿಸದ ಅರ್ಥ ಅಂಡೆ ಮ್ಯಾಕ್ಸಿಮಮ್ ಏತ್ತು ಕಡೆ ಸಾಧ್ಯತೆ ಉಂಡು ಆತ ಕಡೆ ನಾವೇನು ಪರಂಪರೆ ಗಣ ತುಂತದೆ ಯಾನು ಪೋಯ್ನಲ್ಪ ಕೆಲವು ಕಡೆ ನೇಮನೆ ಪೋತುಂಡು ಏತೋ ನೇಮನೆ ಪೋತುಂಡು ಆರು ಪಾತೆರ್ನಗಾರು ಬೇನೆಡೆ ಬಂತಿನಿ ಗೊತ್ತಾಪುಂಡು ಏತೋ ಕಡೆಯನ್ನ ನೇಮ ಪೋತುಂಡು ಇಂಟರ್ಲಾಕ್ ದ ವಿಷಯ 4 ಕಡೆತ ನೇಮ ಪೋತುಂಡು ಪೋತುಂಡು ದಾದ ಮಲ್ಪೆರೆ ಆಪುಂಡು ಆರು ಪನ್ನ ಪಾತೆರ ಸರಿ ಎಂಜಗೆಂಡ ಸರಿಯಾಗೆಂಡ ಸರಿಯತ್ ಸರಿಯತ್ ಅತೆ ಎಸ್ ಸರ್ ಬರ್ಬೇಕು ಒಂಜಿ ಕಾಲ್ ಉಂಡು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ಸರ್ ಬಚ್ಪೇಟ್ ಬಾತಿರಿ ನಾ ಪುದರ್ ತೇಜಸ್ ಸರ್ ಓಕೆ ಸರ್ ತೇಜಸ್ ಬಂದದೆ ನಮಸ್ತೆ ಸರ್ ನಮಸ್ತೆ ಸರ್ ಪಾತೆ ಅಲ್ಲಜಿ ಇತ್ತೊಂಜಿ ನೇಮ ಕಟ್ಟನಕ್ಲೆಗಿ ಇತ್ತ ಈ ಕೊರೋನಾ ಹತ್ರ ಪ್ರಾಬ್ಲಮ್ ಆತನ್ ಬಣೊಂದುಲ್ಲೆ ಐಕೊಂಜಿ ಎಲ್ಲಿ ಅನ್ನೊಂಜಿ ಸಜೆಷನ್ ದಾದ ಪಂಡ ಗವರ್ಮೆಂಟ್ ಇತ್ತ ಮಸ್ತ್ ಬಾರಿ ಟೆನ್ಷನ್ ಉಲ್ಲೇರಿ ಈ ಕೊರೋನಾದ ಟೆನ್ಷನ್ ತಡೆಗಟ್ಟು ಐಟಿ ನೆಟ್ಟು ಪುಟ ಮಾತಿರಲ್ಲ ಇತ್ತ ತೂದು ಕುಲ್ರೆ ಆಪುಜಿ ಐಕ್ಯ ದಾದ ಪಂಡ ಈ ವರ್ಷೋಗಿತ್ತು ಏರ್ ಬತ್ತು ಕೂಡ ನೇಮ ಕಟ್ಟನಕ್ಲು ಉಪ್ಪೇರ ಅಲ್ಪದಕುಲ ನೇಮ ಮಲ್ಪವನಕುಲು ಇತ್ತಾಕಲಿ ಒಂದು ಸಹಾಯ ಮಲ್ಪೋಲಿ ಅಥವಾ ಒಂದು ಕಿಂಚಿತ್ತು ಹೆಚ್ಚದಲ್ಲ ಬರ್ಚಿ ಒಂದು ಆರೋಗ್ಯಕರ ಕಿಂಚಿತ್ತು ಸಹಾಯ ಮಲ್ಪೋದು ನಾನು ವಿನಂತಿ ಮಾಡ್ತೀನಿ ಬಾರಿ ಬಾರಿ ಪೊರ್ಲು ಪಾತ್ರಿ ಸರ್ ಬಾರಿ ಪೊರ್ಲು ಪಂಡಾರಿ ಒಂದೇನು ಯಾನ ಮುರನಿ ಐನ ನಿ ಮಲ್ಸ ಎಡ ಈ ಗವರ್ನಮೆಂಟ್ ಗೆ ಅಂತ ಟೆನ್ಷನ್ ಕಮ್ಮಿ ಅಂದಣ್ಣ ಮುರನಿ ಈ ಟಿವಿ ಸಂದರ್ಶನ ನೋಡು ಚೂರು ಮಲ್ಸಿಲಾಕಲ್ಲ ಆಪುಲು ಅಕಲಲ್ಲ ನಿ ಕಷ್ಟ ಪರಿಹಾರ ಆಪುಲಿ ಈ ಟೈಮ್ ತುದರ್ದ ದಂಡೇನ ತೇಜಸ್ ಬಂದೆ ತೇಜಸ್ ರೇ ತೇಜಸ್ ಅಣ್ಣ
ಮುರಣಿಯಾನ ಈ ಟಿವಿ ದಕ್ಲ ಸಂದರ್ಶನ ಏನು ಪಂತನವೆ ಮಾಧ್ಯಮ ಪೇಪರ್ ದಕ್ಲಕ್ಕೆ ಏನಾಗಲ್ಲ ನಾವೇನು ಪಂತನವೆ ಅಕಲ ಮುಖ್ಯನ ಯಾಕೆಂಡ ಯಾನ್ ಪಂಡ್ರೆ ಪೊಂಡಲ್ಲ ಎನ್ನ ಮೈಂಡ್ ಸೆಟ್ ಎಲ್ಲ ಬರ್ಪನ ಅಕಲ್ಡ ಯಾನ್ ಪಂಡ ಅಕಲಿನ ಬಲವಂತ ಮನ್ಪರೆ ಅವಜಿ ವಿನಂತಿ ಆತ ದಾದಕೆಂಡ ಅಕುಲ್ಲ ಕೊರ್ಪಿನೊಲ್ತು ಜಾತ್ರೆ ಅಂಡ ಪರಕ್ಕೆ ಬುರುಂಡ ಐಟು ಕೊರ್ಪನೆ ಊರ್ಜಿಂಡ ಪಾಪ ಒಲ್ತು ಕೊರ್ಪನೆ ಇಂಚೊಂಡು ಆಂಡ ನಮ ಎಂತು ಊರುಡು ಇತ್ತಿನಕುಲು ಅರಿಯ ತಾರಯ ನಾನೊಂಜ ಬೊಕ್ಕೊಂಜ ಸೇರ್ದು ಒಂಜಿ ಕಿಂಚಿತ್ ಅಣ್ಣ ಚಾಕಿರದಕ್ಲೆಗೆ ಸಹಕಾರ ಮನ್ಪೊಡು ಅವು ಮಾನವೀಯತೆ ದೃಷ್ಟಿ ಆ ದೃಷ್ಟಿಡ್ ಆಕುಲು ಸಹಕಾರ ಮಲ್ಪೊಡು ಒಂದು ವಿನಂತಿ ಅಕ್ಲಿಗೆ ಒತ್ತಡ ಬಾಡ್ರೆ ಒತ್ತಡ ಬಣ್ಣಿಂಚ ಪರಕೆ ಪೂರ್ಣತೆಗೆ ಪೂರ ಒಂದು ಬರಪನವು ಎಂಚ ಕೊರ್ಪನವು ಬನ್ಪನ ರೀತಿಡ್ ಒಂಜಿ ದೈವದ ಕೊಡಿಯಟ್ಟು 14 ವರ್ಗೊಂಡನ್ನ ಕಾಲಿ ನೇಮಕೋಲ ಕಟ್ನಕ್ಲತ್ತೆ ಪೂಜೆ ಮಲ್ಪನ ಬಟ್ರೆ ಹಿಡ್ದು ಬತ್ತನ ಕೆಲವು ಕಡೆ ಉಂಡು ಪೂಜೆ ಮಾತೆ ಕಡೆ ಮೊಯ್ಲಿನಕುಲು ಮೂಲ್ಯರ್ನಕುಲು ಮಡಿವಾಳಿರ್ನಕುಲು ಪಾಪ ಅಕಲ್ನ ಪರಿಸ್ಥಿತಿ ಅತಂತ್ರ ಸ್ಥಿತಿ ಉಂಡು ಜಿಟಿಗೆ ದಕುಲು ನೇಮಕೋಲ ಕಟ್ಟುನ ಮೂಜಿ ವರ್ಗಾಂಡೆ ಪರವ ಪಂಬದ ನಲಿಕೆ ಐತೊಟ್ಟಿಗೆ ವಾಲಗ ದಕುಲು ಬ್ಯಾಂಡ್ ದಕುಲು ಇತ್ತ ಚೆಂಡ ದಕುಲು ಬರ್ಪೇರ ಅಕುಲು ನೆಕ್ಕೆ ಇತ್ತ ಎರಡನೇತ್ರ ಅಕುಲು ಐತೊಟ್ಟಿಗೆ ನಮ್ಮ ತುಳುನಾಡದ ಮೂಲ ದೋಳನ ಕೊರಗರ ದೋಳದ ಹೊರದಂಡೆ ಬೆಡಿಮರ್ದು ಸಾಯ್ಬೇರ್ ನಕಲು ಈ ಬರ್ತಡು ಉಪಯೋಗ ಬೆಡಿಮರ್ದು ಸಾಯ್ಬೇರ್ ನಕಲು ಮಾತೆರ್ನ ಸೊರಲಕ್ಕವ ಒಂಜಿ ರಡ್ಡು ಜಂತ ಸೊರಲಕ್ಕ ಒಂದಿಜ್ಜ ನಮ್ಮ ಸಾಮಿಯಾನ ದಕಲು ಲೈಟಿಂಗ್ ದಕಲು ಅರ್ಥನೆ ಲೈಟಿಂಗ್ ದಕಲು ಸಾಮಿಯಾನ ದಕಲು ಅಟ್ಟಿಲ್ ಮಲ್ಪನ ಬಟ್ರನಕಲು ಏತೋ ಕಡೆ ಅಟ್ಟಿಲ್ ಅನ್ನದಾನದ ಮಲ್ಪನ ಪಂಡ ಈ ವಿದ್ದಾಟ ಮಾತಿರ್ಲಿತ್ತೆ ಸೋತು ಪೋತೇರು ಕಷ್ಟಡೊಲ್ಲೆ ಸೋತು ಪೋತೇರು ಆಂಡ ಕೆಲವು ದಕ್ಲೆ ಬೊಕ್ಕೊಂಜಿ ಕಡೆ ಬೆನಿಯರ ಅವಕಾಶ ಉಂಡಾಯ್ತು ಮಿತ್ರದು ತೋನ್ ಬತ್ತಂಡ ಆತೆ ಮೆನಿಯರ ಅವಕಾಶ ಉಂಡು ಆಂಡ ಈ ನೇಮಕೋಲ ಕಟ್ಟು ನಕ್ಲೆಗೆ ಬ್ಯಾಂಡ್ ವಾದ್ಯ ದಕ್ಲೆಗೆ ಜಿಟ್ಟಿಗೆ ದಕ್ಲೆಗೆ ಒಂದು ಬಿಡ್ತು ಕುಡೊಂಜಿ ಕಡೆ ಪ್ರದರ್ಶನ ಮಲ್ಪಲೆಕ್ಕಜ್ಜಿ ಈ ದೈವಾರ ನನ್ನ ಬರುಡು ಏಪ ನನ್ನ ಪರ್ಬ ಬರುಡು ದೀಪಾವಳಿ ಅಡೆ ಬರೆ ಮುಟ್ಟೋಗ್ಲ ಅಕ್ಲೆಗೆ ಈ ಒಂದು ಇಚ್ಛೆ ಸರ್ ಅಂಚಣ್ಣ ಮಾರ್ಚ್ ಏಪ್ರಿಲ್ ಮೇ ತಿಂಗಳು ನಮ್ಮ ಭೂತಕಾಲದ ದೈವಾರಾಧನದ ಒಂಜಿ ಪರ್ವ ಅಂದ್ರೆ ಈ ಟೈಮ್ ಇತ್ತ ಆ ಒಂದು ಬತ್ತುಂಡು ನನ್ನ ದೈವಾರಾಧನೆ ನಂಬುದಿನ ಕಲ ಬದುಕು ಎಂಚ ಪನ್ಪನಂಚಿನ ಮಲ್ಲ ಪ್ರಶ್ನೆ ಬರ್ಪುಂಡು ದಾದ ಪನ್ಪರ್ ಯಾನ್ ಈತೆ ಪನ್ಪನೆ ಬೆತ್ತಲ ಸಾದಿದಲ ಉಂಡ ಬತ್ತ ದಾದ ಖಂಡಿತ ಸಾದಿ ಇಜ್ಜಕೆಂಡ ಸಾದಿ ಉಂಡು ಯಾನ ದೈವಾರಾಧಕ್ಕೆರಡ ಪರವಾದಿ ಯಾನ ಸರಕಾರಡ ವಿನಂತಿ ಮನ್ಪನು ದಾದಕೆಂಡ ಯಾನ ಎಪ್ಪುರ್ದಿಂಚ ಸ್ವರಲಕ್ಕ ಒಂದಿಲ್ಲ ಈ ದೈವಾರಾಧನೆಗೆ ಒಂಜಿ ಪ್ರತ್ಯೇಕ ಅಕಾಡೆಮಿ ಅವಡು ದೈವಾರಾಧನೆ ಪ್ರತ್ಯೇಕ ಅಕಾಡೆಮಿ ಅಪಗ ಆ ವಿಭಾಗ ಒಂಜಿ ಬಲಿಷ್ಠ ಇಂಗ್ಲ ತುಳು ಅಕಾಡೆಮಿ ತುಳು ಭಾಷಾ ಸಾಹಿತ್ಯ ನಾವೇನು ತುಳು ಭಾಷೆಯನ್ನು ವಿಶ್ವವಿಖ್ಯಾತಿ ಮನ್ಪೆರೆ ಅವ ಇಪ್ಪು ನಾವು ಅರ್ಥ ಅಂಡೆ ಅಂಡ ಕಲೆ ಕೊಂಚೂರು ಪ್ರೋತ್ಸಾಹ ನಿಜವಾದ ಅಕಾಡೆಮಿ ಒವೇ ಕಾರ್ಯಕ್ರಮ ಕಾಸ್ಕೊರ್ರೆಜ್ಜಿ ಕನ್ನಡ ಬಗ್ಗೆ ಸಂಸ್ಕೃತಿ ಇಲಾಖೆ ಕೊರ್ಪ ನಾವು ಎಂಕಲ ನೆಕ್ ಮಾತ್ರ ಅರ್ಥ ಅಂಡೆ ಈ ಉಂಡಾಯ್ಕ ನಿಬಂಧನೆ ಆಂಡ ಯಾನ ಈ ಪೊರ್ತುಡು ಸರಕಾರಲ ವಿನಂತಿ ಮಲ್ಪನು ಯಕ್ಷಗಾನವು ದೈವಾರಾಧನೆ ಒಂದು ಪ್ರತ್ಯೇಕ ಪ್ಯಾಕೇಜ್ ದಿವೋಡು ಕರಾವಳಿ ನಿಜವಾದ್ಲ ಒಂದು ಕೇವಲ ಕಲೆ ಮಾತ್ರ ಒಂದು ಜಗತ್ತದ ಜಾಗೃತ ಆಪಿನಂಚ ಆರಾಧನಾ ಶಕ್ತಿ ಪ್ರತ್ಯೇಕ ಪ್ಯಾಕೇಜ್ ದಿವೋಡು ದಾಯಕೆಂಡ ತೂಲೆ ಇನಿಕ್ ಅಂಡರ್ ವರ್ಲ್ಡ್ ಬತ್ತೇನೆ ಮಿಸ್ ವರ್ಲ್ಡ್ ವರೆ ಮುಟ್ಟ ವಾಸ್ತವ ಕೊಟ್ಟಾರ್ಲೇ ಬಲ ಭಾಷಣ ಅಂಡರ್ ವರ್ಲ್ಡ್ ಬತ್ತೇನೆ ಮಿಸ್ ವರ್ಲ್ಡ್ ವರೆ ಮುಟ್ಟ ತುಳುನಾಡಿಗೆ ಬರೋಡೆ ಬರ್ಪೇರೆ ಅಪಗ ಅಂಚಿತ್ತಿನ ಪರಿಸ್ಥಿತಿ ನಮಕ್ ಬಾರಿ ವಿಶೇಷವಾದ ಈ ಸಂದರ್ಭಡು ದೈವಾರಾಧನೆಗೆ ಆ ಮಹತ್ತಿಗೆ ಪುನಗ ಐತೊಟ್ಟಿಗೆ ಅವೇತೋ ಮಲಮಲ್ಲ ಎಂಡೋಮೆಂಟ್ ಕ್ಷೇತ್ರ ಉತ್ಪತ್ತಿ ಆಯಿನ ಕಾಸು ಸರಕಾರದ ಬೊಕ್ಕಸಗು ಪೋಂದುಂಡು ಎತ್ತೊತ್ತ ಕ್ಷೇತ್ರ ತಿಬಾರಾದಿಪ್ಪು ಉದ್ಯಾವರ ಅರಸಮಂಜರ ಮಾಡಾದಿಪ್ಪು ಕೆರಾರಾದಿಪ್ಪು ಕಂಡೇವಾದಿಪ್ಪು ಚಿನ್ನ ಪುಣ್ಯಕ್ಷೇತ್ರ ಪೋಪುಂಡು ಎಂಡೋಮೆಂಟ್ ಆಯಿನ ಕ್ಷೇತ್ರ ಪೋಪುಂಡು ಐತೊಟ್ಟಿಗೆ ಸರಕಾರದ ಬೊಕ್ಕಸಗು ಒಂತೆಲ್ಲ ಪೋಪುಂಡತ್ತೆ ಹೆಚ್ಚಿನ ದೇವಸ್ಥಾನಗಳಲ್ಲಿ ದೈವಾರಾಧನೆ ಉಂಡು ಹೆಚ್ಚಿನ ದೇವಸ್ಥಾನ ಕಟೀಲ್ಡ್ಲುಂಡು ಕಟೀಲ್ಡ್ ತಿಬಾರ ಕೊಡಮಂದಾಗ ನೇಮ ಇಂಚ ಮಸ್ತು ಕ್ಷೇತ್ರ ಆಪುರಂಚಿತನ ದೈವಾರಾಧನೆ ಉಂಡು ಐಕ್ ಬಡದು ಸರಕಾರ ಪ್ರತ್ಯೇಕ ಒಂಜಿ ಪ್ಯಾಕೇಜ್ ಮನ್ಪಡು ಈ ಬಗೆಟ್ ಪ್ಯಾಕೇಜ್ ಮನ್ಪಡು ಪ್ಯಾಕೇಜ್ ಮಲ್ತದ್ದು ಓವು ಎಂಡೋಮೆಂಟ್ ಕ್ಷೇತ್ರಡುಲ್ಲೇರ್ತಲೆ ಅಲ್ತಿರ್ದಲ ಸಹಕಾರ ಅವಡು ಸರಿಯಾದ ಆಯ್ದ ದೈವಾರಾಧನೆ ಕಲಾವಿದನ ಬದುಕಿಗೆ ಪೂರಕ ಅವಡು ಕುಡಂಜಿ ಸಮಸ್ಯೆದಾದಕ್ಕೆ ಎಂಕುಲು ಬೊಳ್ದಂಗಿ ಬೊಳ್ದು ಮುಂಡು ಪಾಡ್ದ ನಿರ್ಮಲಡು ಪೋಪೆರ ದೈವದ ಕೆಲಸ ಪೋಯರ ಕೆಲಸಕ್ಕೆ ಪೋನಂಜಿ ಕಾರ ದಾದನ್ಲ ಬೋಡು ವಾಹನ ಬತ್ತಿ ಬಿಟ್ಟಿಗೆ BP ಅಲ್ಲದೆ ಟಕ್ಕ AP ಅಲ್ಲಿಗೆ ಹೋತಾಂಡು
ಆಯ್ಗ ಆ ರೀತಿದ ಸಮಸ್ಯೆಗಿತ್ತೆ ಮಲ್ಲ ದಾದಾನ್ಲ ಆಕ್ಸಿಡೆಂಟ್ ನನ್ನಂಜಿ ಬೊಕ್ಕೊಂಜಿ ಆಂಡ ಅತ್ತಂಡ ಓಲೋ ಆಪರೇಷನ್ ಆಪುಂಡ ದಾಲ ಸೀಕಡ್ ಬುರಿಯಡ ಬೋಡಾಪುನಂಚಿತ್ತನ ವ್ಯವಸ್ಥೆಗೆ ಇತ್ತದ ಆಯುಷ್ಮಾನ್ ಲಾಗಿ ಕೆಲವು ಕಡೆ ತಿಕ್ಕುಚಿ ಬೇತೆ ರೀತಿದ ಇರೆಗ್ ಸವಲತ್ತು ಲೇಡ್ಲ ಅಕ್ಲು ವಂಚಿತೇರ ಪೇರು ಸವಲತ್ತು BPL ಪಟ್ಟಿಡ್ ತಿಕ್ಕನ ಸವಲತ್ತು ಅಕ್ಲೆ ತಿಕ್ಕುಚಿ ಅವು ತಿಕ್ಕುಚಿ ಈ ರೀತಿ ಮಸ್ತ್ ಸಮಸ್ಯೆ ಪ್ರತಿಯೊಂದು ವಾದ್ಯ ಕಲಾವಿದರು ಕೆಲವು ನಲಿಕೆ ಸಮುದಾಯದ ಪರಿಸ್ಥಿತಿ ಪಂಪನೆ ಸತ್ಯ ಬನ್ನ ಮನಪೂರ್ವಕವಾದ ಪಂಪನ ಈ ಪರಿಸ್ಥಿತಿ ನಲಿಕೆ ಸಮುದಾಯದ ಕುಲು ಬಾಲಗ ಸಮುದಾಯದ ಕುಲು ಭಾರಿ ಸೋತುದೇರು ಪರವ ಸಮುದಾಯದ ಭಾರಿ ಸೋತುದೇ ದಯಗಂಡ ಅಕಲ್ನ ಕೆಲವು ಪರಿಸ್ಥಿತಿ ಪಂಡ್ರೆ ಸಾಧ್ಯತೆ ಅಕಲ್ನಕಲು ಕೂಡ ಮನಸ್ಸು ನೆರ್ಪುನಿ ಒಳ್ಳೆ ಕತ್ತಲ್ ಸರ್ ಮುರಣ ವಿಡಿಯೋ ಮಲ್ತೆ ಕಡಪಡ್ದೆ ಸರಕಾರದ ಎಂಕ್ಲೆ ದಾಲ ಬೈಜಿ 2 ಕೋಟಿ ಬಿಡುಗಡೆ ಆತಂಡು ಸಹಜ ಅಕಲ್ ಪನ್ಪನ ಸಹಜ ಅಕ್ಲೇ ಗೊತ್ತುಂಡ ಓಲ್ ಬೈದಂಡು ದಾದ ಡಿಸ್ಟ್ರಿಬ್ಯೂಟ್ ಆತಂಡು ಸರಕಾರುಗಾನ ಕನ್ನಬಕ ಸಂಸ್ಕೃತಿಯಲಾಗಿ 7 ಲಕ್ಷ ಕಲಾವಿದರನ್ನ ಪಟ್ಟಿ ಅವಳುಂಡು ಕರೆಕ್ಟ್ ನಿಜವಾದ್ಲ ಗೊತ್ತಾಬಂಡ ಅಕ್ಲೇ ಗೊತ್ತಾಬೋಜಿ ಅಕ್ಲೇ ತೋಜುನು ನಮ್ಮ ಮಾತ್ರ ಅಕ್ಲನ್ ತಪ್ಪು ಪತ್ತೇರನೆ ಆಪುಜಿ ಅಕ್ಲನ್ ತಪ್ಪತ್ತೇರ ಅಕ್ಲನ್ ಬೇನೆಡೆ ಬನ್ಪ ನಾವು ಎಂಡ ಕೋಟ ಶ್ರೀನಿವಾಸ ಪೂಜಾರಿಡ ಪಾತೇರ್ನಾಗ ಪಂಡಿರ್ ಖಂಡಿತ ಮುಖ್ಯಮಂತ್ರಿಲ ಮನವೊಲಿ ಸಭೆ ಪ್ಯಾಕೇಜ್ ಕೊರ್ಪೆ ವ್ಯವಸ್ಥೆ ಮಲ್ಪೆ ಬಂತೇರ ಬೊಕ್ಕ ಮೊರಣಂಜಿ 2,000 ಅರ್ಚಕೆರೆಗೆ ಒಂದು ಬಂಡ 6 ಬಂಡರ 2,000 ಅರ್ಚಕೆರೆಡ್ ದೈವಾರಾಧಕೆರೆಲ್ಲ ದೆತೊಂಡ್ ಬಂಡೇರ ಅರ್ಚಕೆರೆ ಬಂಡ ಖಾಲಿ ಆ ರೀತಿಯಾನ ದೆತೊಂದ್ ನಿಂಗೆ ಧೈರ್ಯ ಬಂಡೇರ ಸರಿ ಬರ್ಪೆ ಬಾರಿ ಪೊರ್ಲದ ಪಾತ್ರ ಅಂದ ನಮ್ಮ ತೂವೊಂದು ಅನೇಕ ನೇಮ ನಡಾವಳಿಗಳನ್ನು ನೋಡ್ತೇವೆ. ಆ ಸಂದರ್ಭಗಳಲ್ಲಿ ದೇವರಾಗಿ ದೈವವಾಗಿ ನಮಗೆ ಆಶೀರ್ವಾದ ಕೊಡ್ತಾರೆ, ನುಡಿ ಕೊಡ್ತಾರೆ. ಆದರೆ ಈ ಸಂದರ್ಭ ಅವರ ಜೀವನ ತುಂಬಾ ಕಷ್ಟದಲ್ಲಿದೆ ಅನ್ನುವಂಥದ್ದು ನಾವೆಲ್ಲರೂ ಕೂಡ ಈ ಸಂದರ್ಭ ಅವರ ಜೊತೆ ನಿಲ್ಬೇಕಾಗುತ್ತೆ. ಅಂಡ್ ನಾವು ನಂಬ್ತಾ ಇರುವಂತಹ ದೈವ ದೇವರುಗಳು ನಾವು ನೋಡ್ತಾ ಇರ್ತೇವೆ. ಅದೇ ರೀತಿ ಅವರ ಜೀವನ, ಅವರು ಆ ಒಂದು ದೈವಾರಾಧನೆಯನ್ನು ಇಷ್ಟು ದಿನ ನಂಬಿ ಬದುಕಿದವರು ಅಂಡ್ ಇನ್ನು ಮುಂದಕ್ಕೂ ಕೂಡ ಇರಬೇಕಾಗುತ್ತೆ ನಮ್ಮ ಜೊತೆಯಲ್ಲಿ. ಸೊ ಅದಕ್ಕೋಸ್ಕರ ಅವರ ಕಷ್ಟಕ್ಕೆ ನಾವು ಕೂಡ ಸ್ಪಂದನೆ ಮಾಡಬೇಕಾಗುತ್ತೆ. ಅಂಡ್ ಇನ್ನೊಬ್ರು ಕಾಲರ್ ಇದ್ದಾರೆ. ಹಲೋ ಸರ್, ನಮಸ್ತೆ. ನಮಸ್ಕಾರ ಸರ್. ಸರ್ ನಮಸ್ತೆ ಸರ್, ತಮ್ಮ ಹೆಸರು? ನಮಸ್ತೆ. ಓಕೆ, ಇರ್ನಪುದರ್ ಸರ್. ನಮಸ್ಕಾರ. ನಮಸ್ಕಾರ ಸರ್, ಇರ್ನಪುದರ್ ಒಲ್ಪರ್ದ ಕಾಲ್ ಮಾಡಿದ್ರಲ್ಲ ಸರ್? ದೇವದಾಸ್ ಬೈಕಂಪಾಡಿ ಇರ್ತಾರೆ. ದೇವದಾಸ್ ಬೈಕಂಪಾಡಿ ಇರ್ತಾರೆ. ನಮಸ್ತೆ ಸರ್. ನಮಸ್ತೆ, ಪಾತರ್ಲೆ ಸರ್. ಕತ್ತಲ್ ಸರ್ ನಮಸ್ಕಾರ. ನಮಸ್ಕಾರ ಅಣ್ಣ, ನಮಸ್ಕಾರ. ಕತ್ತಲ್ ಸರ್ ನಮಸ್ಕಾರ. ನಮಸ್ಕಾರ ದೇವದಾಸ್ ಅಣ್ಣ, ಪನ್ಲೆದ ನಮಸ್ಕಾರ. ಸರ್ ಐತೆ ಹೆಂಗನ್ನ ಕುಟುಂಬದ ಒಂದು ತಂಬಿಲ ಮಲ್ಪರಿತ್ತಂಡ ಐಟ್ ಐತೆ ಅಡು ಬಲಸನಪ್ಪುಂದ ದೈವದ ಅದೇ ಕೋರಿಟ್ ತಂಬಿಲ ಮಂತಿಂಡ ಆಪುಂಡೆ ಯಾನ್ ಇರಗ ಒಂಜಿ ಉದಾಹರಣೆ ಪನ್ನೋಡೆನ್ನ ಮೊರಡೆ ಎನ್ನ ಕುಟುಂಬದವರು ವರ್ಷಲ ಸಾಧಾರಣ ಒಂಜಿ 25-30 ಕೋರಿ ಕಡ್ತದ ಮಲ್ಪನಂಚಿತ್ತನ ಪೂರ ಮಸ್ತ್ ಜನ ಸೇರುವಂತ ಮೊರಣಿ ಖಾಲಿ 4 ನೆಟ್ಟು ಪೂರ ಆತದೆ ಅಂಚೆ ಆಪುಂಡಣ್ಣ ಆಪುಂಡು ಅವೇ ಆಪುಂಡು ಭಕ್ತಿ ಸರ್ ಪತ್ತನಾಜೆ ಕರ್ತದಾಯಕ ಮಲ್ಪಲೆ ಪತ್ತನಾಜೆ ಕರಿದಾಯ ಎಂಕಲೆಗಿತ್ತೆ ಖಂಡಿತ ಮಲ್ಪೊಲಿ ಇರೆಗ್ ದೈವಾರಾಧನೆ ಕೆಲವು ಜನ ಪಣ್ಪೇರು ಪನ್ನಗಿತ್ತೆ ಕೊರೋನಾ ಸುರತ್ ಕಾಲ್ಡ್ ಉಂಡತ್ತೆ ಐಕೋಸ್ಕರ ಅಣ್ಣ ಯಾನಿರೆ ಪಣ್ಪೆ ದೈವಾರಾಧನೆಗೆ ಅಡ್ಡಿಪ್ಪುನು ರಡ್ಡು ಮಾತ್ರ ಒಂಜಿ ಗ್ರಹಣ ಬೊಕ್ಕೊಂಜಿ ಅಮೆ ಸೂತಕ ಬೊಕ್ಕ ಬೂದಿ ಗೀದಿ ನನಗೆ ಬೊಕ್ಕೊಂಜಿ ಎಂಚಿನ ದೈವಾರಾಧನೆ ಆಪುಂಡು ಅವಿತ್ತೆ ಪೂರ ನಮ್ಮ ವೈದಿಕ ಪರಂಪರೆ ಬತ್ತಿ ಬೊಕ್ಕ ಕೆಲವೊಂಜಿ ತಡೆ ನಂಬಿಕೆದ ಮಿತ್ತ ಅವಿನ ಅಡ್ಡಿ ಬಂತು ನಮಗೆ ಅಮೆ ಸೂತಕ ಪೆದ್ದಿನಲ ಅಮೆ ಸೈತಿನ ಸೂತಕ ಅಮೆ ಸೂತಕ ಬೊಕ್ಕ ಗ್ರಹಣ ಒಂದು ಕಡ್ಡಾಯ ಅಂತ ಒಂದು ಹೊರತಾದ ಆಟಿ ಒಂಜಿ ತಿಂಗಳು ನಂಕ ದೈವೊಳಗೆ ಹೆಚ್ಚಿ ಬೊಕ್ಕ ಇರಗೆ ಏಪಲ ಕೊಡಿಯೇರ್ರೆ ಬಲ್ಲಿ ಬಂಡಿ ವೈಪೇರೆ ಬಲ್ಲಿ ಕೊಡಿಯೇರ್ರೆ ಬಲ್ಲಿ ಬಂಡಿ ವೈಪನಂಚಿತ್ತಿನ ಪ್ರಕ್ರಿಯೆ ಬಿಡ್ದು ಬೊಕ್ಕ ವಾ ದೈವಾರಾಧನೆ ಮಲ್ಪಡಿ ಒಂದು ಯಾನೆಯನ್ನ ಈತು ವರ್ಷದ ದೈವಾರಾಧನೆ ಕ್ಷೇತ್ರದ ಆಳವಾಯಿನಂಚಿತ್ತಿನ ಅಧ್ಯಯನದ ವಿಷಯ ಒಂದು ಸರ್ ಒಂದು ಬೋರ್ಡು ಜನಕ್ಲೆಗೆ ಈ ಸಂದರ್ಭ ಈ ಒಂಜಿ ಮಾಹಿತಿ ಬೋರ್ಡು ಸರ್. ಸೊ ಅವೇ ನಿಜವಾದ್ಲ ಮಸ್ತ್ ಜನಕ್ಕೆ ಏನೊಂದು ಉಪನಂಚಿನ ಇತ ಮಾರ್ಚ್ ಏಪ್ರಿಲ್ ಮೇ ತಿಂಗಳು ಈ ತಿಂಗಳು ಎಂಕಲ್ನ ನಮ್ಮೂರಂಚಿನ ದೈವಾರಾಧನೆ ಭೂತಾರಾಧನೆ ಅಗೇಲ್ಪುರ ಆ ಒಂದಿಜ್ಜಿ ದಾದಾ ಪನ್ಪುರಂಚಿನ ಮನಸ್ಥಿತಿ ಇಡುಲೇರ್ ಮಾತಿರಲ್ಲ ಬೊಕ ಕುಡಂಜಿ ನಮ್ಮ ತುಳುನಾಡದ ಒಂಜಿ ಕಾರಣಿಕ ಶಕ್ತಿ ದೈವ ಅಂಚೆನೆ ಒಂಜಿ ನಮ್ಮೊಲಿಗೆ ಉಂಟು ದಪನಗ ಒಂಜಿ ದೈವಾರಾಧನೆ ಅತಡ ಒಂಜಿ ಮಣ್ಣದ
ಒಂಜಿ ಕಾರಣಿಕ ಪನ್ಪುನಂಚಿನ ಉಂಡು ವರ್ಷಂ ಪ್ರತಿ ಆ ಮಣ್ಣಡು ವರ್ಷಂ ಪ್ರತಿ ಆ ಜಾಗಡ್ ನೇಮ ಆವಡು ಕೋಲ ಆವಡು ಪನ್ಪುನಂಚಿನ ಒಂಜಿ ಕಟ್ಟುಪಾಡು ಉಂಡು ಅಂಡ ಅವು ಆಯ್ಜಿ ಈ ವರ್ಷ ಪನ್ನಗ ಅನೇಕ ಒಂಜಿ ಪ್ರಶ್ನೆ ಬರ್ಪುಂಡು ನನ್ನ ದುಂಬುಗು ದಾದ ನನ್ನ ದಾದಲ್ಲ ಆಪುಡ ಪನ್ಪುನಂಚಿನ ಪೋಡಿಗೆ ಪನ್ಪುನಂಚಿನ ಒಂಜಿ ಗೊಂದಲ ಪುರ ಉಂಡು ನೆತ್ತ ಬಗ್ಗೆ ದಾದ ಪನ್ಪರ್ ಸರ್ ಅಂದ್ರೆ ವೈದಿಕ ತತ್ವಲೆಡ್ಲ ಮನುಷ್ಯ ಪಣ್ಣದ ಉಪ್ಪು ಪುಳಿ ತಿನ್ಪು ನರಮಾನಿಂದ ತಪ್ಪು ಮಲ್ಪುನ ಸಹಜ ಅಪಗ ಶಾಸ್ತ್ರಗಳು ಪ್ರಾಯಶ್ಚಿತ್ತ ವಿಧಿಕ್ಲೇನೆ ಡಬಲ್ ಮಲ್ತದೇರು ಅರ್ಥ ಅಂಡಿ ಪೂಜಾ ವಿಧಿಕ್ಲೇನು ಮಲ್ತಿನಲ್ಕನ ಐಕ ತಪ್ಪುದ ಅಂಡ ಐಕ ಪ್ರಾಯಶ್ಚಿತ್ತ ವಿಧಿಕಲು ಎರಡು ಬಟ್ಟು ಉಂಡು ದೈವಾರಾಧನೆಲ್ಲ ಪ್ರಾಯಶ್ಚಿತ್ತ ವಿಧಿಕುಲು ಅವೈತೆ ಜ್ಞಾನದ ಅಂತೆ ಗೊತ್ತುಂಟು ಅಣ್ಣ ಮಸ್ತ್ ಜನ ಪೋಡಿ ಒಂದು ಪನ ಗೊತ್ತುನತೆ ವರ್ಷಂ ಪ್ರತಿ ಒಂಜಿ ಮಣ್ಣಡು ನೇಮಾವಡು ಕೋಲಾವಡು ಅವು ತಪ್ಪರ ಬಲ್ಲಿ ಪನ್ಪುನಂಚಿನ ಪಾತ್ರ ಐಕೊಂಜಿ ಕಾರಣ ಉಂಡು ತಪ್ಪೈರ ಬಲ್ಲಿ ಬಂದು ನಂಬಳಿಕೆ ಉಂಡು ಐಕೊಂಜಿ ಸಂಗತಿ ಉಂಡು ನಮ್ಮ ತಪ್ಪೈರ ಬಲ್ಲಿ ಬಲ್ಲಿ ಅರ್ಥ ಅಂಡೆ ಪ್ರಾಕೃತಿಕವಾದ ತತ್ತಂಡ ಅವು ನಮ್ಮ ಹೊಣೆ ಹತ್ತು ದೈವಳಿಗೆ ಅವೇ ಪನ್ಪುನೆ ಒಂಜಿ ಕೆಲವು ಕಡೆ ನುಡಿಗಟ್ಟುಂಡು ಉಳ್ಳಾಯಿ ಬೆದರದ ಹೊಂಟೆಡು ಗುಲ್ದೆರಗ ಶನಿವತ್ತನಾಗ ಅಂತ ಪ್ರತಿಯೊಬ್ಬ ಅಕ್ಲಿಗೆ ಸಮಾಧಾನ ಕೊರಿಯ ಪರ್ಯಾಯ ವಿದ್ಯವು ಅರ್ಥ ಅವಿ ಐಕ್ಯ ಉದಾಹರಣೆ ಗ್ರಹಣ ಬತ್ತಂಡ ಬಾಕಿ ಆಪುಂಡು ಆಮೇಲೆ ಸೂತಕ ಬತ್ತಂಡ ಬಾಕಿ ಆಪುಂಡು ಐಕ್ಯದಲ ಸಮಸ್ಯೆ ಪರ್ಯಾಯ ಕೂಡ ಮನ್ಪುಣು ಈ ಕಾಲತ್ತಂಡ ಮೇಲ್ಕಾಲತ್ತಂಡ ನನೊಂಜಿ ಕಾಲ ನಿನ್ನ ಪರಕೆ ಬಾಕಿ ದಿಪ್ಪುಜ ಪರಕ್ಕೆ ಬಾಕಿ ದೀಪುಜ ಅಜಲ ಸರ್ ಮಾರ್ಚ್ ಏಪ್ರಿಲ್ ಮೇ ತಿಂಗಳು ಈ ತಿಂಗಳು ಆ ಒಂದು ಇಜ್ಜಿ ಪನ್ನಾಗ ನನ್ನ ಏಪ ಮಲ್ಪೋಲಿ ಪನ್ಪುನಂಚಿನ ದಲ ನಿಕ್ಲೆಗ್ಲ ದಲ ಏರಣ್ಲ ಈ ಕೋಲ ನೇಮ ಮಲ್ಪ ಕೆಲವು ಕಡೆ ಈ ಸರ್ತಿದೊಂಜಿ ಬಂಡಿ ಉತ್ಸವನೇ ಬಾಕಿ ಅಂಡ ಬತ್ತ ಬಾಕಿ ಅಪಗ ಮೇಲ್ಕಾಲುಗೆ ಮಲ್ಪುನು ಮೇಲ್ಕಾಲಗೆ ಮಲ್ಪುನ ಅಂಚಂದ್ ಮೂಲೊಂಜಿ ವಿಧಿ ಉಂಡು ದೈವಳಿಗ ಮೂಲ ಬೋಡು ಇತ್ತೆ ಒಂಜೆರ್ದು ಮೂಲೋಡು ಶುರು ಆಪುಂಡು ಇತ್ತೆ ಒಂಜಿ ತುದೆ ಉದಕ ಬರ್ಪನಲ್ಪ ಸಪೂರ ತುದೆ ಅಪ್ಪನ್ ಸಪೂರ ನೀರು ಹೊರತೆ ಐದೋಕ ಬರದು ಮಲ್ಲ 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 ಅದು ಕಡಲ ಆಪನ್ ನಮಿತೆ ಕಡಲನ್ ತೂತ ಮೂಲ ಗುಪಲೆ ಸರಿ ಪಿರಬಲೆ ಪಿರಬತ್ತದಾನಾಗ ಈ ಕ್ಲಿಷ್ಟ ಕಾಲೋಡು ಮೂಲೋಡು ದಾದ ಮಲ್ಪಲೆ ಅವೇನು ಮಲ್ತ ಸಮಾಧಾನ ಮಲ್ಪಲೆ ದೈವಗು ಧೂಪ ಬೊಕ್ಕ ದೀಪ ಮುಂದೇನು ಚಂದೈತ ಮಲ್ಪಲೆ ಪ್ರಾರ್ಥನೆ ಮಲ್ಪಲೆ ಕತೆ ಏತೋ ಯಾವು ಆ ನರ್ತನ ಸೇವೆ ಈ ಕಾಲಡು ಬಾಕಿ ಆತನೆ ಎಂಕುಲು ಕೊರಂದೆತ್ತ ಜನ ಬರಂದೆತ್ತ ಈ ಪರಿಸ್ಥಿತಿ ಇರ್ದಾವ ಆತಂಡ ಪ್ರಕೃತಿದ ಸಮಸ್ಯೆ ಪ್ರಕೃತಿದ ವಿಕೋಪಾಡು ಸರಿ ಸರಿ ಐಕದಲ್ಲ ದಾಲ ಸಮಸ್ಯೆ ಇಜ್ಜಿ ದಾಲ ದೋಷಲೆಜ್ಜಿ ಪೋಡಿಗೆ ಎಲ್ಲ ದಾಲೆಜ್ಜಿ ದೋಷಲೆಜ್ಜಿ ಮಸ್ತ್ ಜನಕ್ಕೆ ಮುಂದೇನು ದೋಷ ಅಂದ ಬಣ್ಪೇರ್ದ ಯಾನ್ ಬನ್ಪೆ ಮುಂದೇನು ದೋಷ ಅಂದ ಬಣ್ಪೇರ್ಡ ಪಂಡ ಬಾಕಿ ಮಲ್ತಾರು ನಿಗ್ಲೆ ದೋಷ ಬತ್ತನಂದು ಏರ್ ಬನ್ಬೇಡ ಏತ್ ಮಲ್ಲ ಜನಲ್ಲ ಏತ್ ಮಲ್ಲ ಮಂತ್ರವಾದಿಲ್ಲ ಏನೆದ್ರು ಉತ್ತರ ಬಾರಿ ಬರಲದ ಪಾತ್ರ ಎಸ್ ನಿಜವಾದ ಪೋಡಿ ಹೊಡ್ಚಿ ಬಂದ ಪಂಡ ನಿಜವಾದ ಸವಾಲತ್ತೆ ನಿಜವಾದ ಗೊತ್ತಾಗ ಅಂಚ ಮೊಕ್ಕಲಿಗೆ ಆತ್ಮಸ್ಥೈರ್ಯ ಅಂದ್ ಮಸ್ತ್ ಜನಕ್ಕೆ ಪೋಡಿಗೆ ಉಂಡು ನಮ್ಮದಲ್ಲ ಈ ವರ್ಷಂ ಪ್ರತ್ಯಾಪನಂಚಿನ ಅಗಿಲ ಆತಜಿ ವರ್ಷಂ ಪ್ರತ್ಯಾಪನಂಚಿನ ನೇಮ ಕೋಲ ಆತಜಿ ನಮ್ಮನ ದೈವಲಿ ಕೊರ್ತುಜಿ ಪನ್ನಾಗ ಮಸ್ತ್ ಜನಕ್ಕೆ ಪೋಡಿಗೆ ಎತ್ತಂಡು ಪೋಡಿಗೆ ಉಂಡು ಅಂಡ ಉದಾಲ ಸಮಸ್ಯೆ ಇಜ್ಜಿ ಪನ್ಪನಂಚಿನ ಪಾತ್ರ ಕತ್ತಲ್ ಸರ್ ಪನೊಂದುಲ್ಲೆರೆ ಪ್ರಾಕೃತಿ ವಿಕೋಪ ಆತಂಡು ನೆಕ್ ದೈವ ಪನ್ಪನಂಚಿನ ಕ್ಷಮೆ ಕೊರ್ಪುಂಡು ಅಣ್ಣ ನಮ್ಮ ಜವಾಬ್ದಾರಿನ ನಮ್ಮ ಕರ್ತವ್ಯ ನಮ್ಮ ಮಲ್ಪೋಡು ಪನ್ಪನಂಚಿನ ಬಾರಿ ಪೊರ್ಲುದ ನಮ್ಮ ಶಕ್ತಿನ ಆತ್ಮಸ್ಥೈರ್ಯನ ಜಾಸ್ತಿ ಮಲ್ಪನಂಚಿನ ಬಾರಿ ಪೊರ್ಲುದ ಪಾತ್ರ ಅಂಡ್ ಕುಡಂಜಿ ಕಾಲರ್ ಉಲ್ಲೇರು ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ಇರ್ನ ಪುದರ್ ಕೋಲ್ಪಡ್ದ ಫೋನ್ ಮಂತದಲ್ಲ ಸುರೇಶ್ ಒಂದು ಮಾರಿಪಳ್ಳಾಡು ಸುರೇಶ್ ಮಾರಿಪಳ್ಳಾಡ್ದು ಪಾತ್ರಲೆ ಸರ್ ಸುರೇಶ್ ಪಾತ್ರಲೆ ಸರ್ ದಾಲಜಿ ಸರ್ ನಮ್ಮ ಈ ಕೊರೋನಾದ ವಿಷಯ ಇತ್ತೆ ಬಾರಿ ಒಂಜಿ ನೆಟ್ಟುಲ್ಲ ಇಂಕ್ಲು ಪಲ್ಲೆನ ಸುರೇಶ್ ಅಣ್ಣ ದಾದ ಸಮಸ್ಯೆ ಪಲ್ಲೆ ಸರ್ ಪಲ್ಲೆ ದಾದ ಅಂಡ ಎಂತ ಗೊತ್ತಿಲ್ಲ ನಮ್ಮ ಈ ಮುಲ್ಪ ದಕ್ಷಿಣ ಕನ್ನಡದ ನಮ್ಮ ಕುಡ್ಲದ ನೆಟ್ಟು 7 ಜನ ಮಿಗ್ದಿ ಪಲ್ಲಿ ಉಳ್ಳೇರು ನಮ್ಮ ಕುರಲ್ ದಪ್ಪೆ ಕಟೀಲ್ ದಪ್ಪೆ ಬೊಕ್ಕ ಬೊಪ್ಪನಾಡ್ ದಕ್ಕಲು ಪೂರೇರ್ಲ ಉಳ್ಳೇರು ನಮ್ಮ ಕೈ ಬುಡಾಯರ್ ಬಂತಿನ ಒಂಜಿ ನಂಬಿಕೆ ನಿಜವಾದ್ಲ ಮಾತ್ರಗಳು ಅವೇ ನಂಬಿಕೆ ಪಲ್ಲೆ ಸರ್ ಪಲ್ಲೆ ನನಲ್ ಅಂದ ಐಕ್ ಬಡ ನನಾತ್ಲ ನಮಕ್ ಏರೆಗ್ಲ ಬೂರುಗಿ ಇಂಚಿನಲ ತೊಂದರೆ ಬರಂದಿಲಕ ಕಾಪಾಡ್ ನಂಜಿನ ಪುಣ್ಯಕೀರ್ತಿ ಅರೆಗೆ ಅರ್ಣಮಿತ್ತೆ ಪಾಡ್ ಖಂಡಿತ ಖಂಡಿತ ತುಳುಟೊಂಜಿ ನುಡಿಗಂಟು ತೆನ್ನ ಮಲೆ ಆದು ಬತ್ತಿನ ಮೈಂದ ಆದು ಪಾರ ಆದು ಕೊರುವೇರು ಅತೆ ಅಂದ್ ಖಂಡಿತ ನಮ್ಮನ್ನ ರಕ್ಷಿ ನಂಬಿಕೆ ನಮ್ಮ ನಂಬಿಕೆ ಅವು ಖಂಡಿತ ನಮ್ಮನ್ನ ಕಾಪುಂಡು ಆ ಕಾಪುಂಡು ಬಂಡದ ನಮ್ಮದಾದ ನಮ್ಮ ಕರ್ತವ್ಯದ ವಿಮುಖರಾಯರ ಬಲ್ಲಿ ನಮ್ಮ ತಿಕ್ಕಿನಕ್ಕೆ ಅಗತ್ಯ ಮೀರಿದ ಪಿದಾಯಿ ತಿರುಗೇರ ಬಲ್ಲಿ
ಕರ್ತವ್ಯ ಮಲ್ಪೊಲೆ ಬೇಲೆ ಬಂಡ ಸೋಷಿಯಲ್ ಡಿಸ್ಟೆನ್ಸ್ ಜೀವನೋಡು ಅವು ಎಂಚಿನ ಸರ್ಕಾರ ಸೂಚನೆಗಳನ್ನು ಪಾಲನೆ ಮಲ್ಪೋಡು ಐಕ್ಲ ದೈವದ ನುಡಿ ಕಟ್ಟು. ಓಕೆ ಸರಿ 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 ಓಕೆ ಸರ್, ಥ್ಯಾಂಕ್ ಯು ಓಕೆ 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 ಸರ್. ಅಂಚನೆ ಕುಡಂಜಿ ಮಲ್ಲ ಗೊಂದಲ ಪೋಡಿಗೆ ಪನ್ನಾಗ ನಮ್ಮ ಕಷ್ಟ ಬಂದಾಗ ದೇವರೇ ಕೈ ಮುಗಿಯುವಂತ ದೇವರೇ ಎಂಕಲ್ಲ ಸೀಕ್ ರೋಗ ರುಜಿನ ಕಡಿಮೆ ಮನ್ಪುಲೆ ಪನ್ಪಂಚಿನ ಏತೇ ಕಷ್ಟ ಬತ್ತಲ ದೈವ ದೇವರಿಗೆ ಒಂಜಿ ಕೈ ಮುಗಿನ ಮಾತ ಕಡಿಮೆ ಆಪುಣ ಪನ್ಪಂಚಿನ ಒಂಜಿ ನಂಬಿಕೆ ನಂಬೋಲಿಗೆ ಉಂಡು. ಅಂಡ ಐತ ದೇವಸ್ಥಾನಕ್ಕೆ ಬಾಕಿಲ್ ಪಾಡ್ದನು ದೈವಸ್ಥಾನಕ್ಕೆ ಬಾಕಿಲ್ ಪಾಡ್ದನು ಮಾತಲ ಬಾಕಿಲ್ ಪಾಡ್ದನು ಲಾಕ್ಡೌನ್ ಆತನು ಕೊರೋನಾ ಬೈದನು ಪನ್ನಾಗ ದೈವ ದೇವರಿಗೆ ಪೂಜೆ ಒಂದಿಜ್ಜಿ ದೈವ ದೇವರೇ ಬಂದುಡುಲ್ಲೇರ ಅಲೆ ಅಕ್ಲೆಗೆ ಬಂದ್ ಮಲ್ದ ನಮ್ಮನ್ನು ಕಾಪುನಕ್ಲು ಏರು ಪನ್ಪುನಂಚಿನ ಒಂಜಿ ಬಾರಿ ಪೋಡಿಗೇಡು ಮನಸ್ಥಿತಿಡು ಆ ಮನಸ್ಥಿತಿಡು ಜನಕ್ಕುಲ್ಲ ಉಲ್ಲೇರ ಅಂದೆ ಒವೇ ಕಷ್ಟ ಬತ್ತನಲ್ಲ ದೇವರು ಉಲ್ಲೇರ್ ಪನ್ಪುನಂಚಿನ ಒಂಜಿ ಪಾತ್ರ ನಮ್ಮ ಪರಂತ ಆ ನಮ್ಮುನಂಚಿನ ದೇವರಿಗೆ ಬಾಕಿಲ್ ಪಾರ್ದು ನಮ್ಮ ಉಲ್ಲಾಯ್ಕುಲ್ಲಾದ ಪನ್ನಾಗ ನಮ್ಮನ್ ಕಾಪುನಕುಲ್ ಏರು ಪನ್ಪುನಂಚಿನ ಪೋಡಿಗೆ ದೇವ ಕನ್ನಡ ಬಾರಿ ಪೊರ್ಲಗನ ಪದ ಉಂಡು. ದೇವರು ಎಲ್ಲೋ ದೂರದಲ್ಲಿಲ್ಲ, ಬಳಿಯಲ್ಲೇ ಇರುವ, ಜನರ ಮನದಲ್ಲೇ ಇರುವ. ಅರ್ಥ ದಾದಕೆಂಡ ಗುಡಿ ಗೋಪುರ ಮಠ ಮಂದಿರ ಒಂದು ಪುರ ಆವಡ್ಡ ತುಂಬು ದೈವ ಓಡಿತ್ತಂಡ ಪ್ರಕೃತಿ ಡಿತ್ತನೆ ಪೂರ ಬೊಕ್ಕ ಕಟ್ಟೊಂದು போய் ನಾವು ಜನವೇ ಬಂಡೆ ಮೂಲಗು ಪೋಲೆ ಸರಿ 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 ಗುಡಿ ಗೋಪುರಡು ದಾಯಿ ಬೋಪನ್ ನಮ್ಮ 10 ಸೇರಿದು ಸಂಭ್ರಮಿಸಾಯರೆ ಬೋಪನೆ ಕುಟುಂಬದ ದಾಯಿ ಬೋಪನೆ ಇಡೀ ಕುಟುಂಬ ಒಟ್ಟಾಯರೆ ಬೋಪನೆ ಅಜ್ಜರೇರು ಪುಲ್ಲಿಯರು ತಮ್ಮಲೇರು ಮಾಮಿಯರು ಅವು ಸಂಬಂಧ ಒಟ್ಟಿಗೆ ಕುಲ್ ದುಂಪುನೆ ದೈವ ಉಂಡಗೆಂಡ ದೈವ ಓವು ಅವಳು ಒಟ್ಟು ಸೇರಿದ ಬತ್ತಿನ ಸಂತೋಷನೇ ದೈವ, ಒಟ್ಟು ಸೇರಿದ ಬತ್ತಿನ ಪ್ರೀತಿ ಬಾಂಧವ್ಯ ಒಂದುವೇ ದೈವ. ಆಯನ ಕಷ್ಟ ಇಂಬೆ ತೀರಿ ನಿಮ್ಮೆನ್ನ ಕಷ್ಟ ಆಯ ತೀರಿವನು ಆ ಪೊಲಬೇ ದೈವ, ಆ ನಂಬಿಕೆನ ದೈವ. ಹಿರಿಯಾಕ್ಲೆ ನೆಂಪು ಮಲ್ಪುನವೇ ದೈವ, ಒಂದು ದೈವ ದೈವ ಸರಿ. ಹೊರತಾದ ದೈವ ಬಂಡ ಕರ್ತೊನ್ನವು ನೋತನ್ನವು ಸುಡುತ್ತೊನ್ನವು ಅತ್ತು ಭಯ ತೊಟ್ಟಿಗೆ ಭಕ್ತಿ ಸೃಷ್ಟಿ ಮಲ್ತದೆ. ಈ ಭಯಭಕ್ತಿದ ಅಂತೆ ನಡಪಡ ಪಣಪಿನ ಸಂದೇಶ ಕೊರ್ಪನವೇ ದೈವ. ಎಸ್ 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 ಸರ್ ಎಸ್ ಅರ್ಥ ಅಂಡೆ ಪ್ರತಿ ಒಂಜಕ್ಲ ವೈಜ್ಞಾನಿಕವಾಯಿನ ಮಹತ್ವ ಉಂಡು ದೈವಾರಾಧನೆಗೆ. ಮುಂದೇನ ಅರ್ಥೋಡು ಪೋಡು ಆ ನರ್ಥೋಡು ಪೋಯರ ಬೆಲೆ ಕರೆಕ್ಟ್ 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 ಅರ್ಥ ಅಂಡೆ ಐಕೆ ಪಣಪುನೆ ಆಡಂಬರ ಬೋಡ ಯಾನ್ ಪಣಪುನೀತೆ ಒಂಜಿ ವ್ಯಕ್ತಿಗೆ ಅಪ್ಪೆ ಗರ್ಭಡ್ದು ಭೂಗರ್ಭಗ ಬನ್ನಗ ಬತ್ತಲೆ ಅಂಜಂದು ಬತ್ತಲೆ ಬೋಂಡಾಪಂಡೆ ಸೊಂಟು ಕೊಂಚ ಹೊರಬಡಿ ತುತ್ತೋಡು ಆಗ ಅನುಕೂಲ ಜಾಸ್ತಿ ಅಂಡ್ ಶೋಕದ ಕೋಟು ಬಾಡಿಯರಿ ತಪ್ಪು ಬಂಡ್ರೆ ಬುಜ್ಜಿ ಪಾಡವೆ ಕೆಬಿ ಕೊಂಜಿ ಒಂಟಿ ದೀಪೆ ಅತನ ಕೆಕ್ಕಿಲಿಗೆ ಆಯನ ಅನುಕೂಲ ತಕ್ಕ ಪಾಡೊಂದು ಬೊಪ್ಪೆ. ಅರ್ಥ ಅಂಡೆ ಅವು ಆಯನ ಅನುಕೂಲ ಪರಿಸ್ಥಿತಿ ಅನ್ನ ಮೂಲ ಪರಿಸ್ಥಿತಿ ಅವು. ಆ ಏತ್ ಎತ್ತರ ಬೋಂಡ್ಲ ತೀರ್ಥ ಬರೋಡೆ ಭಾರಿ ಪೊರ್ಲ ಕಂಠದ ಸಂಸ್ಕೃತೊಡಂಜಿ ಪಾತೆರಂಡು ಚಕ್ರಾರಿ ಪಂಕ್ತಿರಿವ ಗಚ್ಚತಿ ಭಾಗ್ಯ ಪಂಕ್ತಿ. ಮನುಷ್ಯನ ಭಾಗ್ಯ ಚಕ್ರದ ಅರುಟಿತ್ತಿನಲ್ಕ ವರ ಮಿತ್ತು ಬೋಪುಂಡು ತೀರ್ಥ ಬರ ಸರಿ ಒಂದುಲ ಅಂಚೆನೆ ಚಕ್ರದ ಅರುಟಿತ್ತಂಡು ನಮ್ಮ ಭಾಗ್ಯ ವರ ಮಿತ್ತು ಬೋತುಂಡು ತೀರ್ಥ ಬರ್ಪುಂಡು ಕೂಡ ಮಿತ್ತು ಪೋಪುಂಡೆ. ಸರಿ ಸರಿ ಪೋಪುಂಡೆ ವಾ ವ್ಯಕ್ತಿಲ್ಲ ಬೋಡಿನ ಬೊಡ್ಚಿ ದೈವ ನಂಬಂದಿನ ಕುಲು ಅಕುಲು ನಂಬುನ ರೀತಿಡ್ ಅವು ಕಾಪುಂಡು ನಂಬುನ ರೀತಿಡ್ ಕಾಪುಂಡು ಬಾರಿ ಪೊರ್ಲದ ಪಾತ್ರ ಸರ್. ನಿಜವಾದ್ಲ ಈ ಸಂದರ್ಭ ನಮ್ಮ ಕಷ್ಟಡುಲ್ಲ ನಮ್ಮ ಪೋಡಿಗೆ ಉಂಡು ಈ ಒಂದು ಆತ್ಮಸ್ಥೈರ್ಯ ಭಯನ ನಿಗ್ರಹ ಮಲ್ಪಂಚಿನ ಬಾರಿ ಪೊರ್ಲದ ಪಾತ್ರ. ಅಂಡ್ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ತೆ. ಹಲೋ ನಮಸ್ತೆ ಸರ್. ನಮಸ್ತೆ ನಾನು ಪುರುಷೋತ್ತಮನ್ ಮುಲ್ಕಿರ್ದು ನಾನು ಕತ್ತವ್ ಸಾವಿರ ಒಂಜಿ ಪಾತ್ರ ಪಲ್ಲೆ ಪುರುಷೋತ್ತಮನ್ನ ಪಲ್ಲೆ. ಹಲೋ ಕತ್ತವ್ ಸರ್ ನಮಸ್ಕಾರ. ನಮಸ್ಕಾರ ಪುರುಷೋತ್ತಮನ್ನ ಪಲ್ಲೆ. ಹಲೋ ಪಲ್ಲೆ ಪುರುಷೋತ್ತಮನ್ನ ನಮಸ್ಕಾರ. ಒಂದು ಎಂಕೊಂಜಿ ಒಂದು ಕೇಂದ್ರ ಇತ್ತು ನಮ್ಮ ಈ ಮುಡಿಪು ಕಟ್ಟುನ ಒರಿದಿತ್ತು ಅಂಡ ಅದೇನು ಇತ್ತೇನೆ ಮುಗಿಪೋಡೆ ಹತ್ತು ಪರ್ಬದಂಚಿ ನನಂಜಿ ಒಂದು ಬರ್ತೀನಿ ತಲೆ ಕಟ್ಟೋಡೆ ಎಂಚಾ ಬಂತಿನ ಒಂಜಿ ವಿಷಯ ಕೇಂದ್ರ ಇತ್ತು ಅಣ್ಣ. ಮುಡಿಪು ಕಟ್ಟುನ ದಾದಮನ್ ಪೊಡ್ಗೊತ್ತ ನಿತ್ಯ ಎಂಕ್ಲು ಮುರಣಿ ದಾದಮನ್ ತಕೆಂಡ ನಮ್ಮ ಮಾತ ಕುಟುಂಬದ ಸದಸ್ಯರ ಮುಡಿಪುನು ಒರಿ ಪ್ರತಿನಿಧಿ ಕೊಣದು ಬೋದು ಅವಳು ಚಾಕಿರಿ ಮಲ್ಪನ ಅವಳು ಕಟ್ಟುನು ಮುಡಿಪು ಆ ರೀತಿ ಕಟ್ಟರೆ ಅವಶ್ಯಕತೆ ಒಂಜಿ ಅನುಕೂಲತೆ ಉಂಡು. ಒಂಜಿ ವೇಳೆ ಇತ್ತೆ ನಂಗೆ ಸೇರ್ರಾಯ್ಜಿ ಅಪಗ ಪತ್ತನಾಜಿ ಕರಿಬೊಕ್ಕ ಒಂಜಿ ಸಂಕ್ರಾಂತಿ ಆಪುಂಡತೆ ಪತ್ತನಾಜಿ ಕರಿಬೊಕ್ಕ ಒಂಜಿ ಸಂಕ್ರಾಂತಿ ದಾನೆ ಒಂಜಿ ಸಂಕ್ರಾಂತಿ ಸೇವೆ ಕೊಲ್ಪರತೆ ಆನಿ ನಿಗುಲು ಇಡೀ ಕುಟುಂಬ ಸೇರ್ಲೆ ಮುಡಿ ಪೂಜಾಲೆ ಮುಡಿಪು ಕಟ್ಲೆ ಗೊತ್ತಂಡ ಅಣ್ಣ. ಐತೆ ನಿಜವಾದ ಬೇಷ ತಂಬಿಲದಾನಿ ಕಟ್ಟುನ ನಮ್ಮ ಕಟ್ಟುನಾಯನಿ ತೆಂಗಲ ಕಟ್ಟುನ ಎಟ್ಟಾಯೆ ಮೂಲು ಇಜ್ಜೆ ಪರಾವಡು ಇತ್ತೆಂದ
ಓಕೆ ಪರವೂರುಡಿತ್ತೆಂದಂಡ ಆ ಪುರ್ ಅಂದ್ ಅದೇನು ಆ ರೀತಿ ಮಲ್ಪೊಲಿ ಅವು ಆ ರೀತಿ ಕೆಂಡ ಇತ್ತ ಕುಟುಂಬದ ನೆಕ್ ತೆಂಗಲ ಪೂಜಾ ಮಲ್ಪನಾರು ಮುಲುಜ್ಜೇರು ಪರವೂರುಲ್ಲೇ ಇರುತ್ತೆ ಬಾಂಬೆಡುಲ್ಲೇ ಅವು ನಿಖಲ್ನ ರಡ್ಡು ನಮೂನದ ಸಾದಿಂಡು ಎಂಚಕೆಂಡ ಮೂಲು ಮೂಲು ಬೆತ್ತ ಕಟ್ಟು ಮಾಡಿ ಬೆತ್ತ ನಮ್ಕಲ್ ಕತ್ತಲೆ ಓವನ್ನ ಕಟ್ ಮೂಲು ಬಾಕಿದಕ್ಲೆ ಕಟ್ಟೆರ ಸಾಧ್ಯತೆ ಇಜ್ಜಿಂದಿಜ್ಜಿ ಈ ಸಂದರ್ಭಡು ದೈವದ ನಿಗಲ್ನ ಇಡೀ ಕುಟುಂಬದಕ್ಲು ಪ್ರಾರ್ಥನೆ ಮಲ್ತದೆ ಅವಳು ಅರೆಗ ಶುದ್ಧ ಮುದ್ರಿಕೆ ಮಣ್ತದೆ ಚಾಕಿರಿದಾರೆ ಇಂಚೆಂಚ ವಿಷಮ ಸ್ಥಿತಿ ತಿಕ್ಕೊಂದಿರ ಸತ್ಯೊಳೆ ಅಂಚ ಕುಟುಂಬದ ಹಿರಿಯ ವ್ಯಕ್ತಿ ಮೇರುಲ್ಲೇರು ಮೇರುಡ ಎಂಕುಲು ಈ ಕಾಲುಡು ಧೂಪದೀಪ ಕರಿಪಾದು ಈ ಅನಿವಾರ್ಯ ಪರಿಸ್ಥಿತಿ ನಿಗಲ ಮುಡಿಪು ಕಟ್ಟು ಬಾ ಪನ್ಪನ ರೀತಿ ಮಲ್ಪೇರ ಸಾಧ್ಯತೆ ಉಂಟು ಎಂಕುಲೆಟ್ ಅಂಚೆ ಮನ್ಪು ಬಾ ಇತ್ತ ಎಂಕಲ್ನ ಕರಿಪುನಾಗಿ ಯಜಮಾನಗ್ ಮುತ್ತೇಶನ ಆತಿಜಿ ಬಂಡ ಮದಿಮೆ ಆತಿಜಿ ಮದ್ಮೆ ಆಂದಿ ಪುನದಾದ ಮಲ್ಪುಡು ಮದಿಮೆ ಆತಿನೇ ಕಟ್ಟುಡು ಅಪ್ಪಗಿತ್ತೆ ಮುಡಿಪು ಕಟ್ಟಿನ ಜವಾಬ್ದಾರಿ ಎಂಕ ವೈದಂಡು ಸರಿ ಸರಿ ಓಕೆ ಸರ್ ಪರ್ಯಾಯ ವ್ಯವಸ್ಥೆ ಉಂಟು ಪರ್ಯಾಯ ವ್ಯವಸ್ಥೆ ಉಂಡು ದಾಲ ಮಂಡೆ ಬೆಚ್ಚ ಮಲ್ಪನಂಚಿನ ಒಂಜಿ ಪೋಡಿಗೆ ಅಥವಾ ಭಯ ಗೊಂದಲ ಪನ್ಪನಂಚಿನ ಓವೇ ರೀತಿಯ ವಿಷಯ ಇಜ್ಜಿ ಪನ್ಪನಂಚಿನ ಪಾತೆರ ಹೆಸರು ಕತ್ತಲ್ ಸರ್ ಮಸ್ತ್ ಕಾಲ್ ಬರೋದುಂಡು ಆಂಡ ಸಮಯದ ಅಭಾವ ಏಪಲ ಬರ್ಪುಂಡು ಇರೊಟ್ಟಿಗೆ ಪಾತ್ರ ದುಪ್ಪನಾಗ ಮಸ್ತ್ ವಿಚಾರ ಮಸ್ತ್ ವಿಷಯ ಚರ್ಚೆ ಮಲ್ಪನಂಚಿನ ವಿಷಯ ಸಂದರ್ಭಲಾತೆ ಸದ್ಯದ ಪರಿಸ್ಥಿತಿ ಇತ್ತೆ ನಮ್ಮ ದೈವಾರಾಧನೆ ಕಷ್ಟಡುಂಡು ದೈವ ನರ್ತಕರಿಗೆ ಕಷ್ಟಡುಲೇರು ಚಾಕ್ರಿ ಮಲ್ಪನಗಳು ಕಷ್ಟಡುಲೇರು ಸದ್ಯದ ಪರಿಸ್ಥಿತಿ ಈರೊಂಜಿ ಸರ್ಕಾರದ್ದು ಅಂಚಿನ ನಮ್ಮ ದೈವದೇವರ ನಂಬುನಂಚಿನ ನಮ್ಮ ತುಳುನಾಡದ ಜನಕ್ಲೇರ್ದು ಇರ್ನ ಒಂಜಿ ಪಾತೆರ ಅಂಚಿನ ದಾದ ಬಯಸುವರು ಈ ಸಂದರ್ಭ ರಡ್ಡು ಪಾತೆರ ಪಂಪೆ ಸರಿ ಸರ್ ಒಂಜಿ ಸರಕಾರದ ಪ್ರತಿನಿಧಿಯಾದ ಪಂಪೆ ಸರಕಾರದ ಸವಲತ್ತು ಖಂಡಿತ ತಿಕ್ಕೊಂಡು ವಾನಮನೆಲ್ಲ ಬರ್ಕೊಂಡು ಒಂಜನೆ ಅಕಾಡೆಮಿ ಹಿಡಿದು ಒಂಜಿ 500 ಕಿಟ್ಟು ಮಲ್ತದೆ ಅಂಕುಲು ಇನ್ನು ಅವು ವೇದವ್ಯಾಸ ಕಾಮತಿರು ಬತ್ತಿತ್ತಿರು ಅವನೊಂಜಿನ ಅಂಕುಲು ಎಲ್ಲೆ ಮಟ್ಟಿಗೆ ಸಾಂಕೇತಿಕವಾದ ಬಿಡುಗಡೆ ಮಂತದ್ದು ಪಟ್ಟಣ ವ್ಯವಸ್ಥೆ ಮಲ್ತದ 500 ಕಿಟ್ಟು ಮಾತ್ರ ಹೆಚ್ಚಿಗೆ ಸಾಧ್ಯ ಹೆಚ್ಚು ಯಾನ ದೆತ್ತೊನ್ನ ಆ ರೀತಿ ಬೊಕ್ಕ ಯಾನ ಎನ್ನ ಮಾತ ಕಲಾವಿದರೆಡ ಪನ್ಪನೆ ನಮ್ಮ ಹಿರಿಯಾಕುಲ್ಲ ಒಂಜೇನೆ ನಂಬುದಿಚ್ಚೇರು ಸ್ವಾಭಿಮಾನಿಲ್ ನಮ್ಮ ದೈವದ ಕೊಡಿಯೇಟ್ ತಕುಲ್ ನಮ್ಮ ಸ್ವಾಭಿಮಾನಿಲ್ ಸತ್ಯ ನಮ್ಮ ವಾ ಬೇಲೆಗಳ ತಯಾರುಲ್ಲ ಅವು ಅನ್ಯಾಯ ಅನಾಚಾರದ ಬೆಲೆಗತ್ತು ಬೆಂದು ತಿನ್ನರ ನಂಕ ತೀರಂಡು ನಂಕ ಕೈಕಾರ ಗಟ್ಟಿಂಡು ನಮ ಬೆಂದು ತಿನ್ಕ ನಮ ಸತ್ಯ ನಮ್ಮ ತಿಕ್ಕಿನ ಬೇಲೆ ಮಲ್ಪುಗ ಬೇಲೆ ಮಲ್ತದು ಈ ಕೊರೋನಾ ಮಹಾಮಾರಿ ಪಣಪು ನಂಚಿತ್ತಿನ ಈ ಮಲೆ ಮೈಂದದ ವಿರುದ್ಧ ಹೋರಾಟ ಮಲ್ಪುಗ ನಮ್ಮ ಕುಟುಂಬನ ತಾಂಕಗ ನಮ ಬೆಂದು ತಾಂಕಗ ನಂಗೆ ಖಂಡಿತ ನಮ್ಮ ನಂಬಿನಂಚಿತ್ತಿನ ಸತ್ಯಳು ಕೈಬಿಡಯ ಬೊಕ್ಕ ಏರ್ಲ ನಿಷ್ಕ್ರಿಯರ వచ్చి ನಿಗುಲು ಪಗೆಲಿಡಿಯ ಇಲ್ಲ ದುಂಬು ಒಂಜಿ ಸಂಗತಿ ಇತ್ತನ ಇಲ್ಲು ಬಿತ್ತಲಂದು ಇತ್ತ ಇಲ್ಲು ಮಾತ್ರ ಬಿತ್ತಲು ಬಂಡ ಇಲ್ಲ ಬೋಡ ಕಜಿಪುಯ ವೆಂದ್ರದ ನೀರು ಬೋದಂಡ ನಮ್ಮ ಮನೋಲಿಯ ನನೊಂಜೆ ಬೊಕ್ಕೊಂಜ ಮಲ್ತೊಂತ ಬಸಡೆ ಇತ್ತೆಜ್ಜಿ ಆಯ್ನಾತ್ ಇಲ್ಲಲ್ ಕೈತೋಟ ಮಲ್ತದೆ ನಮ್ಮ ಕೋಡಪನ ತೆನಸ ಮಲ್ಪುಗ ಆಯ್ನಾತ್ ಬೆನುಕ ಬೊಕ್ಕ ಒಂದೇನು ಮಾತ್ರ ನೈರ್ಮಲ್ಯನ ಪಾಲನೆ ಮಲ್ತೊನಕ ಬೇಲೆ ಯಾನ ಐತೊಟ್ಟಿಗೆ ಕಾಂಟ್ರಾಕ್ಟ್ ನಕಲ್ಡ ಏರು ಉದ್ಯಮಿಲುಲ್ಲೆ ರಕಲ್ಡ ಪನ್ನೊಂದುಲ್ಲೆ ಕೈ ಮುಗ್ಯೊಂದುಲ್ಲೆ ಇತ್ತೆ ಮುಲ್ತ ಪೂರ ಬೇಲೆ ಮಲ್ಪುನಕಲು ಪೂರ ಅಕಲ ಊರುಗು ಬೋದಾತಂಡು ಊರುಗು ಬೋದಾತಂಡು ಈ ಸಂದರ್ಭಡು ಕೆಲಸಗಾರನ ಅನಿವಾರ್ಯತೆ ಉಂಡು ಎಂಕ್ ಮುರನೆ ಮಸ್ತು ಜನ ದೈವಾರಾಧಕರು ಫೋನ್ ಮಲ್ತ ಬಂಡೆ ಎಂಕ್ಲೆ ಬೇಲೆ ಕೊರ್ಪೇರಿ ಎಂಕ್ಲೆ ಬೇನೇರ ತಯಾರುಲ್ಲ ಪಂಡದು ತಯಾರುಲ್ಲೇರು ಯಾನ್ ಪನ್ಪುನೆ ಕಾಂಟ್ರಾಕ್ಟ್ ದಾರನಕ್ಲೆ ಇಂಚಿತ್ತಿನ ದೈವಾರಾಧಕರು ಏರು ಬೇನೇರ ತಯಾರುಲ್ಲೇರು ಅಕ್ಲೆ ಬೇಲೆ ಕೊರ್ಲೆ ಉದಾಹರಣೆಗೆ ನಮ್ಮೆರೆ ಎಂಕ್ ಎಲ್ಲೊಪ್ಪುನಾಗ ಆರು ದತ್ತೊಂತೇರು ನಟ್ಟಿ ನಡೊಂತೇರು ಕೇನು ಖಂಡದ ಬೇಲೆ ಮಲ್ತೊಂತೇರು ಕಲ್ಲು ಕಟ್ತೊಂತೇರು ಪೂರ ಬೇಲೆ ಮಲ್ತೇರು ಕಲ್ಲಿ ಕಟ್ಟೊಂತೇರು ಬಲ್ಲಿಗ್ ಪನೊಲಿ ಮಲ್ತೊಂತೇರು ಪೂರ ಬೇಲೆ ಗೊತ್ತಿತ್ತು ನನ್ನ ಪಪ್ಪಾಗ ಇತ್ತ ಯಾನ್ ಲಂಚನೆ ನೇಮಗಟ್ಟು ಬಾಕಿ ಬೇಲೆ ಎಲ್ಲ ಮಲ್ಪೆ ಅಂಚ ದುಂಬುದ ದಿನೋಕಲೆಲ್ಲ ನಿಕುಲು ಸ್ವಾಭಿಮಾನಿಲಾಲೆ ನೆತ್ತೊಟ್ಟಿಗೆ ವನಸಿಗೆಂಚು ಉಪ್ಪಡುವೋಡ ಆ ನೆತ್ತೊಟ್ಟಿಗೆ ಪ್ರತ್ಯೇಕ ಒಂಜಿ ಪರ್ಯಾಯ ಬದುಕುನ ಸಾಧಿಲ್ಲ ನಿಕುಲು ನಾಡ್ಲೆ ಅಪಗ ನಿಕುಲು ಬಲಿಷ್ಠಾರ ಐತೊಟ್ಟಿಗೆ ದೈವಾರಾಧನ ಕಲಾವಿದರ ಮಾತ ಪಂಡ ನೇಮಗೊಳ ಘಟನೆಗಳು ಮಾತಿರ್ಲ ನಾಟಕ ಕಲಾವಿದರು ಯಕ್ಷಗಾನ ಕಲಾವಿದರು ಒಗ್ಗಟ್ಟಾಲೆ ಗೌರವಾನ್ವಿತ ನಮ್ಮ ಪ್ರಧಾನ ಮಂತ್ರಿ ಒಂಜಿ ಹೊಸ ಆಶಾ ಕಿರಣ ನಂಗೆ ಕೊಡ್ತೇರು ಎಂಚಿನ ಕೆಂಡ ಪ್ರಸ್ತುತ ಸಣ್ಣ ಕೈಗಾರಿಕೆಗಳಿಗೆ ಒಂಜಿ ಬೆಳವಣಿಗೆ ಮಲ್ಲ ಪ್ರೋತ್ಸಾಹ ಕೊಡ್ತೇವೆ ಉತ್ತೇಜನ ಕೊಡ್ತೇವೆ ಒಟ್ಟಾಕ ಸರಕಾರದ್ದು
ನೆಕ್ಕೆ ಬೋಡಾಪನಂಚಿತ್ತನ ಉದ್ಯಮ ನಮ್ಮ ದೆತೊಂಡ್ರೆ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡದಗಳು ನೆಟ್ಟುಳ್ಳರೆ ನಿಖಿಲೆಗೆ ಬೋಡಾಪನ ಸ್ವ ಉದ್ಯೋಗ ಬೋಡಾಪನ ವ್ಯವಸ್ಥೆ ಇಪ್ಪು ನೇನು ಪಾಡ್ದೆ ಅವೇನು ದೆತೊಂಡಂಚಿತ್ತನ ವ್ಯವಸ್ಥೆ ಮಲ್ಪುಗ ಈ ಮುಖ್ಯ ನಮ್ಮ ಬಲಿಷ್ಠರಾಕ ನಮ್ಮ ಒಟ್ಟಾದ ಸರಕಾರಗೂ ಯಾನು ಇತ್ತಿನ ಈ ಮುಖ್ಯ ನಾನೊಂದು ಸರ್ತಿ ಮಾತ ದೈವಾರಾಧಕರ ಒಟ್ಟು ಮಲ್ಪೆ ನಾನಂಜಿ ಒಟ್ಟು ಮಲ್ಪುಗ ಒಟ್ಟು ಮಲ್ತದು ತನ್ನ ಮುಖ್ಯ ನಮ್ಮ ಕಷ್ಟುಳಿನ ಮಲ್ಪುಗ ನಮ್ಮ ಈ ಬೆನೀರ್ಲ ಬಿದಾಡಗ ಈ ಮುಖ್ಯನ ಸ್ವಾಭಿಮಾನಿಲಾದ ಬದುಕಗ ಒವೇ ಕಾರಣಗೂ ಕೊರೋನಾ ಮಹಾಮಾರಿದ ಎದುರು ನಮ್ಮ ಮಲ್ಲಾಕ ಎಲ್ಲಿ ಕೊರೋನಾ ಮಹಾಮಾರಿದ ಎದುರು ನಮ್ಮ ಮಲ್ಲಾಕ ಅವು ಎಲ್ಲಿ ಆಪುಂಡು ನಮ್ಮ ಈತೆಲ್ಲ ವ್ಯಕ್ತಿ ಆತ್ಮಲ್ಲ ಅನಿಕಟ್ಟದ ಮಲ್ಲ ಅದು ತೋಜಿದ ಮಾತಿರ್ನ ಕಷ್ಟವನ್ನು ಪರಿಹಾರ ಮಲ್ತ ಈತೆಲ್ಲ ಕೊರೋನಾ ಅಣುತೆದುರು ನಮ್ಮ ಅನಿಕಟ್ಟದ ದೈವಾಕ ನಮ್ಮ ಈ ರೀತಿ ದೈವಾಕ ಬಲಿಷ್ಠರಾಕ ಅವನ್ ಎದುರಿಸಾಗ ನಮಕ್ ಏರೆಗ್ಲು ಇನಿಮುಟ್ಟ ದೇಹಿ ಬಂತೇನಕು ಲತ್ಸೆ ನೇಮ ಕಟ್ಟದ ನಮ್ಮ ತಟ್ಟೆ ಬತ್ತದ ಮಣ್ಣನೇ ಎತ್ತದ ನೇಮ ಕಟ್ಟದ ಸತ್ಯ ಬೆನಂದೆ ಕಾಸ್ತಿ ತೊಂದಿನಕು ಲತ್ತ ಬೆನಂದೆ ತೊಂದಿನಕು ಬೆಂದು ತಿಂತಿನಕು ಅಂಚಾದ ನಮ್ಮ ಸ್ವಾಭಿಮಾನದ ಪೊಕ್ಕ ಈ ಪೊರ್ತುಡೆ ಪನ್ಪನೆ ಯಾಕಡೊಂಜಿ ಹುಡುಗನ ವಿಡಿಯೋ ತೋಚ್ಪೆ ಕುಮಾರ ಮೈಲೊಟ್ಟು ಬಾರಿ ಬೊರ್ಲುಡು ಬಂಡೇರು ಆಯೆ 6 ಬಂಡಿನ ಪಾತೆರು ಕುಮಾರ ಮೈಲೊಟ್ಟು ಬನ್ನ ಪಾತೆರುಗು 6ನ ಪಾತೆರೆಗೆ ಎನ್ನಂಚಿತ್ತಿನ ಬರಕೆದ ಸುಚೀಂದ್ರನ್ನೇ 9 ಜನಕ್ಕೂ ಸಹಕಾರ ಮಾಡ್ತೇನೆ 9 ಜನಕ್ಕೂ ತುಲೆ ಒಂಜಿ ಸ್ಪಂದನಾಥನ್ ಮಾಧ್ಯಮದ ಬತ್ತಿನ ವಿಚಾರ ಸ್ಪಂದನಾಥನ್ 9 ಜನಕ್ಕೂ ಸುಚೇಂದ್ರನೇ ಇತ್ತ ಮೊನ್ನೆ ಅಕಾಡೆಮಿಗಳಂತೆ ಸಹಕಾರ ಮಾಡ್ತೇವೆ ಸುಧಾಕರ್ ಶೆಟ್ರು ಮುಗುರೋಡಿಗೆ ಸುಧಾಕರ್ ಶೆಟ್ರು ಸಹಕಾರ ಮಾಡ್ತಿದ್ದಾರೆ ಪಣ್ಪುನೆ ಎಂಗಲ್ನ ಎಳತುರುಗುತ್ತು ಸಂತೋಷ್ ಶೆಟ್ರು 6 ಸಹಕಾರ ಮಾಡ್ತಿದ್ದಾರೆ ಎಂಗಲ್ನ ಗುಣೇಶ್ ಶೆಟ್ರು ನೆತ್ತ ಕೊಂಪದ ಹೋಗುತ್ತದ 6 ಸಹಕಾರ ಮಾಡ್ತಿದ್ದಾರೆ ಮಸ್ತ್ ಜನ ಇಂಚ ದೈವರ ಮುರಣೆಂಜಿ ಬಂಡ್ಪೇನ ಚಿಲಿಂಬಿ ದಾಖಲೆ ಹಿಂಗ್ ಬಾರಿ ಖುಷಿ ಅಂಡ್ ಚಿಲಿಂಬಿ ದಾಖಲೆ ಬಂಡ್ರೆ ಈ ಸರಿ ನೇಮಕೋಲ ದಾಲಜ್ಜಿ ಉಮೇಶಣ್ಣ ದೊಡ್ಡ ಅವು ದಯಾನಂದ ಗತ್ತಲ್ ಸರ್ ಪಂತೇರು ನಿಗ್ಲೆಗ್ ಸಂಬಳ ಕೊರಡುಂದು ಅವಿನೊಂದು ವ್ಯವಸ್ಥೆ ಅನ್ಪ ಖುಷಿ ಅಂಡ್ ಎಂಕ್ಲೆಗ್ ಇಂಚಿತ್ತಿನ ನಿಗ್ಲ ವಿಶಾಲ ಮನಸ್ಸು ಪಡ್ ನೆಮ್ಮಲ್ ಅದೇ ನಮ್ಮ ತುಳುನಾಡದ ಆರಾಧನೆ ಪಟತಿನ್ಪು ನಾವು ಯಾನು ದೈವ ಕಲಾವಿದರ ಪನ್ಪಿನಿತೆ ಸ್ವಾಭಿಮಾನಿ ಇಲಾಖ ಗಟ್ಟಿ ಹಾಕ ಓಡಿನ ಬಡ್ಚಿ ಸರಕಾರ ನಮ್ಮನ್ನ ಖಂಡಿತ ಕೈ ಬಿಡ್ಬುಜಿ ಸರಕಾರ ನಮ್ಮನ್ನ ಖಂಡಿತ ಕೈ ಬಿಡುಜಿ ಸರಕಾರದ ಸವಲತ್ತು ತಿಕ್ಕೊನ್ನ ಬಗೆಟ್ಟು ಎನ್ನ ಖಂಡಿತ ಎನ್ನ ಶಕ್ತಿ ಮೀರ್ದು ಎನ್ನ ಪ್ರಯತ್ನ ಮಾಡಿ ಸರ್ ಇರು ಪನ್ನಂಚಿನ ಪಾತ್ರ ನಿಜವಾದ ಅದ್ಭುತ ಸರ್ ನಿಜವಾದೇನ ಪನ್ನೊಂದುಲ್ಲ ಅದ್ಭುತವಾದ ಪಾತ್ರ ಪನ್ನೊಂದುಲ್ಲ ಒಂದು ಖಾಲಿ ದೈವದ ಚಾಕ್ರಿ ಮಲ್ಪನಕ್ಲಿಕ್ಕ ಆತ್ಮಸ್ಥೈರ್ಯ ಮನೋಸ್ಥೈರ್ಯ ಜಾಸ್ತಿ ಮಲ್ಪನಂಚಿನ ಮಾತ್ರ ಪ್ರತಿ ಒಂಜಿ ಜನ ಮನುಷ್ಯ ಪ್ರತಿ ಒರಿಯಾಗ ಒಂಜಿ ಆತ್ಮಸ್ಥೈರ್ಯ ವೃದ್ಧಿ ಮಲ್ಪನಂಚಿನ ಪಾತ್ರ ಬಂಡರ್ ನಮ್ಮ ಮಲ್ಲಾಕ ಕೊರೋನಾ ಎಲ್ಲಿ ಆವಡು ಪನ್ಪನಂಚಿನ ಪಾತ್ರ ಖಂಡಿತ ಅದ್ಭುತ ಸರ್ ಅದ್ಭುತ ಥ್ಯಾಂಕ್ ಯು ಸರ್ ಉದಾಹರಣೆ ನೇಮ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಪೂಜೆ ಉತ್ಸವ ನೇಮಗಳಿಲ್ಲದೆ ದೇವರಿಗೆ ಎಷ್ಟು ದೈವ ದೇವರುಗಳಿಗೆ ಎಷ್ಟು ಬೇಸರ ಆಗಿದೆ ಅನ್ನೋದು ಗೊತ್ತಿಲ್ಲ ಆದ್ರೆ ಪೂಜೆ ಉತ್ಸವ ನೇಮಗಳಿಲ್ಲ ಅಂತ ಬಂದಾಗ ದೈವದ ಚಾಕ್ರಿ ಮಾಡುವವರು ತುಂಬಾನೇ ಕಷ್ಟದಲ್ಲಿದ್ದಾರೆ ನಮ್ಮವರು ನಮ್ಮೊಳಗಿನ ಇರುವವರು ಅದೇ ರೀತಿ ಇನ್ನೊಂದ್ ಕಡೆ ನಾವು ಗಮನಿಸಬೇಕು ಸಾವಿರಾರು ಜನರು ಸೇರ್ತಾರೆ ಆ ಸಾವಿರಾರು ಜನರ ಮುಂದ್ಗಡೆ ನಾವು ನೋಡ್ತೇವೆ ಮುಖಕ್ಕೆ ಬಣ್ಣ ಹಚ್ಚಿ ಅದೇ ರೀತಿ ಕಾಲಿಗೆ ಗಗ್ಗರ ಹಾಕಿ ಯಾವ ರೀತಿ ಎಲ್ಲಾ ಜನರಿಗೆ ಆಶೀರ್ವಾದ ಮಾಡ್ತಾರೆ ಅವರ ಕಷ್ಟಗಳಿಗೆ ಸ್ಪಂದನೆ ಕೊಡ್ತಾರೆ ಅವರ ಕಷ್ಟಗಳಿಗೆ ಒಂದು ಭರವಸೆಯ ನುಡಿಯನ್ನು ಕೊಡುವಂತಹ ದೈವದ ಚಾಕ್ರಿ ಮಾಡುವಂತಹವರ ಜೀವನ ಈಗ ತುಂಬಾನೇ ಕಷ್ಟದಲ್ಲಿದೆ ಬಿಕಾಸ್ ಆಫ್ ಲಾಕ್ಡೌನ್ ಗೊತ್ತಿರುವಂತಹ ವಿಚಾರ ಎಲ್ಲರೂ ಕೂಡ ಕಷ್ಟದಲ್ಲಿದ್ದಾರೆ ಅವರು ಇನ್ನೂ ಕೂಡ ಕಷ್ಟದಲ್ಲಿದ್ದಾರೆ ಮಾರ್ಚ್ ಏಪ್ರಿಲ್ ಮೇ ತಿಂಗಳು ಅಂತ ಬಂದಾಗ ಭೂತಾರಾಧನೆ ದೈವಾರಾಧನೆಗೆ ಪರ್ವಕಾಲ ಈ ಪರ್ವಕಾಲದಲ್ಲೇ ಲಾಕ್ಡೌನ್ ಆಗಿದೆ ಬಂದಾಗ ನಿಜವಾಗ್ಲೂ ಕೂಡ ಈ ಸಂದರ್ಭ ತುಳುನಾಡಿನವರು ಕರಾವಳಿಗಲ್ಲೂ ಕೂಡ ನಂಬುವಂಥದ್ದು ದೈವ ದೇವರು ಅವರೇ ಕಷ್ಟದಲ್ಲಿದ್ದಾರೆ ಅವರನ್ನು ನಾವು ಯಾವ ರೂಪದಲ್ಲಿ ನೋಡ್ತೇವೆ ಆ ರೂಪಕ್ಕೆ ನಿಜವಾಗ್ಲೂ ಕೂಡ ಪ್ರತಿರೂಪ ಕೊಡುವಂಥವರು ಈ ದೈವದ ಚಾಕ್ರಿ ಮಾಡುವವರು ಸೊ ಅದೇ ರೀತಿ ಈ ಸಂದರ್ಭಗಳಲ್ಲಿ ಪೂಜೆ ಪುನಸ್ಕಾರಗಳು ನಡೀತಾ ಇಲ್ಲ ದೇವಸ್ಥಾನಗಳಿಗೆ ಬಾಗಿಲು ಹಾಕಲಾಗಿದೆ ದೈವಸ್ಥಾನಗಳಿಗೆ ಬಾಗಿಲು ಹಾಕಲಾಗಿದೆ ನೇಮ ನಡಾವಳಿಗಳು ಉತ್ಸವಗಳು ನಡೀತಾ ಇಲ್ಲ ಅಂತ ಬಂದಾಗ ದೈವ ಮುನಿಯುತ್ತ ಅನ್ನುವಂತಹ ಒಂದು ಭಯ ಆತಂಕ ಕರಾವಳಿಗರಲ್ಲಿ ತುಳುನಾಡಿಗರಲ್ಲಿ ಇತ್ತು ಸೊ ಅದಕ್ಕೋಸ್ಕರ ಇವತ್ತಿನ ಕಾರ್ಯಕ್ರಮ ಕತ್ತಲ್ ಸರ್ ಅವರು ಹೇಳಿದ್ರು ಜನಪದ ವಿದ್ವಾಂಸರು ಯಾವುದೇ ರೀತಿಯ ಸಮಸ್ಯೆ ಇಲ್ಲ ದೈವ ಅಥವಾ ದೇವರುಗಳು ನಾವು ನಂಬುವಂತಹ ದೈವ ದೇವರುಗಳಿಗೆ ಶ್ರದ್ಧೆ ಪ್ರಾಮಾಣಿಕತೆಯಿಂದ ನಾವು ಭಕ್ತಿಯನ್ನು ತೋರಿಸಿದ್ರೆ ಎಲ್ಲದಕ್ಕೂ ಕೂಡ ದೈವ ಒಲಿಯುತ್ತೆ ಅನ್ನುವಂಥದ್ದು ಅದೇ ರೀತಿ ಇನ್ನೊಂದ್ ಕಡೆ ಯಾವುದೇ ರೀತಿಯ ಆಡಂಬರ ಬೇಡ ಇವತ್ತು ಆಗಿಲ್ಲ ಅಂತ ಬಂದಾಗ ಮುಂದಿನ ಕಾಲದಲ್ಲಿ ಆಗುತ್ತೆ ಪರಿವರ್ತನೆ ಬದಲಾವಣೆ ಅನ್ನುವಂಥದ್ದು ಯಾವತ್ತೂ ಕೂಡ ಆಗುತ್ತೆ ಇದು ಜಗದ ನಿಯಮ ಅನ್ನುವಂಥ ಮಾತನ್ನು ಹೇಳ್ತಾ ಇದ್ದಾರೆ ಅಂಡ್ ಎಲ್ಲರೂ ಕೂಡ ಖುಷಿಯಾಗಿರ್ಬೇಕು ಎಲ್ಲರೂ ಕೂಡ ಕೊರೋನಾ ವಿರುದ್ಧ ಹೋರಾಟ ಮಾಡಬೇಕು ಅನ್ನುವಂತಹ ಒಂದು ಮನೋಸ್ಥೈರ್ಯವನ್ನು ಆತ್ಮ ವೃದ್ಧಿ ಮಾಡುವಂತಹ ಒಂದು ಅದ್ಭುತವಾಗಿರುವಂತಹ ಮಾತನ್ನು ಹೇಳಿದ್ದಾರೆ ದಯಾನಂದ್ ಕತ್ತಲ್ ಸರ್ ಅವರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ದೈವ ನರ್ತಕರು ಅದೇ ರೀತಿ ನಮ್ಮ ಜೊತೆ ಜನಪದ ವಿದ್ವಾಂಸರು ಕತ್ತಲ್ ಸರ್ ಅವರು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಮಾತು ರೈಟ್ ಸರ್
ಈ ಸಂದರ್ಭದಲ್ಲಿ ಕನ್ನಡದಲ್ಲಿ ಹೇಳ್ತಾರೆ, ಈ ಸಂದರ್ಭದಲ್ಲಿ ಕೊರೋನಾ ವಾರಿಯರ್ಸ್, ಆ ವೈದ್ಯರು, ಆ ನರ್ಸ್ಗಳು, ಆ ಪೊಲೀಸರು, ಅಯ್ಯೋ ಆ ಸಿಬ್ಬಂದಿಗಳು, ಸ್ವಚ್ಛತೆ ಸಿಬ್ಬಂದಿಗಳು ತಮ್ಮ ಪ್ರಾಣವನ್ನೇ ಮುಡಿಪಾಗಿಟ್ಟು ನಮ್ಮನ್ನು ರಕ್ಷಿಸಕ್ಕೆ ಮುಂದಡಿಡ್ತಾ ಇದ್ದಾರೆ. ನಿಮ್ಮ ಮುಖೇನ ನಾನು ವಿನಂತಿಸ್ತಾ ಇದ್ದೇನೆ, ದಯವಿಟ್ಟು ನಾವು ಸೋಷಿಯಲ್ ಡಿಸ್ಟೆನ್ಸ್ ಅನ್ನ ಪಾಲನೆ ಮಾಡಬೇಕು, ಅವರಿಗೆ ಬೆಂಬಲ ಕೊಡೋಣ. ತನ್ಮುಖೇನ ಕೊರೋನಾ ವಿರುದ್ಧ ನಮ್ಮ ಕೇಂದ್ರ ಸರ್ಕಾರ ಅಲ್ಲ, ರಾಜ್ಯ ಸರ್ಕಾರ, ಯಾವುದೇ ಸರ್ಕಾರ ಕೊಟ್ಟ ನಿರ್ದೇಶನವನ್ನ ಪಾಲಿಸೋಣ. ತುಳುವಲ್ಲಿ ನುಡಿಕಟ್ಟಿದೆ, ಮೇಲ್ ಸಂಸ್ಥಾನದ ಕಟ್ಟೆ ಮೀರ್ಯಾಪುಚ ನುಡಿಕಟ್ಟು. ಅಂದ್ರೆ ರಾಜನೀತಿಯನ್ನು ಮೀರ್ಲಿಕ್ಕೆ ಆಗುದಿಲ್ಲ. ರಾಜ ಕೊಟ್ಟಂತ ಆ ಏನು ನಿರ್ದೇಶನ ಇದೆ ಅದನ್ನು ಪಾಲನೆ ಮಾಡೋಣ. ಎಸ್ ಸರ್, ಅದ್ಭುತ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಇದು ದಯಾನಂದ್ ಕತ್ತಲ್ ಸರ್ ಅವರ ಮಾತುಗಳು. ಅಂಡ್ ಕೊನೆಯದಾಗಿ ಎಲ್ಲರೂ ಹೇಳುವಂಥದ್ದು ಇಷ್ಟೇ, ಮಹಾಮಾರಿ ಕೊರೋನಾ ಬಾಯ್ದನ್ನು ನಮ್ಮ ಊರುಡ್ಲ ಉಂಡು, ದೇಶ ಅಡ್ಲ ಉಂಡು, ಇಡೀ ವಿಶ್ವಡ್ ಉಂಡು. ಈ ಸಂದರ್ಭ ನಮ್ಮ ಒವೇ ರೀತಿಯ ಪೋಡಿಗೆ ಪನ್ಪುನಂಚಿನ ನಮ್ಮ ಮನಸ್ಸು ಬರ್ರೆ ಬಲ್ಲಿ ಇದನ್ನೆಟ್ಟ ನಮ್ಮ ಪನೊಂದಿತ್ತ ಒವೇ ಕಷ್ಟ ರೋಗ ರುಜಿನ ದಾದನೆ ಬತ್ತನಲ್ಲ ನಮಕೇನೊಂದಿತ್ತೀನಿ, ನಮ್ಮ ಪನೊಂದಿತ್ತೀನಿ, ನಮ್ಮ ಬಾಯ್ಡ್ ಬರೊಂದಿತ್ತೀನಿ ಒಂಜೆ ಪಾತ್ರ ಕಾಪುಲೆ ದೈವ ಪಂದ್. ಈ ಪಾತ್ರ ನನಾತ್ ನಮ್ಮ ಪನೊಂದೇ ಒಪ್ಪಡು ಕಾಪುಲೆ ದೈವ ಪಂದ್. ದೈವ ದೇವರೇ ನಮ್ಮನ್ ಮಾತ್ರ ಕಾಪುಡು ಪನ್ಪುನಂಚಿನ ನಂಬಿಕೆಡ್ ಈ ಕಾರ್ಯಕ್ರಮ ಎಂಕ್ಲಿತ್ತೆ ಮುಗಿತೊಂದಿಲ್ಲ. ಕಾಪುಲೆ ದೈವ. ಥ್ಯಾಂಕ್ ಯು ಸೋ ಮಚ್ ಎಲ್ರಿಗೂ ಅಂತ ಹೇಳ್ತಾ, ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. ರಾಜಕೀಯ ಬೆಳವಣಿಗೆ ಎಲ್ಲವನ್ನೂ ಕೂಡ ರಾಷ್ಟ್ರಕ್ಕೆ ಮೋದಿ ಅಗತ್ಯ ಇದೆ.